ಸಮಯ ಮಿತಿತೌಟಾಯಿಡ ಆಯ್ನತ್ ಬೇಗ ನಾನು ಒಂಜಿ ಸಬ್ಜೆಕ್ಟ್ ಒಂಜಿ ವಿಷಯಗೂ ನಾವು ಬರೋದಿಲ್ಲ. ಒಂಜಿ ಅಂತಿಮ ಕಾರ್ಯಕ್ರಮದ ಅಂತಿಮ ಘಟ್ಟಲ ಒಂಜಿ ಜೀವನದಲ್ಲ ಅಂತಿಮ ಘಟ್ಟ ಮರಣ ಸಾವು. ಮರಣ ದುಂಬು ಆ ರೀತಿ ಮರಣ ಆಯ್ನಿರ್ದ ಬಕ್ಕ ಇನ್ನು ಆ ರೀತಿದ ಕಟ್ಟಲೆ ಆ ರೀತಿ ಮಂತೊಂದು ತೆರ್ಪಂಡ ಫಸ್ಟಿಗೆ ಒಂಜಿ ತೀರೊಟ್ಟಿಗೆ ಕಾಟ ಕಾಟ ಕೂರ ಒಂದು ಗೂರುಣೆ ಅಂಚಿನ ಐಕ್ ಐದು ಬೊಕ್ಕ ಆ ಪೊರ್ತುಗು ಆ ತೀರ್ನಂಚಿನ ಜೀವ ಪುನಃ ಮೀಪವನಂಚಿನ ವ್ಯವಸ್ಥೆ ಬೊಕ್ಕ ಆ ಪೊರ್ತುಗು ಆ ಪುನಕ್ಕು ಆ ಒಂಜಿ ಜೀವಗೂ ಕೊರ್ಪುನಂಚಿನ ಮರ್ಯಾದೆ ಮಾನದಿಗೆ ಇಂದು ಆ ರೀತಿ ದುಂಬುದ ಕಾಲಘಟ್ಟಡು ಸಾಧಾರಣ ನಮ್ಮ ತೆರಿನ ಮಟ್ಟಿಗೂ ಆ ಪೊರ್ತುಗು ಆ ರೀತಿ ಇತ್ತಂದು ಪನ್ಪುನಂಜಿ ವಿಷಯ. ಗ್ರಾಮ ಪತ್ತದ ಇತ್ತಿನಂಚಿನ ಗ್ರಾಮಲೇಡು ಮಾತ ಗ್ರಾಮ ಅಂದ ಒಂದು ಇತ್ತು ನಾವು ಪೇಂಟೆ ಸಾಲತ್ತು ಗ್ರಾಮದ ಗುರಿಕರೆ ಅಪ್ಪಗ ನಮ್ಮ ಸಮಾಜದ ಅಕ್ಕಳು ಹತ್ತಂದೆ ಅನ್ಯ ಸಮಾಜದ SC ST ನೇತಾಕುಲು ಇತ್ತಿನಕ್ಲೇನು ಒಂಜಿ ಮುಕ್ಕೋಲುಗೆ ಒಂದು ದಿದುಪುಯರು ಒಂಜಿ ಇಲ್ಲದ ಬೇರು ಸಾಂಕ್ಯರೆ ಅಥವಾ ಸಾಗುವಳಿಗೆ ಅಂಚಿನ ಒಂಜಿ ಹರಿಜನ್ ಒಂಜಿ ಅಕ್ಲೆಗೆ ಒಂಜಿ ಇಲ್ಲು ಕಟ್ಟದೆ ನಮ್ಮ ಇತ್ತು ಸಾಗುವಳಿ ಇತ್ತಿನ ಅಕ್ಲೆಗೆ ಒಂಜಿ ಇಲ್ಲು ಕಟ್ಟದೆ ಒಕ್ಕೇಲು ಕುಲ್ಲ ಅವನ ಅಂಚಿನ ಒಂಜಿ ಕ್ರಮ ಇತ್ತು ದುಂಬದ ಕಾಲೋಡು ಐದು ಬೊಕ್ಕ ಕ್ರಮೇನಾಗ ನಮ್ಮ ಮಕ್ಕಳೇ ಮತ್ತು ಕೆಲವು ಮುಕ್ಕಲು ಕುಳಿಯರು ಸುರುವಂತೇರು ಅಂಡ ಹರಿಜನ್ಸ್ನ ಇಲ್ಲು ಕುಲ್ಲ ಐನಾಕ್ಲು ಇಲ್ಲಿ ತನ್ನ ಕುಟುಂಬದವಲ್ಲ ಅಥವಾ ನನ್ನ ಗ್ರಾಮದವಲ್ಲ ಈ ಮರಣ ಅಂಡ ಆಯಾಗ ಒಂಜಿದಿಂತ ಮಜೂರಿ ಕೊರ್ದು ಅಥವಾ ಆ್ಯಗ್ ಸಮಥಿಂಗ್ ದಾದಂಡ ಕೊರ್ದು ಆಯನ ಗ್ರಾಮಡು ಆಯ ಉಳ್ಳೆತ ಆಗ ಗ್ರಾಮ ಓಲು ಮಾತುಂಡು ಈ ನಮ್ಮ ಒಂಜಿ ಕುಲಾಲ ಸಮುದಾಯಡು ಏತು ಇಲ್ಲುಂಡು ಏರು ಮಾತುಂಡು ಪಂಡದು ಆಯಾಗ ಗೊತ್ತುಪುಂಡು ಆಯಾಗ ಒಂಜಿ ಸೂಚನೆ ಕೊರ್ಪೆ ಅಂದ ಈತು ಗಂಟೆಗೆ ಪ್ರಾಣ ಪೋತುಂಡು ಕಾಂಡೆಡ್ದು ಬೈಯದೊಲೈ ಪುನಃ ದೆತ್ತದು ಆವಡು ಈತು ಗಂಟೆಗೆ ಪುನಃ ದೆಪ್ಪುಣಿ ಬಂಡದು ಒಂಜಿ ಕಾಲ ದುಂಬು ಇತ್ತುಂಡು ರಾತ್ರಿ ಮಣದನಿ ದೆಪ್ಪುಂಡಲ ರಾತ್ರಿ ಇಡೀ ಪುನಃ ದುಂಬುದ ನೇತ ಪೊಣ್ಣೆದ ಪೊನ್ನಕಾಯಿ ಎಂಜಿನ ಕಾಯಿ ಐತ ಎಣ್ಣೆ ದೆತ್ತದು ಐತ ಬತ್ತಿ ಮಂತು ದೀದುಪ್ಪುನು ಕೆಲವು ಇಲ್ಲಲ್ಲ ಇತ್ತುಂಡು ದುಂಬು ಒಂಜಿ ಕಾಲ ಆ ಬತ್ತಿನ ದೀದು ಪುನಃ ಕೈತಲು ಪುನಃ ಕಾಪುನಿ ಪಣ್ಪೇರತ್ತ ಅವು ಕಾತದ ಮಣದನಿ ಕಾಂಡೆ ಮುಟ್ಟ ಬಂಜಿಗೆ ನೀರು ಇದ್ದ ಅಂತ ಇದ್ದಿತ್ತು ನಂಚಿನ ಒಂಜಿ ವಾತಾವರಣ ಅಪಗ ಕಾಲ ಆಯ್ತಂದು ಮಣದನಿ ದೆಪ್ಪುಂಡ ದಾಯಬಂಡ ಬೇರ್ಲ ಬರ್ಪುಂಡ ಕಾಪೆರೆಜ್ಜಿ ಅಪಗ ಆಯ್ ಬರ್ಪುನಯೇ ಆ ಟೈಮುಡು ಬರ್ಪುನಯೇಂದು ಇಜ್ಜಿ ಬತ್ತು ಆಯ್ ಬರಿಯರಿಜ್ಜಿ ಆಯ್ ಬೊಕ್ಕ ಬರ್ಪುನಿ ಬೂದಿ ಗುಟ್ನಾಗ ಅಂಚ ಪುನಃ ಇದು ಆಯಡ ಪಂಡುಕ ಬರ್ದು ಆಯ್ ಕಾಂಡೆನೆ ಒಂಜಿ ವೇಳೆ ಹೆಚ್ಚ ಮರಣ ಕಾಂಡೆ ಅಂಡ ಬೈಯದಲ್ಲ ದೆಪ್ಪುಂಡು ಮಧ್ಯಾಹ್ನದ ಬೊಕ್ಕ ಅಂಡ ಎಲ್ಲ ಕಾಂಡೆ ದೆಪ್ಪುಂಡು ಅಪಗ ಆಯಾಗ ಸೂಚನೆ ಕೊರ್ಪುನು ಇಂಚೆ ಮಾತ ಇಲ್ಲಿಗಲ ಏಲಿಕೆ ಕೊರ್ದು ಬಲ ಅಂದ ಆಯ ಇಲ್ಲಿಲ್ಲು ಪೋದು ಪನೋಡು ಪನ್ನೆಕ್ ನಮ್ಮ ಸುದ್ದಿ ತಿಕ್ಕಿನೆಕ್ ಆಯಗ ದಾದಾಂಡ್ಲ ಕೊರ್ಪು ನಾವು ಇತ್ತು ನಾವು ಬಕ್ಕದ ಬಚ್ಚರೇನೇಕೇನುವೆ ದಾದಾಂಡ್ಲಕ್ಕೇನುವೆ ನಡತದೆ ಬರ್ಪುನೆತ್ತ ಉದಾಹರಣೆಗೆ ಈ ಗ್ರಾಮದ ವಿಷಯ ಪನ್ಪುಂಡ ಅಂಚಿನ ಒಂಜಿ ಸಂಪ್ರದಾಯ ಇತ್ತಂದ್ರೆ ಅಕ್ಲೆಡನೆ ಹಿರಿಯ ಮಗೆ ಮರಣಾಯಿನ ಅಂಚಿನಾರ್ನ ಹಿರಿಯ ಮಗೆ ಕುಕ್ಕುದ ಮರಕ್ಕೂ ಗಡಿಪಾಡ್ದು ಕೊರಡು ಬೇರೆಗೆ ಈ ಹರಿಜನ್ ನೇತಾಕ್ಲೆಗೆ ಅವೇ ಹರಿಜನಕ್ಕೂ ಕೊರಡು ಕೊರ್ದು ಗಡಿ ಪಾಡ್ದು ನೇನು ಒಂದು ಕಾಟ ಹಾಕಲ ಬಂಡದು ಆಯಡ ಪನೋಡು ಆಯಾಗ ನಮ್ಮ ಬಾಕಿತ್ನಾಕ್ಲು ಆಯಾಗ ಸಹಕಾರ ಕೊರೋಡು ಆಯ್ನ ಕಡ್ತದು ಬಾದ ಬಂತದು ಅಪ್ಪಗ ಮತ್ತು ಈ ಮೆಷಿನ್ ಗಿಸಿನ್ದಲ್ಲಜ್ಜಿ ಅವೇನೇ ಗೆದ್ದ ಹಾಂ ಆಯ ಕಡ್ತು ಕೊರ್ಪುನಿ ಕಾಟ ಆಯಲ ಕಾಟ ವೈಪು ಆಯನೇ ವೈಪೋಡು ಅಂದ ನಮ್ಮ ಆತ ಮುಟ್ಟಾಗ ಇಡೀ ಗ್ರಾಮದಕ್ಕಳು ನಮ್ಮಲ್ಲ ನುಪ್ಪು ನೀರು ಇಜ್ಜಂದೆ ಒಕ್ಕದ ಸಂಗತಿ ಬೇತೆ ಅವು ಪೆಲತತ್ತು ಕುಕ್ಕುದ ಪೆಲತಾಯ್ಜಿ ಕುಕ್ಕುದ ಮರ ಕಡ್ಪೋಡು ಅವು ಆಯೆ ಕಾಟ ಹಾಕದ ಆಯಿ ಬೊಕ್ಕ ಅವು ಕಾಟ ಆಪುನ ವೈಪುನ ಪೊರ್ತುಂಜಿನ ಮಂಡ ನಮ್ಮ ಪುನಃ ದೆಪ್ಪುನ ಮೀಪವನ ಪೊರ್ತುಗನಾಗ ಅವು ಕಾಟ ಆದು ತಿಕ್ಕೋಡು ಅಂಚಿನ ಒಂಜಿ ವಾತಾವರಣ ಇತ್ತದೆ ಇನ್ನ ಪ್ರಶ್ನೆ ಅಂಚಿನ ಕಾಟ ಗೂರುಣೆ ಅವು ಅಕ್ಕಳು ಮಲ್ತು ಕೊರಂತೀನಿ ಕಾಲಕ್ರಮೇಣ ಅಕ್ಕಳೊಟ್ಟಿಗೆ ಇತ್ತು ಕಲ್ತಿನ ಅಕ್ಕಳು ನಮ್ಮ ಅಕ್ಕಳು ನಮ್ಮ ಜವನಿಯರೇ ಕಾಟ ಹಾಕು ಅಂಚಿನ ವ್ಯವಸ್ಥೆ ಬೈದಂದು ಇತ್ತೆ ಸ್ಮಶಾನ ಆತಂದು ಐಕ್ ದುಂಬು ಮರಣ ಆಯ್ನ ಕೂಡಲೇ ದಾದ ಮಲ್ಪೆರಗು ಮರಣ ಆಯಿ ಕೂಡಲೇ ಆ ಪ್ರಾಣ ಇಲ್ಲಿಡ್ದು ಪಿದಾಯಿ ಪೋಡು ಒಂದು ಪಂಜಿ ಕಾಲೆ ಪಿದಾಯಿ ಪೋಪು ನೀವು ಅನ್ಪೇರು ಅವು ದುಂಬುದ ಕಾಲೋಡು ಓಡುದ ಇಲ್ಲಿಜ್ಜಂಡು ಮುಳಿತ ಇಲ್ಲಿತ್ತನಿ ಪ್ರತಿ ಇಲ್ಲೆಲ್ಲ ಉಜ್ಜಿಯರು ಬಂದ್ಪುಣ ಒಂಜಿ ವಸ್ತು ಇತ್ತಂದೆ ಆ ಮರಣ ಆಯ್ನ ಅಲ್ಪಡ್ದು ಅವೇ ಬಂದು ನಡೆದು ಮಾಡುಗದು ಪಿದಾಯಿ ದಕ್ಕೋಡು ಅವು ಪಿದಾಯಿ ಬೂರೋಡು ಬೂರ್ನಾಗ ನಂಗೆ ಬಾಕಿತ್ನಾಗ್ಲಿ ಇಲ್ಲದಕ್ಲಿಗೆ ಮರಣ ಪ್ರಾಣ ಆಣ್ ಬಂದಿತ್ತು ಒಂಜಿ 25 ಜನ ಇತ್ತಂದಂಡ ಪ್ರಾಣ ಪೋಣದು ಗೊತ್ತಾಪನೆ ನಾ ಇಲ್ಲದ ಯಜಮಾನಿ ಅಥವಾ ಮಲ್ಲ ಮಗೆ ಬತ್ತದ ಪಾಡ್ದಾಂಡು ಉಜ್ಜಿರ್ದಾನೆ ಪಿದಾಯಿ ಬೂರ್ನೇ ಬಣ್ಣಾಗ ಅಜ್ಜಿ ಪೋಯರು ಅವು ಲೆಕ್ಕ ದುಂಬುದ ಅಂಚ ಒಂಜಿ ಪಂಡ ಅವು ಏಪವ ಪೊರ್ತುಗ ಪ್ರಾಣ ಪೋಯಿ ಕೂಡ್ಲೆ
ಪುನಃ ಉಲ ಇಪ್ಪುನಗನೆ ಉಲ ಇಪ್ಪುನಗನೆ ಆರು ಪಾತೆರು ನಜ್ಜಿ ಅಲ್ಪ ಕೈತಾಲು ಕುಳೊಂದು ಉಪ್ಪು ಇರತ್ತಾ ಪುನಃ ಉದಾಹರಣೆಗೆ ಅಕ್ಲನ ಕಾರ್ಯ ಕೈತಾಲು ಕುಳೊಂದು ಉಪ್ಪು ಇರತ್ತಾ ಅಥವಾ ಒಂಜಿ ವೇಳೆ ರಾತ್ರಿ ರಾತ್ರಿ ದೀಪ ಬತ್ತದ ಕುಳೊಂದು ಉಪ್ಪು ಇರು ಪಗೆಲ್ಡು ದಂಡ ಆರ್ನ ಪ್ರಾಣ ಪೋನಾಗ ಕೆಲವು ದುಂಬುದ ಕಾಲೋಡು ಕೆಲವರಿಗೆ ಏಳೇಳು ದಿನ ಪ್ರಾಣ ಜೀವ ಹೋಯ್ತದ ನಿದರ್ಶನలుండు ಎನ್ನ ಅನುಭವಡು ಎಂಕ್ಲ ಅಜ್ಜರ್ನಾಕು ಮತ್ತು ಪ್ರಾಣ ಬುಡ್ನಾಗ ಏಳು ಅಂಚ ಮಾತ ಉಂಡು ಕೆಲವು ಸರ್ತಿ ಅಂಚ ಜೀವ ಹೋಯ್ಪುನಾಗ ಇತ್ತೆ ಪೋಪುನ ಇತ್ತೆ ಓಪುನ ಅಂದು ಎಂಕಲ್ನ ಒಂದು ಎಲ್ಲಿ ನಿದರ್ಶನ ಎಂಕಲ್ನ ಅಜ್ಜಿ 7 ಜನರೇಷನ್ದ ಬಾಲೆಡ ನೀರು ಬುಡ್ಪ ಇಲ್ಲಕ 7ನೇ ದಿನ ತಾನಿ ಎನ್ನ ಅಜ್ಜ ಅಮ್ಮೇರ್ನ ಅಪ್ಪೆ ತೀರ್ದಿನಿ ಎಂಕ್ಲ ಇಲ್ಲಲ್ದ ಇದು ಎನ್ನ ಇಲ್ಲದ ಎನ್ನ ಅನುಭವ ಆ ಅನುಭವನ ಪಣ್ಣಿ ಅಪ್ಪಾಗ ಆ ಪೊರ್ತುಗೆ ಎನ್ನ ನೇಲೆ ಮೇರೆ ನಟೆ ಉಜ್ಜೇರು ಕಂತದಿಲ್ಲ ಪ್ರಾಣ ಪೋಂಡು ಗೊತ್ತಾಂಡು ಅಲ್ಲೇನು ಬಾಲೆಣ್ಣು ಕಂತದ ನೀರು ಬಿಡ್ತು ಅಂತ ಬರ್ತಾವಡು ಪ್ರಾಣ ಪೋಂಡು ಉಜ್ಜೇರು ಪಿದಾಯ ಪಾಡ್ತಾರೆ ಎಂಕುಲು ಪಿದ ಮತ್ತು ಕೊಟ್ಟಿಯಾಡು ಬೆತೆ ಬೆತೆ ಕೊಟ್ಟಿಯಾಡು ಜೋಕುಲು ಮತ್ತು ಉಳ್ಳ ಉಜ್ಜೇರು ಪಿದಾಯ ಬುರ್ನು ದಾದಂತುನಾಗ ಮೂಲು ಬುಳಿಪುನಾಗ ಹೇಳು ಅಂಚಿನ ಒಂಜಿ ಕ್ರಮ ಉಂಡು ಪ್ರಾಣ ಪೋನಾಗ ಕಾಲೆ ಅವು ಓಡುದ ಇಲ್ಲದ ಆಯ್ ಬೊಕ್ಕಲ್ಲ ಕೆಲವರು ಓಡುದೆತ್ತು ಒಂಜಿ ಓಡುನು ದೆತ್ತದು ಪಿದಾಯ ಪಾಡುವರು ಸ್ಲ್ಯಾಪದ ಇಲ್ಲ ಆಯ್ ಬೊಕ್ಕ ಅವು ಪ್ರಶ್ನೆಗೆ ಕಾರಣ ಬಲಿಮೆಗೆ ಕಾರಣ ಹಾಕೊಂಡು ಅವು ಕಾಲೆ ಪೋತಿಜಿ ನಿಕ್ಲಿನ ಸಾವು ಸರಿ ಆಗ್ತದೆ ಐಕ್ ಪಡೋದು ಮರಣ ಆಯ್ನ ಬೊಕ್ಕ ಮರಣದ ಕ್ರಿಯೆ ಪತ್ತೊಡ್ದಂಡ ದುಂಬು ಒಂಜಿ ಆಯ್ತ ಮರಣ ಆಯ್ನ ಪೊರ್ತುದ ವೇಳೆಗಳಿಗೆ ಎಡ್ಡೆ ಸೂತಕ ನೀನು ತೆರಿಯೊಂದು ಅಪಗನೆ ಐಕ್ ಪರಿಹಾರ ಒಂಜಿ ಪಿಂಡ ಬುಡ್ನಾಗಣೆ ಮಂತು ಬುಡ್ಪುನ ಎಡ್ಡೆ ಪನ್ಪುನ ಒಂಜಿ ಎನ್ನಂಜಿ ಅನಿಸಿಕೆ ಮರಣ ಆಯ್ನ ಕೂಡಲೇ ಅವೇಡ್ದು ಬೊಕ್ಕ ಪುನಃ ಜೆಪ್ಪ ಅವನ ಕ್ರಮ ಅವು ಆರು ಮಂಚೋಡು ಇತ್ತಂದಂಡ ನೆಲಟ್ ಜೆಪ್ಪುಡು ಅವಡನ್ನು ಲೆಕ್ಕ ಪಜೆ ಪಾಡ್ದು ತೆನ್ಕಾಯಿ ಬಡಕಾಯಿ ಉಂದು ಪಾಡ್ದು ತೆನ್ಕಾಯಿ ಬಾಗೋಗು ತರೆ ಪಾಡ್ದು ಬಡಕಾಯಿ ಮೇಯ್ಕೆ ಕಾರು ಪಾಡ್ದು ಅವು ಪ್ರಾಣ ಪೋಣು ಒಂದು ಲೆಕ್ಕ ಅವು ಕ್ರಿಯೆ ಅವನೇ ಐದು ಬೊಕ್ಕ ಮೀಪವನ ಬತ್ತನ ಮಾತ ಕೆಲಸ ಅವು ಬೊಕ್ಕ ಏಲಿಕೆ ಮತ ಉಂಡತ ಕಾರ್ದ ತಿರ್ತು ಬೊಕ್ಕ ತರೆತ ಮಿತ್ತದ ತುಡಾರ್ ಪತ್ತ ದೀಪನ ಅವು ಅವು ಮೀಪದಾಯಿ ಬೊಕ್ಕ ಮೀಪನಗ ಅವೇ ಮೀಪನಗ ಬಾಕಿದ ಮುನೇಕ ದೃಷ್ಟಿಗೆ ಬೂರ ನಿಲಕ ಪುನಃ ಮದೆ ಮಂತದ್ದು ಮೀಪವಡು ಮೀಪನಗ ಮಂಜ ನೆತ ಪೊಡಿ ಎಂಜಿನ ಸೀಕೆ ಕಾಯ್ದ ಪೊಡಿ ಮಂಜಲ್ 5 ಬೊಕ್ಕ ಸಾಬೂನು ಮೂಜಿ ಬಗ್ಗೆ ಪಾಡ್ದು ಮೀಪವಡು ಅವು ಏರು ಮೀಪವಡು ಸಾಬೂನು ಲಾಸ್ಟಿಗೆ ಪಾಡ್ನು ಮೀಪವನವು ಏರು ಮೀಪವ ಅಂತೇರು ಒಡ ಮರಣಾಯಿನ ಅಂಚಿನ ಮುಟ್ಟದ ಸಂಬಂಧಿ ಜೋಕುಲು ಮಗೆ ಮಗಲು ಮರ್ಮಲು ಆಕ್ಲು ಮಾತ ಇಲ್ಲಿಡಿತ್ತಿನಕ್ಲು ಪೂರ ಮೀಪಾವಳಿ ಆಂಜೋ ಒಂದನಂಡ ಏರೆ ಮೀಪವ ಅಂತೇರು ಆಂಜೋ ಅಂಡ ಆಂಜನಕ್ಲು ಮೀಪಾವಡು ಪೊಂಜನಕ್ಲೆಡ ಪಕ್ಕ ನೀರು ಪಾಡ್ಪಾವಡು ಕ್ರಮ ಪಕ್ಕ ಪೊಂಜನಕ್ಲು ಮರಣ ಅಂಡ ಪೊಂಜನಕ್ಲೆ ಮೀಪಾವಡು ಮಗೆ ಹತ್ತಂದಂಡ ಕಂಡಣಿ ಇತ್ತಂದಂಡ ಆಯ ಒಂಜಿ ಶಾಸ್ತ್ರೋಕ್ತವಾದ ನೀರು ಪಾಡೋಡು ಒಂದು ಹಿರಿಯ ಮಗೆ ಒಂಜಿ ಕೊಡಪಣ್ಣ ನೀರು ಗೂವೆಲಿಡ್ದು ಪರಿಶುದ್ಧವಾದ ನೀರು ಮನ್ಪೇರು ಆ ನೀರನ್ನು ಕರೆ ಹಿಡಿದು ಮಟ್ಟ ಆ ಕೇರಿಗೆ ಒಂಜಿ ಪಾಡ್ದು ಒಂಜಿ ಕೊಡಪಣ್ಣನು ಅವಳು ಬೆಂಚಿದ ಗಟ್ಟಿಗೆ ಅವೆಡ್ದು ಬುಕ್ಕ ಪುಣಕ್ ಸಂದವನಂಚಿನ ಮಾನಾದಿಗೆ ಪಂಡ ಪುಣಾನು ಐತ ಮಲ್ಪುನ ಎಂಚಕ್ ಮೀಪದಾಯಿ ಬೊಕ್ಕ ಮೀಪದಾಯಿ ಬೊಕ್ಕ ಪರತ್ವಸ್ ಓವಿಲ್ನ ಶರೀರ ಪುನಃ ಶರೀರ ಪಾಡ್ಯಾರ ಬಲ್ಲಿ ಶರೀರಗು ಪರತ್ ಕುಂಟು ಓವುಲ್ನ ಉಪಯೋಗ ಅನ್ಪರಲ್ಲ ಮೇಯ್ ಒಚ್ಚೇರೆಡ್ದು ಇಂಚ ಪೊಸ ಕುಂಟು ಡೇ ಒಚ್ಚೋಡು 5 ಬೊಕ್ಕ ತೆನ್ಕಾಯಿ ಬಡಕಾಯಿಗೆ ಬಾರೆದ ಇಡೀ ರೇ ಕಣತ್ತದು ಒಂಜಿ ಬಾರೆದ ಇಡೀ ರೇ ಕಟ್ತದು ಇಲ್ಲದೊಲೈ ಕಣೆಯರೆ ಬಳ್ಳಿ ಬನ್ಪುನಿ ಐಕ್ ಅವು ಇಡೀ ರೇನು ಕಣ್ತದು ತೆನ್ಕಾಯಿಗೆ ಐತ ಕೊಡಿ ಬಡಕಾಯಿಗೆ ಕಡೆ ಇದು ಬೊಣ್ಣೆ ಬಾರೆ ಅಂದಿಜ್ಜಿ ಕದೋಲಿ ಅಂಚದಲ್ಲ ಅವು ಮಲ್ಲ ಇರೆ ಬರ್ಪುನಿ ಬೊಣ್ಣೆದ ಬಾರೆಡು ಅವು ಹೂವು ಇರೆಲ್ಲ ಆಪುಂಡು ಅಂಡ ಕದೋಲಿದ ಇರೆ ಎಡ್ಡೆ ಅವು ಎಂಚಿನ ಬಂಡ ನಮ್ಮ ಶರೀರ ಅವು ನಮ್ಮ ವಾಯು ಒಂದು ಪೋಯ್ ಬೊಕ್ಕ ನಮ್ಮ ಉಸಿರಾಟ ಪೋಯ್ ಬೊಕ್ಕ ಅವು ಬ್ರಹ್ಮದ ಬೈದಿನ ಶರೀರ ಆತ ಅವು ಬ್ರಹ್ಮಗೆ ಸಮರ್ಪಣೆ ಮನ್ಪೇರೆ ಅಗ್ನಿಗೆ ಆಹುತಿ ಮನ್ಪೇರೆ ನಮ್ಮ ನೈವೇದ್ಯ ಬಲಸಿಲಕ್ಕವು ಎನ್ನೊಂದು ಅಭಿಪ್ರಾಯ ಕೊಡಿ ರೇಟದ ಬಲಸುನಿ ಬಂದಾವಂಡ ಅವು ದೇವರಿಗೆ ನೈವೇದ್ಯ ಬಲಸ್ಲಕ್ಕ 5 ಬೊಕ್ಕ ಪವಿತ್ರ ಸ್ಥಾನ ಇನ್ನು ಮನ್ಪೊಡಕ್ಕೆ ಹೊಸ ಕುಂಟು ತುತ್ತಾವಡು ಆಂಜವು ನಂಡ ಅಂಗಿ ಮುಂಡು ಹೊಸತ್ತು ಅವತ್ತು ನಂಡ ಮುಂಡೆ ಒಂದು ಅಂಗಿ ಪಾಡೊಂದು ಮುಂಡು ತುತ್ತಾವಡು ಪೊಂಜನಾಕ್ಲಿಗೆ ನಂಡ ಸೀರೆ ರವಕ್ಕೆ ಲಂಗ ಮೂಜಿ ಬಗ್ಗೆ ಹೊಸದು ಅವು ಹಾಕಲು ಪಾಡ್ದಿನ ಅವಡು ಪುನಃ ಮೀಪವನೆಗೆ ದುಂಬು ಬೆಂದ್ರಗಾಯಿ ಪುನಃ ಕ್ರಮ ಉಂಡು ಐಕ್ ಬೆಂದ್ರಗಾಯಿ ಪುನಗ
ದಿಕ್ಕೆಲ್ಲಿ ಪಾಡುನ ಕ್ರಮಲ ಉಂಡು ಗೊತ್ತಾಯ್ತಾ ತೆನ್ಕಾಯಿ ಬಡಕಾಯ್ದ ದಿಕ್ಕೆಲ್ಲ ಅಂಚೆನೆ ಸೂಪಾಡುನ ವ್ಯವಸ್ಥೆ ಅಂಚೆ ಇತ್ತದು ಪ್ರತ್ಯೇಕ ಮಂಡೇಡು ನೀರು ಕಾಯ್ಪೋಡು ಅವಕ್ಕೆ ಕುಕ್ಕು ತಪ್ಪುದ ಒಂದು ಕುಕ್ಕು ತಪ್ಪು ಕುಕ್ಕುದ ಗೆಲ್ಲು ಕೆತ್ತೆ ಪಾಡ್ದು ಆ ನೀರಿಡು ಅವು ರಾಸಾಯನಿಕ ಅವು ತಿಕ್ಕೊಡು ಅಂಚ ಕೊಡಪಣ ಲೆಕ್ಕ ಇಜ್ಜ ಒಂಜಿ ಕೊಡ ಮೀಪಾಯರೆ ಒಂಜಿ ನಾಲೈನು ಏತು ಬೋಡು ಒಂಜಿ ಪುನಃ ದೆಕ್ಕದ ಮೀಪಾಯದ ಆಯ್ ಬೊಕ್ಕ ಏತು ಮೈಪೇರೆ ಬೋಡು ಆತ ಮಂಡೆ ಮಲ್ಲ ಮಂಡೇಡ್ಲ ದಿಯೋಳಿ ಎಲ್ಲೆ ಕೊಡಪನೋಡು ಎಲ್ಲೆ ತೋಪುಡು ದೀದು ಅವು ಪೊತ್ತ ಪೊತ್ತ ದೀದು ಐನು ಅಗತ್ತದ ಮೈಪೇರೆ ಆಪುನ ಆತ ಬೆಚ್ಚ ಬಂತದಲ್ಲ ಮೀಪಾವಳಿ ಸರಿ ಹೌದು ಮೂಜಿ ಕೊಡಪಣ ಅದು ಸರಿ ಹೌದು ನಾನು ಪಿದಾಯ್ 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 ಅವು ಬೆಂದಿರು ನಮ್ಮ ಮೀಪುನ ಬಂದಿರದ ಮೆಂಟು ನೀರು ಬೆಂದಿರು ಕಾಯ್ಪೇರೆ ಬಲ್ಲಿ ಇದಾಯಿ ಪಾಡೋಡು ಸು ಅದು ಮೀಪವನಿ ತೆನ್ಕಾಯಿ ಬಾಗಡು ಅದು ಇಲ್ಲದ ಎಡಭಾಗ ಒಂದು ಪುನಃ ಮೀಪವನ ಕ್ರಮಲ ಉಂಡು ಅವು ನಿಜವಾದ ವಾಸ್ತು ಪ್ರಕಾರ ನಮ್ಮ ಜಾಲು ಬಲಭಾಗ ಏರ್ತೆ ಎಡಭಾಗ ತಗ್ಗು ಕೊಡೊಂದು ಲೆಕ್ಕ ಇಲ್ಲಿ ಏರ್ಲ ಪನ್ಪುನ ಕೇಂದ್ರನಾಂಡ ಜಾಲದ ವ್ಯವಸ್ಥೆ ನಮ್ಮ ಬಲಭಾಗ ಏರ್ತೆ ಕಿರು ಬಂದು ಎಡಭಾಗ ತಗ್ಗು ಅಪ್ಪ ಒಂಜಿ ವೇಳೆ ನಮ್ಮ ಬಲಭಾಗಡು ಪುನಃ ಮೀಪಾಯಿಂದಾಂಡ ಆ ಮೀಪಾಯಿನ ಏತು ಕೊಡಪನ ನೀರುಂಡು ಅವು ಪೂರಾ ಇಡೀ ಜಾಲಿಗೆ ಪದ್ರದ್ದು ಬರ್ಪುಂಡು ಅವೇಕು ಬೋಡಾದು ಪುನಃ ಮೀಪಾವು ನಾವು ಏಪಲ ಇಲ್ಲದ ಎಡಭಾಗೋಡು ತುಳಸಿ ಮಾಡಿದ ಬರಿಟ್ಟು ಎಡಭಾಗೋಡು ತುಳಸಿ ದ ಗಿಡಕ್ಕೂ ದಡೆಗ್ ಪೋವಂದಿಲ್ಲಕ್ಕ ಆ ರೀತಿದ ವ್ಯವಸ್ಥೆ ಬೋಡು ಪಂಡದು ಒಂಜಿ ದುಂಬುದಕ್ಕನ ಒಂಜಿ ಸಂಪ್ರದಾಯ ತುಳಸಿ ಕಟ್ಟೆ ಅವಂತೆ ಇಂಚಪ್ಪುನ ಮಂಡಗ ತುಳಸಿ ಕಟ್ಟೆ ಏರ್ತೆ ಉಪ್ಪುನತ ಆ ಎಡಕೋ ಬಾಗೋಡೆ ಕಾರ್ನರ್ಡೆ ನೀರು ಪೋಪು ಬೆಚ್ಚ ನೀರು ಬೆಚ್ಚ ಮಂತದ ಕುಕ್ಕು ತಪ್ಪು ಪಾಡ್ಯಾರ ಮಂಡತ ಕುಕ್ಕು ತಪ್ಪು ಕುಕ್ಕುದ ಗೆಲ್ಲು ಪಾಡು ನಾವು ಅವು ನೀರು ಬೆಚ್ಚಾದು ಆಯ್ತ ಅಂದುಪುನತ ಗೆಲ್ಲುದೆಟ್ಟು ತಪ್ಪುಡು ರಾಸಾಯನಿಕ ಅವು ಆ ಶರೀರದ ನೆನಕ್ಕೆ ಯೋಗ್ಯ ಪನ್ಪುನ ರೀತಿ ಬೆಚ್ಚ ನೀರು ಮೀಪಾಯಿ ನೀಡಿದ ಚವಲಿ ನೀರು ಮೀಪಾಯಿ ರಂಡ ಕೂಡ ಈಜಿ ಚವಲಿ ನೀರು ಇಲ್ಲ ಮೀಪಾಯಿ ರಜ್ಜಿ ಲಾಸ್ಟ್ ಗೊಂಜಿ ಕೊಡಪನ ನೀರು ಹಿರಿಯ ಮಗೆ ಆಯ್ನೆ ಹಿರಿಯ ಮಗೆ ಆತನ ಹಿರಿಯ 60 ಜೋಕುಲು ಆಂಜೋಕುಲು ಇಜ್ಜಿಂದಂಡ 62 ತನ್ನ ಪಳ್ಳಿ ತಂಗಡಿಲೇಡು ಮಲ್ಲ ಮಗೆ ಆಯ್ನ ಕಿರಿಯ ಪತ್ತುನೈ ಗುಯಲ್ ಹಿಡ್ದು ನೀರು ದೆತ್ತದು ಪರಿಶುದ್ಧವಾಯಿನ ನೀರು ಒಂಜಿ ಕೊಡಪನ ನೀರು ತರೆಡ್ದು ಬತ್ತನ ಕಾರು ಮುಟ್ಟ ಆ ಕೇರಿದ ನೀರು ಪಂಡದು ಮೈಪೋಡು ಪಡೆದು ಕೊಡಪನಗಳು ಅಂಕನೆ ಮಾಡಿ ಅವು ತರೆಡ್ದು ಕಾರ್ಗೆ ಮೈಪೇರ್ನ ಕಾರ್ಡ್ದು ತರೆಗೆ ಮೈಪೇರ್ನ ತರೆಡ್ದು ಕಾರ್ಗು ಮಿತ್ತಿಡ್ದು ಹೊಟ್ಟೆ ತಿಪ್ಪಿಡಿ ಮೀಪವನ ಒಂಜಿ ಕ್ರಮ ಅವು ಮೀಪವನ ಕ್ರಮ ಇಂಚ ಬಂಡ ಬೆಂಚಿಡು ಎತ್ತರದ ಬೆಂಚಿಡು ಒಂಜಿ ಬೆಂಚಿಡು ಮೀಪವಡು ಲೆಕ್ಕ ರಡ್ ಬೆಂಚಿ ಅಥವಾ ಮಂಚದಿದು ಮೀಪವನ ಎತ್ತು ಒಂಜಿ ಬೆಂಚಿ ಆ ಬೆಂಚಿನ ಮೀಪದಾಯಿ ಬೊಕ್ಕ ನೀರು ಮೀಪೈನ ಅಂಚಿನ ಒಂಜಿ ಕೊಡಪನ್ನ ನೀರು ಪಾಡಿನ ಕೊಡಪನ್ನೆಲ್ಲ ಅಡ್ಡ ಕಂಕಣೆ ಪಾಡೋಡು ಏತು ನೀರು ನಮ್ಮ ಬೆಂದ್ರು ಕಂತದ್ದು ಮೈಪೇರೆ ಬಾಲ್ದಿದಿತನ ಇಲ್ಲ ಕಂಕಣೆ ಪಾಡೋಡು ಬೆಂಚಿನ ಅಡ್ಡ ಪಾಡೋಡು ಅವು ಬೂದಿ ಅಪ್ಪ ಮುಟ್ಟ ಅವು ಅಂಚಪ್ಪುಡು ಕಾಟ ಹಾಕಿನಾಯನ ಕಾಟಗ ಕತ್ತಿನಂಚ ಮಡುಕು ಮಾತ ಪೊತ್ತ ಒಂದು ಅವೇನಿಲ್ಲ ಇಲ್ಲದಲ್ಪ ಉಳಾಯಿ ಕಣೆಯರೆ ಬಲ್ಲಿಂದ ಮಾತ್ರ ಸಂಪ್ರದಾಯ ಉಂಟು ಕಂಕಣೆ ಮಾಡೋದು ಅವೆಡ್ದು ಬೊಕ್ಕ ಪುನಃ ಮೀಪ ದಾಯಿ ನೆಡ್ದು ಬೊಕ್ಕ ಪುನಃ ಜಪ್ಪವನ ಕ್ರಮ ತೆನ್ಕಾಯಿಗೆ ತಾರೆ ಬಡಕಾಯಿಗೆ ಕಾರು ಕೊಡಿ ಇರೇಟು ಇರೇಟು ಜಪ್ಪಡು ತಡ್ಡಿಯೋಡು ತಾರಾಯಿ ಕಡ್ಪುಣ ಕ್ರಮಯಪ್ಪ ಅವು ಗುಲಾಯಿ ಜಪ್ಪಡದ ಆಯಿ ಬೊಕ್ಕ ಪುನಃ ಜಪ್ಪಡಾದ ಕೊಡಿ ರೇಟು ಪುನಃ ಜಪ್ಪಡಾದ ಆಯಿ ಬೊಕ್ಕ ತಾರಾಯಿನ ಸುರುಟು ತಡ್ಡ್ಯಾಡು ಒಂಜಿ ಕಾರು ಪಿದಾಯಿ ಒಂಜಿ ಕಾರು ತೀದು ನೇನು ಗುದ್ದೋಡು ಒಯ್ನು ಬಚ್ಚಿರೆಲ್ಲ ರಡ್ಡು ಬಚ್ಚಿರೆಲ್ಲ ಒಂಜಿ ಪೂಲುಲ ತರ್ತದು ಒಂದು ಪೊಡಿ ಮಂತದು ಆ ಸುರುಟು ಪಾಡ್ದನ ಕುಂಟು ಇಜ್ಜ ಬೊಲ್ತದ ಕುಂಟು ಉಲಾಯ್ದ ಮುಂದೆ ಮೀಪದ ಕನ್ನಣಗ ಪಾಡ್ದನ ಕುಂಟು ಆ ಕುಂಟದ ಕೋಡಿಡು ಕಟ್ಟೋಡು ತುಂಬ ಕೆಲವೇರು ಮತ್ತು ಅಪಗನೆ ಬಾಯಿಡು ದೀಪೇರು ಬೊಕ್ಕ ನೀರು ಬುಡ್ನಾಗ ಮತ್ತು ಅವು ಪೋಪುನ ಅವತ್ತು ಕ್ರಮ ಇಂಚ ಬಂಡ ಮಾತೆಲ್ಲ ನೀರು ಬುಡಿಯರ ಎತ್ತಿ ನೆಡ್ದವರು ಐನು ದರ್ತದು ಒಂದು ಗುದ್ದುದು ಪ್ಲಾಸ್ಟಿಕ್ ಇಟ್ಲ ಕೊಡಿಟ್ಲ ಹಾಕೊಂಡು ನೆಟ್ಟು ಕುಂಟದ ಕೊಡಿಟ್ಟು ಕಟ್ಟೋಡು ಸುರುತ ಕುಂಟುಡು ಅವು ಸುರು ಕುಂಟ ಅವಳು ಪುನಃ ಅಂದು ಐನೆಟೆಲ್ಲ ಅವಳು ಬೋಡು ಮೈತಿ ನೆಟ್ ಮಾತೆಲ್ಲ ನೀರು ಬುಡ್ ನೆಟ ಬೋಡು ಹಾಪುನತ್ತ ಆಯ್ಕೆ ಹೊಡೆದ ಐನು ಕಟ್ಟುನೆ ಐಕು ಕಟ್ಟದ ಆಯ್ ಪಕ್ಕ ಆ ದರ್ತ್ ಒಂದು ಬಚ್ಚಿರೆ ಬಜ್ಜೆ ಗುದ್ದಿನ ತಾರಾಯಿ ಇಜ್ಜ ಆ ತಾರಾಯಿನ ಕತ್ತಿಡು ಒಂಜಿ ಮಗೆ ಆತಂಡ 60 ಆ ಜೋಕುಲು ಜಂದ ಎತ್ತಂದಂಡ 60 ಹಿರಿಯ ಬಾಗೋಡು ಅಕ್ಕನ ಮಗೆ ಅಂಚೆ ಎತ್ತಂದಂಡ 60 ಅಪ್ಪನೈ ಕ್ರಿಯೆ ಪತ್ತುನೈ ಎಂದು ಲೆಕ್ಕ ಖಾಲಿ ಹಿರಿಯ ಭಾಗ ಅಂಡ ಒಂದು ಕ್ರಿಯೆ ಪತ್ತುನೈ ಇಲ್ಲಲೆ ಎತ್ತುನೈ ಅಂಡ್ಲ ಆಪುಂಡು ಆಯೆ ಒಂಜಿ ಪೆಟ್ಟಿಡು ರಡ್ಡು ಭಾಗ ಆಪುಲಕ್ಕ ತಾರಾಯಿನ ದರ್ತದು ಅವೆಟ್ಟು ಐತ ನೀರ್ದ ಪಸೆನ ದೆತ್ತದು ಆಣು ಗಡೀನು ಕಾರ ಬರಿಟ್ಟು
ಇಂದು ಪೊನ್ನು ಗಡಿ ಕಣ್ಣು ಇತ್ತಿನ ಬಂಡ ತಾರ ಇಂಚ ಉಂತುಲಕರು ಪೊನ್ನ ಗಡಿ ತರೆಬಾಗಡು ಇದು ತರೆಬಾಗಡು ಅರಿ ಕಾರ್ ಬಾಗಡು ಬಾರು ಇದು ಐಕ್ ಬತ್ತಿ ಕುಂಟುದ ಬತ್ತಿ ಯಾವಡು ಲೆಕ್ಕ ನಮ್ಮ ಇತ್ಯದ ಈ ಸಿಲ್ಕ್ ಬತ್ತಿ ಅತ್ತು ಕುಂಟುದ ಬತ್ತಿ ಲೆಕ್ಕ ಬತ್ತಿನ ಕುಂಟುಲು ಕುಂಟು ಪಾಡ್ಯಾರ ಕುಂಟು ಬರ್ಪುಣತ ಅವೇನೇ ಕಟ್ಟು ಮಂತದ್ದು ಬತ್ತಿ ಮಂತದ್ದು ಐಟು ಮೈಪೋಡು ಎಣ್ಣೆ ಪಾಡ್ದು ಮೈತು ದೀವೋಡು ಹಾಂ ಅತ್ತ ಎಣ್ಣೆ ತಾರದ ಎಣ್ಣೆದ ದೀಪ ದೀವೋಡು ಅವೇಡ್ದು ಬೊಕ್ಕ ಆಯ್ತ ಮನ್ಪುಣಿ ಹಾಂ ಒಂಜಿ ಕಾರು ಉಲಪ್ಪಿದಾಯಿ ಒಂಜಿ ಕಾರು ಉಲಾಯ್ತು ಬೊಕ್ಕ ಎಡತ್ತಗ ಐಟ್ ಕಡ್ಪೆರಗವು ಅವು ಬಲಕಾರನು ಪಿದಾಯಿ ದಿಯೋಡು ಎಡಕಾರನು ಉಲಾಯಿ ದಿಯೋಡು ತಾರ ಈ ಬಲಭಾಗಡು ಪೋಡು ಇಂಚ ಕಡ್ಪೋಡು ಇಂಚ ಕಡ್ಪೇರೆ ಇಂಚ ಕಡ್ಪುನಾಗ ಕತ್ತಿ ನಮ್ಮ ಕೈಕ್ ನೆಕ್ ಮೊರಂಪುಗೆ ತಾಗುನು ನಮ್ಮ ಇಂಚ ಕೊಕ್ಕರ ಫುಲ್ಲುನ ಬಲಕಾರನ ಬಲ ಪಿದಾಯಿ ಎಡಕಾರನು ಉಲಾಯಿ ಸೈಡ್ ತಾರಾಯಿ ತಡ್ಡ್ಯಾಡು ದಾರಂದ ಇತ್ತು ನಾವು ತಡ್ಡ್ಯ ಇಜ್ಜಿಂದಂಡ ಬೇತೆ ಮನೆ ಮತ್ತು ದಿಯೋಡಾಗುನು ಅವೆಟ್ಟು ಇಂಚ ಒಂಜೇ ಪೆಟ್ಟಿಗೆ ಅವು ಇಂಚ ಮಂತದ್ದು ತಾರಾಯಿ ಕಚ್ಪು ಕಡೆಯಲ್ಲ ದರಿಲ್ ತತ್ಲಕ ದರ್ಪಿನತ್ತು ಒಂಜೇ ಪೆಟ್ಟಿಗೆ ರಡ್ಡು ಭಾಗ ಅವಡು ಅయింಟು ಬತ್ತಿಂದು ಇವಳು ಅವೇಡ್ದು ಬೊಕ್ಕ ಈ ತೀರ್ನಂಚಿನ ವ್ಯಕ್ತಿ ಆಂಜವ ಅಂದಿತ್ತಂದಾಂಡ ಆ ಪೊಂಜವು ಅರ್ನ ಬೊಡೆದಿ ಇತ್ತನಂದಾಂಡ ಮುತ್ತೇಶನ ಕಲೆಪಿನಂಚಿನ ವಿಷಯ ಮಾತೆಲ್ಲ ನೀರು ಬಿಡ್ದು ಬೊಕ್ಕ ಬತ್ತಿನ ಮಾತ ಡ್ರೆಸ್ ಮಂತದ್ದು ಬತ್ತಿನ ಕುಂಟು ಪಾಡ್ದು ಪೂ ಪಾಡ್ದು ಮಾತ ಬೊಕ್ಕ ಮಾತೆಲ್ಲ ನೀರು ಬಿಡ್ದು ಬೊಕ್ಕ ಎಲ್ಲದಲ್ಲ ಇತ್ತಿನ ಪೊಂಜನಕ್ಕಲು ಪಿದಾಯಿತ್ತಿನ ಗ್ರಾಮದಕ್ಕಲು ಬಂಧು ಬಲಗದಕ್ಕಲು ಸ್ಮಶಾನಗೂ ಬರಂದೆ ಆವಂದಿತ್ತಿನಕ್ಕಲು ಇಲ್ಲಲ್ಬು ನೀರು ಬಿಡ್ದು ಬೊಕ್ಕ ಅಕೇರಿದ ನೀರು ಒಡೆದಿ ಆಯ್ನಾಲು ಗುಡೋಡಾಯಿ ಅಲ್ಲ ನೀರು ಬೊಕ್ಕ ಬೊಕ್ಕ ನೀರು ಬಿಡಿಯ ರಿಚ್ ಅರ್ಥ ಆಯ್ತಾ ಹಾಲು ಒಂಜಿ ಸಯನ ರೀಸಿ ನೆಟ್ಟು ಉಪ್ಪು ಹಾಲು ಅಲ್ಲಿನ ಕೈಟ್ ಪದೊಂದು ಬತ್ತದು ಕಲ್ಪ ಕುಳ್ಳದು ಆ ಮೈತಿದೆ ಆಪುನ ವಿಧವೆ ಪೊಂಜವು ಪನ್ಪೆರೈಕು ಅಲ್ನ ಕಂಡಣ್ಯನ ಪಾಲುಡು ವಿಧವೆ ಏರ್ಲ ಇತ್ತಂದಂಡ ಹಾಲು ಮುತ್ತೇಸನನು ಕಲೆಪ್ಪು ನೀವನ್ ಪೆರೆಂಚ ಅರ್ಥ ಅಂಡ ಒಂದು ಆರು ಮುತ್ತೈದೆ ಅದು ಇತ್ತು ಪೊಂಜವು ಕಂಡಣಿ ಸೈತದಂಡು ಕಂಡಣ್ಯನ ತಂಗಡಿ ಅತ್ತಂದ ಪಲ್ಲಿ ಏರಣ್ಣ ಒಂಜಿ ಮುತ್ತೆ ವಿಧವೆ ಆದಿತ್ತಂದಂಡ ಹಾಲು ಆ ಕ್ರಿಯೆ ಮನ್ಪೋಡು ಅತ್ತ ಅವು ಹಾಲು ನೀರು ಪಾಡ್ದು ಬರ್ಪಲ್ಲತ್ತೆ ಹಾಲು ಮೀಪಾದ ಬರ್ಪತ್ತ ಮಲ್ಲಿಗೆ ದುಂಬುದಿಯ ರೆಜ್ಜಿ ಅವು ಮೂಲ ಭೂ ಸಿಂಗಾರ ಮನ್ಪುನಾಗ ಒಂಜಿ ಚೆಂಡು ಪೂ ಅಲೆಗ್ ಕೊರಡು ಅಂದು ಬುಕ್ಕ ಕೈಟ್ ಕುಪ್ಪಿದ ಕಾಜಿಲ ದಿಪ್ಪೇರೆ ಲಾಸ್ಟ್ ನೀರು ಬಿಡ್ಪುನಕ್ಕು ದುಂಬ ಅಲ್ಪ ಆ ಕಾಜಿನ ದರ್ತದೆ ಎಂದು ಲಾಸ್ಟ್ ನೀರು ಬಿಡ್ಪುನಕ್ಕು ದುಂಬತ್ತು ನೀರು ಮಾತ ಬುಡ್ದ ಈ ಬೊಕ್ಕ ಅಲ್ಲಿ ನಮ್ಮ ಮುತ್ತೇಸನ ಕಲೆಪ್ಪು ನೀವನ್ ಪೇರು ಐನ್ ಕಲೆದು ಬಂಗಾರು ಬದ್ದೆ ನಿಜವಾದ ಯಾನು ಇಡೆ ಟೈಮ್ ಪಾತಿರುವೆ ಮೂಂಬುತ್ತಿ ದೆಪ್ಪು ನಾವು ಸಂಪ್ರದಾಯ ಅತ್ತು ಕಾಲುಂಗುರ ಕರಿಮಣಿ ಇಂದು ರಡ್ಡು ಕಲೆ ಒಡಾಯನಂಚಿನ ವಸ್ತು ದಯವಂಡ ಕಂಡಣಿ ಬತ್ತೇನು ಬಂಡದು ಹೂವು ಪಾಡು ನಂಗೆ ಪೊನ್ನೊಲೆಗೆ ಪಾಡುನಿ ಒಂಜಿ ಕರಿಮಣಿ ಒಂಜಿ ಒಂಜಿ ವೇಳೆ ಈರ್ನ ಬೂಕುಡು ಬರೆಪುಂಡ ಅಂಚೆನೆ ಅವು ದುಂಬುದ ಸಂಪ್ರದಾಯ ಇಜ್ಜಿ ದುಂಬುದ ಸಂಪ್ರದಾಯ ಇಂಜಿನಂಡ ಮಂಡೆ ಸಮೇತ ಬೋರು ಮಲ್ತೊಂತೇರು ಆಂಡ ಮೂಂಕುತಿ ದೆತ್ತುದಿನಿ ದೆಪ್ಪೆರೆ ಬಲ್ಲಿ ದಯ ಗೊತ್ತುಂಡ ಮೂಂಕುತಿ ಅಪ್ಪೆ ಅತಂದ ಅಮ್ಮೆರು ಅತಂದ ತಮ್ಮಲೆಲ್ಲು ಕುತ್ತುದನ ಒಂಜಿ ನಿಮಿಷ ತರೆಕ್ ಪೂದೀತಿನಿ ಶಾಲೆಗೆ ಪೋನಾಗ ಅಪ್ಪೆ ತಮ್ಮಲೆಲ್ಲು ಕೊರ್ತನ ಅನ್ನಕ್ಕೆ ಅಂತ ಕೊರ್ತನ ಅವೇ ರೀತಿ ಕಾಜಿ ಶಾಲೆಗೆ ಪೋನಾಗ ನಂಗೆ ಅವು ಮುತ್ತೇಶನಾಗ ಅವು ಬರ್ಪೂಜಿ ಅವು ಪೂ ಕಾಜಿ ಇಂದು ಎನ್ನ ವೈಯಕ್ತಿಕ ಇಂದು ಇರು ನೋಡ್ಪಡ್ದು ಮೂಂಕುತ್ತಿ ಇಂದು ಬಾ ನೇನು ದೆಪ್ಪೆರೆ ಬಲ್ಲಿ ಆಂಡ ದುಂಬುದ ಕಾಲೋಡ ಇಂಚೆತ್ತಿನ ಬಂಡ ಸೈಪು ಇಂದು ಕಂಡಣಿ ಸೈಪುನಿ ಬೊಡೆದಿಗ ಕಂಡಣಿಯಾಗ 100 ವರ್ಷ ಅಲ್ಲಿಗೆ 28 ವರ್ಷ ಆದುಪ್ಪುಂಡು ಅಲ್ಲಿಗೆ ಬೊಕ್ಕ ದಾದ ಬೋಡು ಪಣ್ಪುನ ರೀತಿಡಾಲು ಮಾತಲ ಕಲೆ ಒಂದುತ್ತಾಲು ಅವೇನು ಸಂಪ್ರದಾಯ ಮಂತ ಪೋತೇರು ಅವು ಕ್ರಮ ಸರಿಯತ್ತು ಗೊತ್ತಾಣದ ಒಂದು ನನದ ಜನ್ರೇಷನ್ಗೆಲ್ಲ ಒಂಜಿ ಸಾದಿ ಗೊತ್ತದೆ ಎನ್ನ ಪ್ರಕಾರ ಇಲ್ಲೇ ಪ್ರಾಯ ಪೊಣ್ಣ ಮದುವೆ ದುಪ್ಪಿ ಆಂಜಿ ಆಯ ಪ್ರಾಯ ದುಪ್ಪಿ ಎಂಬಲ್ಲಿ ಬಕಲ ಪ್ರಾಯಪ್ಪು ಪೂರ ಐತಾದ ಪೋಣ ಕರಿಮಣಿ ಚಂದೆ ಮಾತ್ರ ಇತ್ತು ಅಂಡ ಅಲ್ಲಿಗೆ ದೊಡ್ಡ ಸಂಬಂಧ ಅವಕಾಶ ಉಂಟು ಪೂರ್ಣ ಪರಪರ ಉದ್ದೇಶ ಅಂಚ ಮಂತುಪ್ಪಿ ಕುಡೂರಿನ ದೃಷ್ಟಿ ಪೂರಿರವಿಲ್ಲದೆ ಬ್ರಾಣೆರ್ ನೆಟ್ ಎಲ್ಲ 18 ವರ್ಷ ಪ್ರಾಯಡೆ ಕಣ್ಣೆಣ್ಣು ಸೈತಂದಂಡ ಅಥವಾ ಮದ್ಮೆ ಒಂದೇ 18 ವರ್ಷ ಕರಿಬಕ್ಕ ಮದ್ಮೆ ಒಂದೇ ಇತ್ತಂದಂಡ ತರಬೋರ್ಸ ಅದು ಕಾಡುಗು ಬಿಡೊಂತೇರು ದುಮ್ಮದ ಒಂಜಿ ಮುಂದು ಇತ್ತೀನಿ ಅವೇ ರೀತಿ ಬ್ರಾಣೆರ್ ನೆಟ್ ಕಂಡಣಿ ಸೈತಂದಂಡ ಅಕ್ಳು ಮುಂಡೆ ಅದೇ ಲೆಕ್ಕ ಅಕ್ಳು ತರೆಕು ಕುಂಟೆ ಪಾಡ್ದುಪ್ಪೋಡು ಲೆಕ್ಕ ತರೆ ಬೋರ್ಸ ಅವಡೊಂದು ನಮ್ಮೇಟ್ ಅಂಚಿನ ಸಂಪ್ರದಾಯ ದುಮ್ಮುಡ್ದಿಂಚ ಇಜ್ಜಾಂಡೆ ರಾಜಸ್ಥಾನಡ್ ಸಾಗಮನ ಪದ್ಧತಿ ಇತ್ತು ಸೂಗುಲಾಗಿ ಒಂದಿತ್ತೇರು ಲಾಗಿ ಚಿನ್ನದ ಪತ್ತದ ಪಾಡೊಂತೇರು ಅಮಲ ಪರ್ಪಾದ ಅವು ಅಂಚಿ ಇತ್ತೆಲ್ಲ ಉಂಟು ಅಂಚ ಅಂದು ಆತ ಮುತ್ತೇಶನ ಕಲೆದು ಅವೇನು ನಮ್ಮ ಮೈತಿದೆ ಆಪುನಾಲ್ ವಿಧವೆ ಮೈತಿದೆ ಅವಡು ಮುತ್ತೇದೆ ಆದಿತ್ತನ ಪೊಣ್ಣು ಪೊಕ್ಕೊರ್ತಿನ ಮುತ್ತೇಶನದ ವಸ್ತುನು ಕಲೆಯರೆ ಬಲ್ಲಿ
ಈ ಮುತ್ತೈದೆ ಪಂಡಂದ ಓವು ಪೂರ ಇಪ್ಪುನಗ ಮುತ್ತೈದೆ ಹಾಂ ಅವು ಇತ್ತೆ ಮುತ್ತೈದೆ ಪನ್ಪುನಕ್ಲೆಗ್ ಕೆಕ್ಕಲಿಗೆ ಕರಿಮನಿ ಮುಂಡಗು ಕುಂಕುಮ ತರೆಕ್ಟ್ ಪೂ ಕಾರ್ಡ್ ಕಾರಂಗಿಲ್ಲ ಕೈಟ್ ಕಾಜಿ ಈ ಐನು ವಸ್ತು ಇತ್ತು ತನಗ ಮುತ್ತೈದೆ. ಮುತ್ತೈದೆ ಮುತ್ತೈದೆ. ಅಂಚನೆ ಅವು ಮುತ್ತೇಶನ ಕಲಿಪುನ ಪನ್ಪುನ ಆದಿಪ್ಪೆರ್ಲೆ ಮುತ್ತೇಶನ ಕರಿಪುನ ಅಂದ ಇರು ಪನ್ಪನವು ಸರಿ ಪಂಡ ಮುತ್ತೈದೆ ಪಂಡ ಈ ಕರಿಮಣಿ ಕುಂಕುಮ ಪೂ ಕಾಜಿ ಕಾರಂಗಿಲ నేను ఆయన దీదానాగా అలా ముత్తైసేయాలి ముత్తైదే అని పనిపేరు అప్ప ముత్తేసిన కలెప్పు నిందు పన్నగల ఆ పొరతోటి ఈ అయినెన్ల దెప్పున క్రమ దుంబు దక్కులు దెప్ప అందిస్తే ఈ అయినెన్ల బొక్క బోడండి వాళ్ళు అలా ఇష్ట ప్రಕಾರ దీవన్ దెప్పాడు అವು అక్కలక్కలకి పుట్టిన ఆ సమయాడు ఈ అయిన నేన్ల దుంబు దక్కులు దెప్ప అందిస్తే ಮುತ್ತೇಶನ ಕಲಿಪುನ ಪನ್ಪುನಿ ಮುತ್ತೇಶನ ಕಲೆಪುನ ಪಂಡ ಈ అయిನ ಬಗೆಲ್ಲ ದೆಪ್ಪ ಅಂದಿತ್ತೆ ಅವು ಅಲ್ಲಿ ಮದುವೆ అనగానే ಬತ್ತಿನ ವಿಷಯಲ್ಲ ಹತ್ತುಂಡಲ್ಲ ಅಲ್ಲಿ ಮುತ್ತೈದೆ ಆಯ್ನೆ ಮದುವೆ ಆಯ್ನೇರು ದೊಕ್ಕ ಮುತ್ತೈದೆ ಮುತ್ತೇಸಿನ ಪನ್ಪನಿ ಮದುವೆ ಆಯ್ನೇರು ಬೊಕ್ಕ ಮುತ್ತೇಸಿ ಆಯ್ನಿ ಅವಾಗ ಐನ ಬಗೆಲ್ಲ ಅಪ್ಪಗ ದೆಪ್ಪ ಒಂದಿತ್ತೇರು ದುಂಬುದಕ್ಕಲು ಇತ್ತೆ ಕಾಲದ ಬದಲಾವಣೆ ಹತ್ರ ಅಕ್ಲೆಗೆ ಇಷ್ಟ ಬೊಕ್ಕ ದೀವನೇರೆ ಬಿಡ್ತೀವಿ ಅವೆಡ್ದು ಬೊಕ್ಕ ಚಟ್ಟ ಕಟ್ಟುಣ ಕ್ರಮ ಅದು ಚಟ್ಟ ಕಟ್ಟುನಿ ಮಂಡ ಆ ಕಾರ ಒಂದು ಕಾಟ ವೈಪುನ ಬೊಕ್ಕ ಬೆಂದ್ರು ಮೀಪಾಯರೆ ಬೆಂದ್ರು ಸೂಪಾಟ್ನ ಬಲ್ಲು ತೂರಿ ನೀರು ಬುಡಿಯರೆ ತೂರಿ ಸೂತ ತೂರಿ ಪಿರಿ ಬಲ್ಲು ಮತ್ತು ಕಣಪು ನಂಚಿನ ಬೇಲೆ ಕಂತಿ ಕೂಡಲೇ ಚಟ್ಟ ರೆಡ್ಡಿ ಮಂತದ್ದು ಪೂಡಾಪು ಹಾಂ ಅವೊಂಜಿ ಕೊತ್ತ ದುಂಬು ಲೆಕ್ಕಂಡ ಇಂಚಿನ ಮಂಡ ಪಜ್ಜಿ ಆವಡು ಒಂದು ಲೆಕ್ಕ ದುಂಬು ಬಿದಿರು ಚಟ್ಟ ಕಟ್ಟುನಿ ವೈಟು ಗೊತ್ತುಂಡ ಬೆದುರ್ದ ಪರತಿತ್ತಲಾಪುನು ಬಂಬು ಒಂಜಿ ಆಜಿ ಅಡಿ ಉದ್ದದ ರಡ್ಡು ಬೋಡು ಐಕ್ ಅಡ್ಡ ಪಟ್ಟಿಗೆ ಇತ್ತ ನಮ್ಮ ಕೆಲವು ತಾರೆದ ಕೊತ್ತಲಿಂಗೆದ ಏನು ನೋಡ್ಬೋದು ಬೊಕ್ಕ ಇತ್ತೆ ಕ್ರಮೇಣ ಆತನಂಡ ಕರ್ಮರದ ಮರ ಉದ್ದದ ಒಂದು ಏಲೆಕ್ಕಂತನ ಇತ್ತಂದಂಡ ಅವೆಲ್ಲ ಮನ್ಪೋರು ಬಿತ್ತೆ ಬೆದಿರು ಓಲು ತಿಕ್ಕೊಂಡು ಲಂಕಿರಿ ತಿಕ್ಕುಜಿ ಬೊಕ್ಕ ಒಂದು ಹೋಗು ಬೊಕ್ಕೊಂಜಿನ ದುಂಬು ಚಟ್ಟ ಕಟ್ಟು ಅಂತಾನೆ ಇಂಚ ದುಂಬುದ ಕಾಲೋಡು ಚಟ್ಟ ದುಂಬು ಕಟ್ಟು ಪ್ರತಿ ಭೂಮಿಲೇಡು ಲೆಂಕಿರಿ ಇಂದು ಇಂಜಿನ ಬೆದುರಂಡೇಲ್ದ ಮರ ಬೆದುರಂಡೇಲು ಇತ್ತು ಬೆದುರಂಡೇಲು ಉಂಡ ಗೊತ್ತಾಂಡ ಬೆದುರು ಆಪು ನಾವು ಇತ್ತೆ ಒಂಜಿ ವೇಳೆ ಇತ್ತೆ ಕೆಲವು ನೆಡುದು ನೇತ ಮರ ಇತ್ತಲ್ಲ ಕಣೆ ದೇವದಾರದ ಮರ ತೆಕ್ಕಿದ ಮರ ಮತ್ತು ಪೆಲತ ಮರ ಇತ್ತಲ್ಲ ಕಣೆ ಬೆದುರಂಡೆಲು ಒಂಜಿ ಅವು ಖಂಡಿತ ಉಪ್ಪು ದುಂಬುದ ಭೂಮಿಲೇಡು 3-4 ಎಕರೆ ಭೂಮಿಡು ಹಾಂ ದುಂಬು ಬೆದುರುಗೆ ಬಾರಿ ಬೆಲೆ ಇತ್ತಂದು ದಯ ಗೊತ್ತುಂಡೆ ಬೆದುರು ಬೆದುರ್ದ ಇಲ್ಲು ಮಡಲದ ತಟ್ಟಿ ಇಂದು ಮುಳಿತ ಮಾಡು ಅಪ್ಪ ಬೆದುರು ಭಾರಿ ಅಗತ್ಯ ಇತ್ತಂದು ಬೆದುರು ಇಜ್ಜಿನ ಬೆದುರ್ದ ಅದೇನು ಬಿತ್ತಗಂತ ಪಾಡ್ದು ಮಂತಂತೀರು ಕಾಟ ಗೂರುಣ ಬಗ್ಗೆ ಗೊತ್ತಿತ್ತನ್ನ ಆಯ್ತು ಮಾಹಿತಿ ಬಲ್ಲೆ ಮೂಜಿ ದಡಮರ ಬಂಡ ಇಂಚ ಅಡ್ಡೋಗುದು ಮೂಜಿ ದಡಮರ ಆಯ್ತ ಮಿತ್ ಆತ ದಡೆಮರ ಮೂಜಿ ಬಂಡ ಮೂಜಿ ಅಂತರಡು ಒಂದು ಒಂಜಿ ಆಜಿ ಪೀಠ ಇತ್ತನಾಗ ಮೂಜಿ ಪೀಠ ರಡ್ಡು ನಡುಟು ಒಂಜಿ ಬರ್ಕೊಂಡು ಇಂಚಗು ಉದ್ದ ಇತ್ತಿಂದ ತರೆ ಒಂಜಿ ಉದ್ದ ಪಡೋಲಿ ಭಾಗ ಮಂತಲ್ಲ ದಿವಳಿ ಅವತ್ತಿಂದ ತುಂಡು ಜಾಯಿಂಟ್ ದೀದು ಅವು ಅಟ್ಟಿಡು ಏಳು ಬಜ್ಜಿ ಪಡು ಐಕ್ ಪಡು ಐಬಕ್ಕ ಕುಕ್ಕುದ ಮರ ಕಡ್ಪುಣೆ ಪಲಕ್ಕದ ಅರಿ ಪಂಡದಿತ್ತಂಡ ಪಲಕ್ಕದ ಅರಿ ಅಂಚದಲ್ಲ ಇತ್ತಂಡ ಪಡಿಕೆದಾಡಿ ಬದಕದಾಡಿ ಅತ್ತು ಪಡಿಕೆದಾಡಿ ಇತ್ತೆ ಒಂಜಿ ಏನು ಪಂಡೆತ್ತ ಒಂಜಿ 7 ದಿನ ಪ್ರಾಣ ಪೋತು ಒಂಜಿ ಅಜ್ಜಿ 7 ದಿನ ಮುಟ್ಟ ನರಕ್ಕೊಂದು ಮತ್ತೊಂದು ತೆರೆದು ಮಾಡೋದು ಅಕ್ಕಲ್ನ ಡ್ರೆಸ್ ಚೇಂಜ್ ಮನ್ಪ ಒಂದೆ ಮೀಪ ಒಂದೆ ಇತ್ತು ನಂಚಿನ ಒಂಜಿ ಪಡಿಕೆ ಆರು ಪಡಿಕೆ ಮೈತಿನ ಪಡಿಕೆದಾಡಿ 6 ಉಪಯೋಗ ಮಲ್ತಿನ ಆರ್ನ ಪಜೆ ಪಕ್ಕ ಆಣಿನ ಮತ್ತೆ ಪುನಃ ಮೀಪಾಯರೆ ಕೊನೊನಗ ಇತ್ತು ನಾನು ಸರ್ರೊಡುತ್ತಿನ ಕುಂಟು ಅವನು ಮಾತೆಲ್ಲ ಮಂತು ಪಡಿಕೆದ ಅಡಿ ಬಣ್ಣದ ಅವೇನು ಐಕ ಪನ್ಪುಣ್ಯ ಅಂಡವು ಅವೆಡ್ದು ಬೊಕ್ಕ ಪುನಃ ಕೊಂಡದು ಕಾಟಾಡ ದೀಪನ ಕ್ರಮ ಅವು ಕಾಟ ವೈಪುನಗನೆ ತೆನ್ಕಾಯಿ ಬಡಕಾಯಿ ಅನ್ನಂತ ದೀಪುನ ಕೊನದು ಆಯ್ತು ಸುತ್ತು ಉಲ್ಟ ಪ್ರದಕ್ಷಿಣೆ ಬರೋಣ ಪನ್ಪೇರು ಅವು ಸುತ್ತಿ ಆಯ್ತು ಬರಿಯರುಂಡು ಅವು ಮೂಜಿ ಅತ್ತಂದ ಐನು ಅವು ಮುಗುಲಿ ಬೋಡು ಅತ್ತೆ ಮೂಜಿ ಆವಡು ತತ್ತದ ಜವಣ್ಯರು ರಮಸೋಡು ಪೋದು 4ನೇ ಆದು ಪೋಂಡು ಐನು ಆವಡು ಈ ಪರಿಕೆದಡಿ ಪೂಜೆನಿಂದ ಪನ್ಪೇರತ್ತೆ ಅವು ಈ ಇರೆಟ್ಟು ಜಪಡಾದು ಪೇರು ಕಡೆಯತ್ತ ಆ ಇರೇನ ಬುಡ್ದು ಪುನನ ದೇರ್ಪುನಿ ಪಿದೈ ಕೊನನಾಗ ಇರೇನ ಅವಲೆ ನೆಲಕ್ಕೆ ಮುಟ್ಟದು ಇರೆ ಪುಂಡು ಆಯ್ತು ಅಡಿಕೆ ಕುಂಟು ಪುರ ಪಾಡ್ಯರ ಇಜ್ಜಾನು ದುಂಬು ನೆಲಕ್ಕೆ ಸರಿಯಾದ ಇರೆ ಪಾಡ್ನು ಆ ಇರೆಟ್ಟು ಜಪಡವನು ಆಯ್ತು ತರೆ ಮಿತ್ತು ತಕ್ಕಾರ ತಿತ್ತು ಅರಿಬಾರ ಪಾಡ್ದು
ಬೊಲ್ಪು ಪೂರ ದೀದೊಪ್ಪುಂಡು ಐನ ಪೂರ ಪೂಜಿದು ಒಂಜಿ ಕುಂಟುಡು ಪಾಡ್ದು ಕಟ್ಟದು ಕೊರ್ಪುನು ಒಂದು ಪರಿಕೆದಡಿ ಕಟ್ಟದು ಕೊರ್ಪುನು ಐನ ಕಾಟ ಕೊನೊಂದು ಪಾಡ್ಯಾರೆ ಬೊಕ್ಕ ಅಕ್ಲೆನ ಜೆತ್ತಿನ ದುಂಬುದ ಪರಕುಂಟು ಐನ ಪೂರ ಕಾಟಗ ಪಾಡ್ಯಾರೆ ಕೊನೆಯರೆ ಐನ ಕಾಟಗ ಏಪ ಪಾಡ್ನೆ ಪುನಃ ಪುನಃ ಐನ ಏರು ಕೊನೆಯರ ಎಂಚ ಪಾಡ್ನೆ ಏಪ ಪಾಡ್ನೆ ಪರಿಕೆದಡಿ ಪೂಜೆರೆ ಹೆಚ್ಚದು ಮಗಲು ಅಕ್ಲ ಮಲ್ಲ ಮಗಲ ಇತ್ತಂಡ ಅವು ಎಂಕ್ ಪರಿಕೆದಡಿ ಪೂಜೆರೆ ಒಂಜಿ ಮಗಲಾಂಡಲ ಇಜ್ಜೆ ಅಂದ ಪೊಂಜೋಕುಲು ಇಜ್ಜ ಅನ್ನಕಲು ದುಂಬು ಪನೊಂದಿತ್ತೇರಿಗೆ ಅವು ಮಗಲ್ ನಕ್ಲೆಗ್ ಅಪ್ಪೆ ತೀರ್ನ ಮಗಲೆಗ್ ಅಂಚ ಇತ್ತಿನ ಅಕಲು ಪೂಜಿದು ಕೊರಡು ಆಯ್ತಕ್ಕ ಆಯ್ನ ಪಾಡ್ನಿಯಪ್ಪ ಕಾಟಡು ಕಾಟ ವೈತಿನ ಕಟ್ಟಿಗೆದ ಅಂದುಂಡತ ಅದು ಶರೀರ ಅವು ಪುನಃ ಪೊತ್ತುದಾನಾಗ ಇತ್ತ ಒಂಜಿ ವೇಳೆ ಉಣ್ಗೆಲ್ ಕಣಕ್ಕ ಸೇರ್ಸದನ್ನಾಂಡಲ್ಲ ಅವು ಶರೀರಗು ಸೂತ ಆಗನಾಗ ಅವು ಶಬ್ದ ಬರ್ಪುಂಡು ಚಿರ್ಚಿರ್ ಶಬ್ದ ಬರ್ಪುಂಡು ಆ ಶಬ್ದ ಬತ್ತದಾದು ಪುನಕ್ಕು ಸೂ ಪತ್ತನಿಂದ ಆಯಿ ಬೊಕ್ಕ ಆ ನಡು ಜಗ್ಗು ನೀವನ್ ಪೇರೆ ಗೊತ್ತಾಣತ ಅವು ತರೆಲ್ಲ ಸೊಂಟಲ ಪೊತ್ತುಜಿ ನಡು ಆ ನಮ್ಮ ಬೆನ್ನೆಲುಬುದ ಒಂಜಿ ಪೋರ್ಷನ್ ಉಂಟದ ಬಂಜಿದ ಭಾಗ ಅವು ದಿಂಜ ಬೇಗ ಪೊತ್ತುಂಡು ಐದು ಬೊಕ್ಕ ತರೆಲ ಕಾರ್ಲ ಬುಡ ಅವನು ಪೊತ್ತುನಿ ಆ ತರೆಲ ಕಾರ್ಲ ಪೊತ್ತುನೆಗ್ ದುಂಬು ನಡು ಜಗ್ಗಿ ಕೂಡಲೇ ಇಲ್ಲಡೆ ಪೋದು ಆ ಪಡಿಕೆದಡಿ ಪಂಡಿನ ಪಡಿಕೆದಡಿನ ಕಂತದು ಐತೊಟ್ಟಿಗೆ ವಾರದ ಲೆಕ್ಕ ತೂದು ಮರಣ ಆಯಿನ ದಿನಕ್ಕೂ ದಾದ ಮಾತ ಕ್ರಮ ಉಂಡ ಕೆಲವೇರು ಶುಕ್ರವಾರ ಸೈತ ನಂಡಕ್ಕೆ ರಡ್ಡು ಬೊಕ್ಕ ರಡ್ಡು ಪ್ರಾಣ ಪೋಡು ಐತೊಟ್ಟಿಗೆ ಒಂಡದು ರಡ್ಡು ಗೋರಿ ದಕ್ಕುವೇರು ಬೊಕ್ಕ ಕೆಲವೇರು ರಡ್ಡು ತಾರಾಯಿ ಅವು ಅಡ್ಡ ಅಡ್ಡತ್ತ ಐಕೆ ಪಾಡುನಿ ಐಕೆ ಪಾಡು ಬೊಕ್ಕ ಆ ಪೊರ್ತುಗೆ ಈ ಪಕ್ಕ ಒಂದು ನಮ್ಮ ಕುಕ್ಕುದ ಮರ ಕಟ್ತದೆ ಒಂದು ಒಂಜಿನ ಮಡು ಬೊಕ್ಕ ಮಣ್ಣು ಕುತ್ತ ಮಂತದು ಭೂಮಿ ಹಿಡ್ದು ಎತ್ತರ ಮಂತದು ನಡು ತಗ್ಗು ಮಂತದು ಗರ್ತು ದೆಪ್ಪುಣ ಪಿಕ್ಕಸ್ ಕೊಟ್ಟು ಪಿಕ್ಕಸ್ ಉಂಡತ ಅವೇನು ಕತ್ತಿನ ಮಡುನು ಅವೇನು ಎಡತ ಕೈಟ್ ಎಡಭಾಗಡು ಅಂತದು ಬಲಭಾಗ ದಕ್ಕೊಡು ಅನ್ಪುಣ ಒಂಜಿ ಕ್ರಮ ಉಂಡು ಆಯ್ತು ಒಟ್ಟಿಗೆ ಪಡಿಕೆ ತಂದು ಪಾಡುನು ಒಕ್ಕ ಕೊಲ್ಲಿ ಪಾಡುನ ಕ್ರಮ ಉಂಡು ಕೆಲವು ಉರುಡಿಜ್ಜಿ ಆ ವಿಷಯ ಬರಡದೆ ಅಂದು ಪುನಃ ಕೊನನಗ ಕ್ರಮ ಎಂಚ ಐತೆ ಎದುರುಡು ದಾದ ಕೊನೆಯರುಂಡು ಎದುರುಡು ಪಿರಾವುಡು ಸೂಲ ನೀರ್ಲ ಪಿರಾವುಡು ದಾಲಜಿ ಎದುರುಡೆ ಸೂತ ಎವರಿ ನೀರು ಹಾಂ ಪಿರಾವುಡು ದತ್ತೆ ಶುರು ಸೂತಾಯ ದುಂಪೋಡು ಪುನಃ ಕೊನಪುನ ಕ್ರಮಲ ಎಂಚ ತರೆ ದುಂಬು ಪೋಯರಗ ತರೆ ಎದುರು ಪುನಃ ಕೊನನಗ ತರೆ ಎದುರು ಪೋಯರಗ ಕಾರು ದುಂಬು ಪೋಡು ಅವು ಹಿರಿಯಕ್ಕನ ಗಾದೆ ದುಂಬೂರಿ ಸೈತದನ್ನ ಬಂಡದು ನೆಟ್ ತರೇನು ದುಂಬುದಿದ್ದು ಚಟ್ಟು ಹೊಡ್ಕೊಂಡು ಪೋಯರಿಗೆ ಆಗ ಒಂತ ಇಂಚ ಆಡ್ದನಾಗ ಆಗ ಮತಿ ಬತ್ತನ ಏರಿಗ ಪ್ರಾಣ ಪೋ ಒಂದು ಆತನ ಆಗ ಅಮ್ಮ ಮತಿ ತತ್ತನ ಆಗ ಆಯ್ ಇಂಚ ತುನ್ನದ ಮುಲು ತುಂಬೊಂದು ಪೋಪೇರು ಏರಿಯ ಬಂಡದು ಲಕ್ಕದ ಒಂಜಿ ಲಾಗಿದ್ದು ಆಯ್ ಬಲ್ತದೆಗೆ ಅಂದ ಕಾಲೋಡು ಅಕ್ಕಳು ಹಿರಿಯಕ್ಕಳು ಬಂಡೇರಿಗೆ ನನ್ನ ಮಿತ್ತಿಗೆ ಅಂಚಿನ ಏನು ಲಕ್ಕಿ ಎಂದಲ್ಲ ಎದುರುಗಲಾಗಿ ಆಡು ನಂಗೆ ಗೊತ್ತಾಪನು ಬಂಡದ ಅಂಚ ಕಾರು ಗುತ್ತಾಪನ ಮತ್ತು ಅವು ನಮ್ಮ ದೀಪನ ದಡೆ ಉಂಡತ್ತ ಮಿತ್ತು ದೀಪತ್ತ ಪುನಃ ಇದೆ ಸ್ಮಶಾನೋಡು ಮತ್ತ ಐಕ್ ಒಂದು ಕೆಲವು ಇಂಚ ಉಂಡು ಇಂಚ ದೀಪೇರು ಆ್ಯಂಟಿ ಅಂಚಿಡ್ಲ ಇಂಚ ದೀಪೇರು ಇಂಚ ದೀನೆಟ್ಟು ಅವು ಕೈ ಕಾರು ಅಂಚು ಪೋಪುಜಿ ಕಾರ್ಲ ಮಿತ್ತು ಬರ್ಪುಜಿ ಅವು ಕ್ರಮ ಬೋಡಾಯ್ನಿ ಆಯ್ತು ತೂ ಕೊನೆಯರಗ ಮಣ್ಣದವೆ ತೂರಿ ಮಣ್ಣದವೆ ಪಾತ್ರ ಸೂ ಕೊನೆಯರಗ ಅವು ಮಣ್ಣದ ಪಾತ್ರೆಡು ನೀರು ಅವೆಡ್ದ ಬುಕ್ಕ ಸೂ ಕೊರ್ಪುನ ಕ್ರಮ ಸೂ ಕೊರ್ಪುನ ಹೊಂಡ ಅವಳು ತೂಟೆ ಮಂತದು ಪೋಡು ಬೊಕ್ಕ ಐಕ್ ಕಾಟೋಗು ಕಣಕಕ್ಕೆ ಸೂ ಪತ್ತನೇಟ ಪೊತ್ತುನಾತು ಮಡಲು ಪೋಡು ಅವೇತ ವ್ಯವಸ್ಥೆ ಇತ್ತದು ಈ ಅವು ಅನೇಕ ಕಾಟೋಗು ತಿಪ್ಪಿ ತೆಪ್ಪು ಮತ್ತು ಪಾಡುವೇರು ಹಿರಿಯ ಬಾಗೋಡು ಮಲ್ಲ ಮಗೆ ಎಲ್ಲಿಯ ಮಗೆ ಇತ್ತಂದಂಡ ಅಕ್ಕುಲೆ ಮಲ್ಲಯ ಸೂ ಎಲ್ಲಿಯ ನೀರು ಅತ್ತಂದಂಡ ಮಲ್ಲಯ ನೀರು ಅವು ಅಕ್ಲೆಗೆ ಜಾಗಗೆ ಹೊಂಬುದು ಬಂದು ಐಕ್ ಸಿದ್ಧಾಂತದ ಅಲಜಿ ಇತ್ತೆ ಈರ್ನ ಬೂಕಡೆ ಸಿದ್ಧಾಂತ ಆವಡತ್ತಂದೆ ಸಿದ್ಧಾಂತದ ಅಲಜಿ ಇರ ಬಾವೆ ಅಪ್ಪಲು ಒಂಜಿ ವೇಳೆ ಅಮ್ಮೇರ್ ತೀರ್ನ ಮಲ್ಲ ಮಗೆಲ 60 ಅವು ಫ್ಯಾಮಿಲಿ ಮಲ್ಲ ಅನ್ನಂಡ ಆಣ್ ಜೋಕ್ಲು ಬೇತೆ ಇತ್ತುಂಡಲ ಅಲಿಯೇಲ ಮಗೆಲ ಐಟ್ ಮಗೆ ಸೂ ಕೊರ್ಪುನೆಕ್ ಕಾರಣಭೂತೆ ಮಗ ಒಂಜಿ ಎಲ್ಲ ಎಂಕೊಂಜಿ ಸೂದಿಯರೆ ಬೋಡತ್ತ ಒಂದು ಇಜಿಂದಂಡ ಪುಗೆಲ್ ಕೊರ್ರೆ ಬೋಡು ಮತ್ತು ದುಮ್ಮೊಂಜಿ ಪನ್ನೊಂದು ಜರ ಹಿರಿಯಕ್ಕೆ ಮತ್ತು ಎಂಕೊಂಜಿ ಪುಗೆಲ್ ಕೊರಿಯರೆ ಅನ್ನೊಂಜಿ ಒರಿ ಇತ್ತಿಲ್ಲ ಕಾಣು ಅಂಚ ಒರಿ ಅಕ್ಕಳು ಮಲ್ಲ ಮಗಟ ಒಂದು ಸೂ ಎಲ್ಯ ಮಗೆ ಎತ್ತಂದಂಡ ಮರ್ಮಯಡ ನೀರು ಆಂಡ ಅವಳು ನೇಕು ಕೊರ್ನಾಗ
ಸೂ ಕೊರ್ನಾಗ ಅಕ್ಲ ರಡ್ಜಂಟ ತೂಟೇಡು ಸೂ ಪತ್ತದು ನಮ್ಮ ಗುರಿಕರೆ ಆಯ್ನೆಯೇ ಸೂ ತೋಟೇಡು ಪತ್ತದು ಅಕ್ಲಟ ಕೊರಡು ಅಂಚ ದುಂಬು ಬತ್ತದು ತರೆ ಭಾಗಗು ಮಲ್ಲಾಯೇ ಕಾರ್ ಭಾಗಗು ಎಲ್ಲೇ ಎಡಕೈಕು ಉತ್ತರ ದಕ್ಕಿನ ಮೋಣೆ ಪಾಡ್ದು ಸೂದಿ ಓಡು ಬಂದು ಈ ಕ್ರಮ ಉಂಡು ಮಗನಕ್ಕುಲೇ ಇಜ್ಜಿಂದಾಂಡ ಕುಟುಂಬಡು ಏರ್ಲ ಉಳ್ಳೇರುಂದಾಂಡ ಆಪುಂಡು ಅವತ್ತುಂದಾಂಡ ಮಗನು ಲೆಕ್ಕೊಡು ಆಪುನಾಕ್ಲು ಕ್ರಿಯೆ ಪತ್ತೆರೆ ಇತ್ತುನಾಕ್ಲು ಆಪುಂಡು ಪುಣಕು ಕೈ ಕೊರ್ನಾಗ ತಮ್ಮಲೆ 60 ಪುಣ ಮುಟ್ಟೆ ಒಂದು ಕೊರಿಯರೆ ಬಲ್ಲಿ ಕ್ರಿಯೆ ಪತ್ತೆರೆ ಬಲ್ಲಿ ಇನ್ನುಂಡು ತಮ್ಮಲೆ 60 ಪತ್ತೆರೆ ಬಲ್ಲಿ ಐದು ಬೊಕ್ಕ ಕೊಲ್ಲಿಪಾಡುನ ಕ್ರಮ ಅವು ಒಂಜಿ ಕ್ರಮ ಇಂಚ ಬಂಡ ಈ ಸ್ಮಶಾನ ಆಯ್ಬೊಕ್ಕ ಧರ್ಮಸ್ಥಳದ ಮತ ಸಿಲಿಕಾನ್ ಎಂಜಿನ ಮತ ಆಯ್ಬೊಕ್ಕ ಅಕ್ಕಳು ಒಂಜಿ ಎಲ್ಲೆಲ್ಲೆಲ್ಲೆಲ್ಲೆಲ್ಲ ತುಂಡು ಮಂತದ್ದು ಇದು ಪೋರು ಅವೇನು ನಮ್ಮ ಋಣ ಇನಿ ಮುಟ್ಟದ ಋಣ ಸಂದಣು ಬಂಡದು ಅರೆಗೆ ಮಾತೆರ್ಲ ಮಗೆಲ 60 ಸೂಕೊರ್ನಿ ಬಾಕಿತ ಬತ್ತನ ಬಂಧು ಬಲಗದಕ್ಲಿಗೆ ದಾದ ಉಂಡು ದಾಲಜಿ ಐಕ್ ಬಡದಕ್ಲು ಸಂಪೂರ್ಣ ಅರ್ನ ಆತ್ಮ ಪರಮಾತ್ಮನ ಸಾನ್ನಿಧ್ಯ ಸೇರೋಡು ಬಂಡದು ಒಂಜಿ ಎಡಕೈಟ್ ಅಕೇರಿದ ಕಣ್ ಬಂದು ಕೊಳ್ಳಿಪಾಡು ಮನ್ಪುನ ಐಕ್ ಅವೆಡ್ದು ಬುಕ್ಕ ಬೂದಿಯೊಪ್ಪವನ ಕ್ರಮ ಬೂದಿ ಕೂಟುಣೆ ಸ್ಮಶಾನೋಡು ಪೋದು ಅಂದು ಮಲ್ತಂದಂಡ ಮೂಜಿ ದಿನೊಟ್ಟು ಬೂದಿ ಹಬ್ಬ ಕಾಟ ಒಯ್ತದು ನಮ್ಮ ಕುಟುಂಬ ನಮ್ಮ ಭೂಮಿಡೆ ಕಾಟ ಒಯ್ತದು ನಿಂದಾಂಡ ಮೂಜಿ ದಿನೊಟ್ಟು ಕನಕ ಪೊತ್ತುದುಜಿ 5ನೇ ದಿನೊಟ್ಟು ಬೂದಿ ಹಬ್ಬ ಮಲ್ಪುನೆ ಬೂದಿ ಕೂಟು ನೆಂಚ ಬಂಡ ಆನಿದ ದಿನೊಟ್ಟು ಪೇರು ಬೊಂಡ ತುಳಸಿ ಗಿಡ ತರೊಳಿ ತಪ್ಪು ಮಾತ ಪತ್ತೊಂದು ಪೋದು ಅಡೆ ಪೋದು ಇತ್ತೆಂಜಿನ ಬಂಡ ಬಂಡಾರಿನಾಕ್ಲು ಬರೆಯರತ್ತೆ ಪೂಜಾರಿ ಮಾತ ಗ್ರಾಮ ಉಡ್ಲ ಬಂಡಾರಿ ಬರೋಡ್ನಂಡ ಕಾಟ ಒಯ್ತದ ಮಲ್ತಿನೇ ಕಂಡ ಬಂಡಾರಿ ಬೋಡಾಯಿನಿ ಇಜ್ಜಿಂದ ಅಂಡ ಒಂಜಿ ಕೊಡಪನ ನೀರು ಕೊನೋದು ಒಂಜಿ ಕೊಡಪನ ಯಾವಜಿ ಆ ನೇಕ್ ನೀರು ತಲಿಪೋಡು ಪುನತ ಪೊತ್ತಿನ ಜಾಗ ತಲಿಪುನಾಗ ದುಂಬು ನಮ್ಮ ನಡತೊಂದನ ಕ್ರಮ ದುಂಬುದ ಕ್ರಮ ದುಂಬುದ ಕ್ರಮ ಬನ್ನಿ ದುಂಬುದ ಕ್ರಮ ಎಂಚ ಬಂಡ ಅವೇ 6 ಪಣ್ಣ ಕಣೆ ಬಂಡಾರಿ ಬರೋಡು ಬಂಡೋರಿ ಬತ್ತದು ತಲಿಪು ಅವಳು ನೆಟ್ಟು ಅಕ್ಲನ ತಾರೈದ ನೀರಿನ ಚೊಂಬುಗು ಪಾಡ್ದು ಐಕ್ ನೀರು ಕೂಟಾದ ಅಕ್ಲು ತಲಿಪುನಿ ಬಕ್ಕ ನೀರು ತಲ್ತದು ನಂಗೆ ಎಲು ತಿಕ್ಕೊಡು ಐಕ ಮಡ್ಡಿಯೆಲ್ಲ ತಲಿಪುಂದ ತಬುದರ್ ಬಂಡಾರಿ ತಲಿಪು ಬಂಡಾರಿ ತಲಿಪು ಬಂಡಾರಿನ ತಲಿಪುವೆ ಅಲ್ಪ ಅಸ್ಥಿ ಪೆಜ್ಜೋಡು ತರೆ ಭಾಗ ಎದೆ ಭಾಗ ಕಾರ್ ಭಾಗ ಎತ್ತದು ಐನ ಪ್ರತ್ಯೇಕ ಪಿಂಡ ಬಿಡಿದ್ರೆ ಗೋಕರ್ಣ ಪೋಪುನಕಲ್ ದಂಡ ಒಂಜಿ ಬೇತೆ ಡಬ್ಬೆ ಬ್ರಹ್ಮ ಪಿಂಡ ಬುಡ್ದು ಮಲ್ಪುನಿ ದಂಡ ಬೇತೆ ರೀತೆ ಈ ಪಿಂಡ ಬುಡುಪುನ ಕ್ರಮ ದುಂಬಿಜ್ಜಾಂಡ್ ಅವು ವೈದಿಕ ಬತ್ತನೆ ಹಿಡಿದು ಪಿಂಡ ಬುಡುಪುನ ಕ್ರಮ ಬತ್ತನೆ ಪಿಂಡ ಬುಡುಪುನ ಕ್ರಮ ಇಜ್ಜಾಂಡ್ ಬೂದಿ ಒಪ್ಪಾದು ತುಳಸಿ ಕಟ್ಟೆ ಮಂತದು ಕೈಟ್ ಬಸೆ ಬತ್ತು ಲೆಕ್ಕ ಮಂತದು ಅದಕ್ಕೆ ನೀರು ಪಾಡ್ದು ಐ ನೆಡ್ಡೆ ಮೆಲ್ತದು ತುಳಸಿ ಕಟ್ಟೆ ಲೆಕ್ಕ ಮಂತದು ನಡುಟೊಂಜಿ ಪೇರು ಪಾಡ್ಯಾರೆ ಜಾಗದೀದು ಐಟ್ ತುಳಸಿದ ಐ ನಡ್ದು ಅವು ಒಂಜಿ ಸಮಯ ಏತು ಒಂಜಿ ತಿಂಗಳು ಮುಟ್ಟಲ ಆ ತುಳಸಿದ ಈ ಬದುಕುಲಕ ಮಣ್ಣು ಮೆತ್ತನೆ ಪೋಡು ಐಕೆ ತರಳಿ ತಪ್ಪು ನಡ್ದು ಆ ತುಳಸಿದ ಈ ಸೈಯನ್ಲಕ ಮಂತದು ಮೂಡಾಯಿ ಮೋನೆಗೆ ಪಾಡ್ದು ಒಂಜಿ ಚಿಟ್ಟೆ ಮಂತದು ಐಕೆ ಐಟು ಬೊಂಡ ದೀಪುನಿ ಬೊಕ್ಕ ಪೇರು ಮೈ ಮಾತೇರ್ಲ ಪೇರು ಮೈ ಪೆರಂಡು ಆಂಡ ಕೆಲವು ಒಂದು ಒಂಜಿನ ದೂಪೆ ಕಟ್ಟುಂಡು ಬಂಡ ನೀರೆಲ್ಲದ ಮಲ್ಪುನ ಕ್ರಮ ಇತ್ತು ನಾಕ್ಲು ಮಾತ್ರ ಬಲೆ ಇತ್ತು ನಾಕ್ಲನ ಕ್ರಮನೇ ಬೇತೆ ಅವು ಹೆಂಗೆ ಅನುಭವ ಇಜ್ಜಿ ಬಲೆ ದೆಪ್ಪು ನೆತ್ತಕ್ಲು ಬರೋಡು ಗುತ್ತಿನಾಕ್ಲು ಬತ್ತದು ಬಲೆ ದೆತ್ತದು ಭಂಡಾರದ ಇಲ್ಲದವಳ ಪೂಜಾರಿ ಮೂಲ್ಯ ಸಾಯ್ತಿಂದಂಡ ಪೂಜಾರಿ ಬರೋಡು ಪೂಜಾರಿ ಸಾಯ್ತಿಂದಂಡ ಮೂಲ್ಯ ಪೋಡು ಆ ಬಲೆನ ದೆತ್ತದು ಅವಳು ದೀವಡು ಅವಳು ಭಂಡಾರದ ಇಲ್ಲಲ್ಲ ದೀದು ಐಕ್ ಪರಿಹಾರ ಬೊಕ್ಕ ಮನ್ಪೋಡದು ಬೂದಪ್ಪ ಆಯ್ನ ಹಿಡ್ದು ಬೊಕ್ಕ ಬೂದಿ ಕೂಟ್ನ ಹಿಡ್ದು ಬೊಕ್ಕ ಬೂದಿ ಕೂಟಿನ ಹಿಡ್ದು ಬೊಕ್ಕ ಅವೇ ಬಂಡಾರಿ ಬತ್ತಂದಾಂಡ ಬಂಡಾರಿ ಬತ್ತದು ಇತ್ತಂದಾಂಡ ಇಲ್ಲಲ್ಲಿ ಬತ್ತದು ಇಲ್ಲಿ ಏರು ಸ್ಮಶಾನ ಅಡು ಬತ್ತದು ಆ ಬೂದಿ ಹಪ್ಪದ ನೇನು ಮಾತ ಮುಟ್ಟುದೇರ ಅಕ್ಲು ಮಾತ ಮೀಯೋಡು ಕ್ರಿಯೆ ಪತ್ತು ನಾಕ್ಲು ತರೆ ಬೋರ್ಸವನಿಂದಾಂಡ ಗಡ್ಡ ದೆಪ್ಪುನಿಂದಾಂಡ ಮೀಸೆ ದೆಪ್ಪುನಿಂದಾಂಡ ಪೂರ ಬಂಡಾರಿ ಆಯ ದೆಪ್ಪೋಡು ದೆತ್ತದ ಆಯಿ ಬೊಕ್ಕ ಆಯಾಗ ಆಯನ ಒಂಜಿ ತಲಿಪು ಉಂಡು ಬಂಡಾರಿನ ಒಂಜಿ ತಲಿಪು ಬಂಡ ಆಯ ಪವಿತ್ರ ಆಯ ಆಣಿದ ದಿನೊಟ್ಟು ನಮ್ಮ ಮಾತೆರೆಗಳ ಕುಟುಂಬದಾಗ್ಲೆಗ್ ಪೊಣ್ಣುಲೆಗ್ ಆಣುಲೆಗ್ ಮಾತೆರೆಗಳ ಪಿದಾಯಿ ಬರ್ಪದು ಉಲಾಯಿ ಪೋನಾಗ ಒಂಜಿ ತಲಿಪು ಮಲ್ಪೆರುಂಡು ಬಂಡಾರಿನ ತಲಿಪು ಆಂಡ ಶುದ್ಧ ಆಣು ಲೆಕ್ಕ ಈ ತರೆ ಬೋಲ್ಸವನ ಗಡ್ಡ ದೆಪ್ಪು ನಾವು ದುಂಬ ಬೊಕ್ಕನ ಬೂದಿ ಅವು ಬತ್ತಿ ಬೊಕ್ಕ
ಬೂದಿ ಕೂಟದ ಆಯ್ ಬಕ್ಕ 5 ಬಕ್ಕ ಆಯ್ ಶುದ್ಧ ಲೆಕ್ಕ ಅವೇಡ್ದು ಬೊಕ್ಕ ಮುಕ್ಕ ಗುಂತುನಿ ಪನ್ಪುಣದಲ್ಲ ಉಂಡ ಶಬ್ದ ಮುಕ್ಕ ಗುಂತುನಿ ಮುಕ್ಕ ಬುಕ್ಕತ್ತು ದುಃಖ ದುಃಖ ದುಃಖಗೂ ಕುಲ್ಲು ನೀಂದು ದುಃಖಗುಲ್ಲು ನಿಂದು ಅವು ನಮ್ಮನ್ನು ತಲ್ತಿದ್ದು ಉಳೈ ಕೊನೆ ಆಯ್ತಾ ಬಂಡಾರಿ ನಾ 5 ಬಕ್ಕ ನೀರು ದೀಪನ ಕ್ರಮ ಆಣಿಡ್ದು ಸುರು ಓಲು ಒಂಜಿ ಕೊಡಪನ ಇತ್ತೆ ಹಿರಿಯ ಮಗೆ ಆಯ್ನ ಒಂಜಿ ಕೊಡಪನ ನೀರು ಗುವೆಲಿಡ್ ದೆಪ್ಪಡು ಒಂಜಿ ಚೊಂಬು ಉಲಾಯಿ ಒಂಜಿ ದೀಪ ಒಂಜಿ ಮನೆ ಒಂಜಿ ಕರ್ಪೂರ ಲೋಪನ ಮಾತ ರೆಡಿ ಮಂತದೀದು ದುಃಖದ ಪೊನ್ನುಲು ಕುಟುಂಬದ ಪೊನ್ನುಲು ಬೊಡಿದ್ಯ ಐನಾಲು ಮಾತ ಅಲ್ಪ ದುಃಖಗೂ ಕುಲ್ಲೋಡು ಮುಕ್ಕಳು ಮೇ ಆನುಲು ಮಾತೇರ್ಲ ಮೀದು ಮಾತ ಆಯ್ ಬಕ್ಕ ಒಂಜಿ ಚೊಂಬು ನೀರಿನ ತೊಲಸಿದ ಕೊಡಿ ತೊಲಸಿ ಕಟ್ಟೆದ ತೊಲಸಿನ ಕಿನ್ಕಿದು ಪಾಡ್ಯಾರ ಆವಂದು ಸೂತ ಕೊಡು ಬೇತೆ ತಿಕ್ಕಿಡ್ದು ತೊಲಸಿದ ಕೊಡಿ ಐಕ್ ಪಾಡ್ದು ನೇರ ತರೆ ಮಿತ್ತದೀದು ಆಯ್ ಐನು ಪತ್ತೊಂದು ಪೋನಾಗ ಬಾಕಿತ್ ನಕ್ಲು ಈ ರೀತಿದ ಕ್ರಿಯೆ ಪತ್ತೊಂದು ಆಂಜನಕ್ಲು ಪೋದು ಅವು ಪುಗೇಲ್ಡು ದೀಪಂತನ ಕ್ರಮ ಎನ್ನ ಸಂಪ್ರದಾಯ ಎಂಕಲ್ ಪದ ನಕ್ಲು ತರೆಟ್ ದೀದಿನಿ ಎನ್ನ ತರೆಗೆ ನೀರು ಬೂರ್ದನ ನೆನಪುಂಡು ತರೆಟ್ ಚೊಂಬು ತರೆಟ್ ದೀಪುಂಡು ಪುಗೆ ಪ್ರದಕ್ಷಿಣೆ ಬಣ್ಣಾಗ ಮುರಿಯೋ ಕುಲ್ಲುನಿ ಬಣ್ಪುಣ್ಣ ಅವು ಅಪಗ ಆ ದೀಪ ದೀದು ದೀಪ ಪತ್ತಾದ ಪಂಜನಕ್ಲು ಮತ್ತೆ ರೆಡಿ ಇತ್ತು ನೆಲ ಒಚ್ಚಿದ್ದು ಮತ್ತೆ ಕ್ಲೀನ್ ಮಾಡ್ತದ ಕುಲ್ಲೋಡು ಅಯ್ಯೋ ದೇವೇರೆ ಬಣ್ಣದು ಏರ್ ಪನೋಡು ಬೊಡೆ ದೀಪ ನೋಡು ಅಯ್ಯೋ ಮಗ ಬಣ್ಣದು ಅಪ್ಪೆ ಪನೋಡು ಮಗೆ ಸೈತದ ನಂಡ ಬೊಕ್ಕ ಅಜ್ಜೆರೆ ಅಜ್ಜಿ ಅಥವಾ ಅಂಚ ಐತಂದಂಡ ಅಕ್ನ ಸಂಬಂಧಗಳು ಪೊನ್ನುಲು ಪಂಜನಕ್ಲು ಮಾತ್ರ ಪನೋಡು ಆನುಲು ಕಾಲಿ ಸುತ್ತು ಬತ್ತದು ಒಂಜಿ ಅಡ್ಡ ಬೂರ್ದು ಉಲಾಯಿ ಐಕ್ ಲೋಪನ ಪಾಡ್ದು ಬತ್ತು ಪಿದಾಯಿ ಬತ್ತು ಉಂತುದು ಕೈ ಮಾತೆರ್ಲ ಒಂಜಿ ಸಾಲ್ದು ಒಂಜಿ 7 ಜನ ಅಂಡ 7 ಜನ ಮೂಜಿ ಜನ ಅಂಡ ಮೂಜಿ ಜನ ಇಂಚ ಉಂತುದು ಸ್ವರ್ಗೋಗೆ ಪೋಲೆ ಅವು ಅಕ್ಲು ಉಲಾ ಹಿಡ್ದು ಮುರಿಯೋ ಕೇನೋಡು ನಂಗೆ ಮೂಜಿ ಸರ್ತಿ ಅಕ್ಲನ ಕೇನ್ ಬೊಕ್ಕ ನಮ್ಮ ಸ್ವರ್ಗೋಗೆ ಪೋಲೆ ಬಣ್ಣದ ಮುಂಡು ಬೂರ್ದು ಬರ್ಪುನ ಕ್ರಮ ಅವು ನಿತ್ಯ ಮನ್ಪೋಡು ಎಲ್ಲಂಜಿ ಸಾವುದಾಡೆ ಮಟ್ಟ ಅವು ನೀರು ನೀರೆళ్ళు ಪಂಡ ಇಂಚ ನೀರು ಪಂಡ ಬೊಲ್ದು ಕುಂಟು ಕಟ್ಟದು ಆಯ್ತ ನಡುಟೆ ಒಂಜಿ ನೂಲು ಜಪಡಾದು ಆಯ್ತ ಅಡಿಭಾಗಡು ಒಂಜಿ ಅರಿವಾಣ ಮಲ್ಲ ಬಟ್ಟಲ ಆತನ ಅರಿವಾಣೋಡು ಕುರ್ದಿ ನೀರು ದೀದು ಐಕ್ ಮಂಜಲ್ದ ಕೊಡಿ ಕಟ್ಟದು ಐಟವು ಆ ಮಂಜಲ್ ಐಟ್ ನೀನೊಂದು ಉಪ್ಪೋಡು ಅವು ಸಾವುದಾನಿ ಮುಟ್ಟಾಗ ಅಂಚಪ್ಪೋಡು ಐಡ್ದು ಆ ಲೆಕ್ಕ ಮಲ್ತಿಂದ ಸಾವು ಇಲ್ಲಲು ಮಲ್ಪುಂಡ ಬಟ್ ಐಡ್ದು ಪಕ್ಕ ನಮ್ಮ ಸಾವುದಾನಿ ಮಾತ ಕುಟುಂಬದಕ್ಕಳು ಗುಳ್ಳೆಲ್ಲಕ್ಕಳು ಮಾತ ಒಂಜೊಂಜಿ ತುಂಡು ಕುಂಟುಣು ತರೆಕ್ ಪಾಡ್ದು ಪೊದ್ವೇರು ಬಣ್ಣಾಗ ಅಕ್ಲು ಮಾತೆರ್ಲ ಬತ್ತದು ನಂಗೆ ಸಾಂತ್ವನ ಪಂಡದು ಐಡ್ದು ಪಕ್ಕ ಒಣಸಿಗೆ ಒಂಜಿ ಕ್ರಮ ಉಂಡು ಎಂಚ ಬಂಡ ಇನಿ ಮುಟ್ಟಾಗ ಎಂಕುಲು ಕೊಡೀರೆ ಪಾಡ ಅಕಲ್ಟ ಒಂಜಿ ನಮ್ಮ ವಿನಂತಿ ಮನ್ಪುಣಿ ಪೊದ್ವೇರಡ ಕೊಡೀರೆ ಪಾಡ್ದು ಮುಂಡಾಸು ಕಟ್ಟದು ಕಾಯಿ ಪೂಲು ತಿನ್ಪವನ ಯೋಗ ಮನ್ಸದ ಕೊರಲೆ ಬಂಡದು ಅಕಲ್ಟ ಬಂಡದು ನಮ್ಮ ಮುಂಡು ಬರೋಡು ಅವು ಮಾತ ಮಲ್ಪುಂಡ ಮಾತ್ರ ನೀರಲ್ಲಿ ಕಟ್ಟುಂಡು ಪಲ್ಲೆಂಕಿ ಮಂತದ್ದು ಎರ್ಕೋಲ ಮಾತ ಮಲ್ಪುಂಡಿನ ಅಂಡ ಪಲ್ಲೆಂಕಿಡು ಅಡೆಗೆ ಪಲ್ಲೆಂಕಿಡು ನುಪ್ಪುಕೊನೋಡು ಅಡೆಗೆ ಅವು ದೂಪೆ ಮೂಜಿ ಅಂತರದ ದೂಪೆ ಕಟ್ಟೋಡು ದೂಪೆ ದುರ್ಜಿ ಕಟ್ಟುನ ಕ್ರಮ ಎಂಚಾವು ದುಂಬಿತ್ತನ ದೂಪೆ ದುರ್ಜಿ ಕಟ್ಟು ಐಕ್ ಮಡ್ಡಿಯಲ್ಲೇ ಬರೋಡು ಅವು ನೇಮ ಅನಾಗ ಬಂಡಾರ ಜತ್ತದ ಬಂಡಾರ ಅಂದು ನೇಮ ಆಪನ ಅಲ್ಪ ಕಟ್ಟುಜೇರ ಆ ರೀತಿ ಮೂಜಿ ಅಂತರಡು ಕಟ್ಟೋಡು ಐಕ್ ಸುತ್ತಗು ನಡುಕು ಕುಂಟು ಕಟ್ಟೋಡು ಐತ ಇಡೆಟ್ಟು ಒಂಜಿ ಚೂರು ಜಾಗ ದೀವೋಡು ಕುಟುಂಬದಕ್ಕಳು ಬದ್ದುವರು ಮತ್ತು ಬತ್ತಿನಕ್ಕಳು ವಾಲಂಟರಿ ಕುಂಬುಡದ ತುಂಡು ಮಾತ ಪಾಡ್ದು ಪಿರೌಡ್ದು ಇಂಚ ಪಾಡೋಡು ಇಂಚ ಪಿರೌಡೆ ಇಂಚ ತೆತ್ತದು ಆಯ ಬರೀ ಪತ್ತೊಂದುಂತುವೆ ಮುಲ್ಪ ಪತ್ತೊಂದುಂತುವೆ ನಮ್ಮ ಇಂಚ ತೆತ್ತದು ಇಂಚ ಪಿರೌಡೆ ರಡ್ಡು ಕೈಟು ಪಾಡ್ದು ಅಡೆಗೆ ಬೂರು ಲಕ್ಕ ಮಂತದ್ದು ಪಾಡೋಡು ಅವು ಕ್ರಮ ಇತ್ತೆ ಕಾಲ ಕ್ರಮೇಣ ಪಿಂಡ ಉಡುಪುನ ಕ್ರಮ ಉಂಡು ಈ ಪಿಂಡ ಉಡುಪುನ ಕ್ರಮ ಇಜ್ಜನ್ನಂಚಿನ ದುಂಬುದ ಪೊರ್ತುಡು ಸಾವು ಬೊಜ್ಜ ಸಾವತ್ತಿನ ಬೊಜ್ಜ ಎಂಚ ಒಂದಿತ್ತುಂಡು ಸಾವು ಬೊಜ್ಜ ಅಂದ್ರೆ ಪಿಂಡವು ಪ್ರತ್ಯೇಕ ಒಂದು ಕ್ರಮ ಎಲುಬು ದೀತದ್ದು ಈಜಿನ ಅಂಡ ಸಾವುದ ಕ್ರಮ ನಮ್ಮ ಇತ್ತೆ ಆಪುನನೇ ಕ್ರಮ ಅವು ನೀರು ದೀಪುನಿ ಸಾವುದಾನಿ ಅಡೆ ಪೋದು ಮಡ್ಡಿಯಲ್ಲಿ ಬತ್ತದು ಪಿಂಡ ಬುಡ್ಜಿನ ಅಂಡ ಬಂಡಾರಿ ಅಗತ್ಯ ಹಾಂ ಬಂಡಾರಿ ಅಗತ್ಯ ದಯಬಂಡ ಅವು ತಲಿಪು ಉಪ್ಪುನತ ನಂಗೆ ಮನಸ್ಸಿಗೆ ಸಂಕಲ್ಪ ಉಪ್ಪುನತ ಅಡಿಗೆ ಓಡೆ ಮುಟ್ಟ ಬಂಡ ಅಕ್ಲು ಅಡಿಗೆದ ಪಾತ್ರೆಗೆ ಸಮೇತ ನೀ ತಲಿಪೇರೆ ಬರ್ರಣ್ಣ ತಲಿಪು ಇಂದು ಪಿಂಡ ಬುಡ್ನಿಂದ ಅಂಡ ಇರ್ನ ಬಂಡಾರಿಲ್ಲ ಬಡ್ಚಿ ದಾಲ ಬಡ್ಚಿ ದೇವರ ನೀರು ಬಾಟ್ಲಿಡ್ ಕೊರ್ಪೇರು ಅವು ಮೂಳು ನಮ್ಮ ಮಲ್ತಿನ ಅಡಿಗೆಗೆ ಪೂರ ಪ್ರೋಕ್ಷಣೆ ಮಂತದ್ದು ಕಕ್ಕೆ ನುಪ್ಪು ದಿನಗಳ ಅಡಿಗೆ ತಲ್ತದು ಉಲಾಯಿ ಲೆಪ್ಪುನಗಲ ಅವೇ ನೀರಿನೇ
ಪಿಂಡ ಉಡುಪುನ ಕ್ರಮ ಪನ್ಪುಣವು ವೈದಿಕ ಬತ್ತನೆಡ್ದು ಬುಕ್ಕ ಆಯ್ನವು. ಹಾಂ ಅವು ಈ ವೈದಿಕದ ದುಂಬು ನಮ್ಮ ಸಾಂಪ್ರದಾಯಿಕ ಪ್ರಕಾರ ಪಣ್ಣಿನ ಆತೆ ಪುಣ್ಯ ಆತೆ ನಮಕಿತ್ತೆ ಸಾವಧಾನಿ ದುಮ್ನಾನಿ ಬಂಡಾರಿ ಬರೋಡು ನಮ್ಮ ಅಡಿಗೆ ಮನ್ಪೆರ ಇತ್ತು ನಂಚಿನ ಕಾಯಿ ಕುಂಬುಡ ಅವು ನಮ್ಗೆ ಪುದೆ ಮತ ಬರ್ಪುಂಡು ದುಂಬುದ ಕಾಲೋಡು ಪುದೆ ಬರಿಯರೆ ಉಂಡು ಐಟ್ ಕಾಯಿ ಕುಂಬುಡ ಉಪ್ಪೊಡು ಬೊಂಬೆ ಉಪ್ಪೊಡು ಬೊಕ್ಕ ದುಮ್ನಾನಿ ಬಂಡಾರಿ ಬತ್ತದ ಆಯಿ ಬೊಕ್ಕ ನಮ್ಮ ಅಡಿಗೆಗೆ ಶುರು ಮನ್ಪುಣಿಗೆ ದುಂಬು ಆಯ್ ಬಂಡಾರಿ ನಂಗೆ ತಲಿಪು ಮನ್ಪೊಡು ಬೈಕ್ ಪಾತ್ ಹಾಂ ದುಮ್ನಾನಿ ರಾತ್ರಿ ದುಮ್ನಾನಿ ಬತ್ತದ ತಲಿಪು ಮನ್ಪೊಡು ಧೂಪೆ ಐದು ಬೊಕ್ಕ ಪುಲ್ಯ ಕಾಂಡೆ ಕಾಯಿ ಮೂರ್ದು ಕೊರೋಡು ನಮ್ಮ ಕಾಯಿ ಕುಂಬುಡ ನಮ್ಮ ಮೂರ್ದು ಮಾತಾ ಇಲ್ಲಿ ಸೂತ ಕೈತು ನಕ್ಲು ಪೂರಲ ಇನ್ನು ಕಡ್ತದು ಮೂರ್ದು ಕೊರಡು ಐನು ಬೊಕ್ಕ ಗ್ರಾಮದಕ್ಕಲು ಐನು ಅಡಿಗೆ ಮನ್ಪುಡು ಧೂಪೆ ದುರ್ಜಿ ಕಟ್ಟಿನೆಡ್ದು ಬುಕ್ಕ ಧೂಪೆಗೆ ನುಪ್ಪು ದೀಪನ ಕ್ರಮ ಅವು ಏನು ಪಂಡತೆ ಅವು ನುಪ್ಪು ಬೊಳಂತರಿತ ನೀರು ಪಾಡ್ದು ಐಕು ಕುಂಬುಡದತ್ತು ಸಣ್ಣ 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 ಮಂತದ್ದು ರಡ್ಡು ಕಾಟಿಟ್ಟು ಎತ್ತದು ಇಂಚ ತಿರಾವು ಕೊನೋದು ಅವಳು ನಮ್ಮ ರಡ್ಡು ಕೈಲ ಜಾಯಿಂಟ್ ಮಂತದ್ದು ಆ ಧೂಪೆದ ನೇಕು ಬೂರೋದು ಅವು ಕ್ರಮ ಅವೆಡ್ದು ಬುಕ್ಕ ದೇಲದ ಗೂಡು ಪಣದ ದಿತ್ತನ ದೇಲದ ಗೂಡು ಅವು ಅವು ಸಾಗುವಳಿ ಮನ್ಪುಣ್ಣ ಟೈಮ್ ಕೂಡ ಅವಕ್ಕೆ ನೇಕು ಮರಣದಲ್ಲೇ ಕೊಡುದಲ್ಲ ಕಟ್ಟಿ ಪೊದ್ದುವರೆಗೆ ನೀರು ಕೊರ್ಪು ನಾವು ನಮ್ಮ ಐತೆ ಪೊದ್ದುವರು ಮಾತ ಬಣ್ಣಗ ಮಾತೇರ್ಲ ಎದುರು ಬತ್ತದು ನಮ್ಮ ಸೂತ ಕೈತನಕ್ಲು ದುಃಖ ಐತನಕ್ಲು ಮಾತೇರ್ಲ ಸಾಲ್ಡು ಮಾಡ ಬರಿಟ್ಟು ಉಂತದು ಮಾತೇರ್ನ ತರೆಟ್ಲ ಒಂಜಿ ತುಂಡು ನಾಡೆದಲ್ಲಕ ಒಂಜಿ ತುಂಡು ಬೊಲ್ದು ಕುಂಟು ಬರ್ತದೆ ತರೆಟ್ಟು ಪಾಡೋ ಒಂದು ಐತೆ ಹಿರಿಯ ಐನ ಪೊದ್ದುವೆರಡ ಪ್ರಾರ್ಥನೆ ಮನ್ಕೊಡು ಎಂಕ್ಲೆಗೆ ಕೊಡೀರೆ ಪಾಡ್ದು ಕಾಯಿ ಪೂಲು ತಿನ್ಪಾದ ಮುಂಡಾಸ್ ಕಟ್ಟದು ಕಾಯಿ ಪೂಲು ತಿನ್ಪಾದು ಕೊರ್ಲೆ ಬಂಡದು ಅಕ್ಕಲ್ಡ ನಮ್ಮ ನಟೋಣ ಹೊದ್ದುವರೆಗೆ ಅವು ಮರ್ಯಾದೆ ನಮ್ಮೇಕ ದುಂಬು ಅಕ್ಕಳು ಬತ್ತಿಲ ಕಣೆ ಸುರುಟು ಅಕ್ಳು ಏರು ಬತ್ತಿಯಾರ ಒರಿಯೊರಿಯ ಬತ್ತಿಲ ಕಣೆ ಸೆಟ್ನಕ್ಲಿನಟ್ಟು ಕೊಂಬೂರಿ ಪೂಜೆಯರ ಅಂಚೆನೆ ಅಕ್ಕಳು ನಮ್ಮ ಮರಣದ ಇಲ್ಲಡೆ ನಮ್ಮ ಪೊದ್ದುವರಾಯಿನ ಬಣ್ಣಗ ಮಾತಾ ಏರು ಜನ ಉಳ್ಳಣ ನಮ್ಮ ಮಾಡಬಾರಟು ಕುಳೊಂದುಪ್ಪುವ ಲಕ್ಕದುಂತುದು ಅಕ್ಳು ಮಾತೇರಿ ಎಲ್ಲ ಇಂಚ ಕೈ ನಮ್ಮ ಇಂಚ ಉಂತುನಾಗ ಅಕ್ಳು ನೇಡೆ ಮುಟ್ಟುದು ಅಕ್ಳು ಮುಟ್ಟುದು ಪೌಡು ಕ್ರಮಾಂಚ ದುಂಬು ನಮ್ಮ ನೆಕ್ ಸಾವಂದು ಪಂಡೊಂತೇರ ಬೊಜ್ಜಂದು ಪಂಡೊಂತೇರ ಸಾವು ಬೊಜ್ಜ ಅಂದು ಇಜ್ಜಿ ಬೊಜ್ಜ ಕನ್ನಡ ಹೊರಡ್ಸೋದು ಅವೆಡ್ದು ಬೊಕ್ಕ ರಾತ್ರಿ ಉಲಾಯಿಲೆಪ್ಪುನ ಕ್ರಮ ಉಲಾಯಿಲೆಪ್ಪುನ ಕ್ರಮ ಅಂದು ಮಡೆ ಬೊಜ್ಜ ನಡತುವಂತನ ಮಡೆ ಬೊಜ್ಜ ಅಂದಲ್ಲ ಒಳಗೆ ಉಲಾಯಿಲೆಪ್ಪುನ ಕ್ರಮ ಮಾತ್ರ ಉಲಾಯಿಲೆಪ್ಪುನ ಕ್ರಮ ಎಂಚ ಉಲಾಯಿಲೆಪ್ಪುಡ್ದಂಡ ಒಂಜಿ ಕೋರಿ ಸಾವು ಧಾನ್ಯ ಸಾವುಗು ಓಲು ಹಾಲ್ಡ್ ಮನ್ಪುಂಡ ಅಥವಾ ಇಲ್ಲಲ್ಲಿ ಮನ್ಪುಂಡಲ್ಲ ಒಂಜೇ ಕಾಲು ಒಂಜಿ ಸೇರು ಒಂಜಿ ಪಾವು ಒಂದು ಲೆಕ್ಕ ಒಂಜಿ ಅಥವಾ ಒಂಜಿ ಸೇರು ದುಂಬುದ ತಾಮ್ರದ ಸೇರು ಇತ್ತಿನೆಟ್ಟು ಆಯ್ತ ಅಡಿ ಬಾಗೋಡು ಒಂಜಿ ಸೇರಿಂದು ಹರಿ ಆಯ್ತ ಕಡೆ ಬಾಗೋಡು ಒಂದು ಅರಿ ಪಾಡ್ದು ನೀರು ಪಾಡ್ದು ಓಡು ಗೊತ್ತಾಣತೆ ಅವೆಡ್ದು ಬೊಕ್ಕ ಐನು ಕುಟುಂಬದಕ್ಲು ಕಡೆ ಓಡು ಕುಟುಂಬದಕ್ಲು ಕಡೆದು ಪುಂಡಿ ಮನ್ಪೋಡು ಅಕ್ಕುಳೇ ಪುಂಡಿ ಮನ್ಪೋಡು ಕುಟುಂಬದಕ್ಲು ಮಾತ್ರ ಬೇತೆಕ್ಲು ಏರ್ಲ ಸೇರಿಯರಿಜ್ಜಿ ಪುಂಡಿ ಮಂತದ ಆಯ್ಬೊಕ್ಕ ಅವು ಬೇಯ್ತದ ಆಯ್ಬೊಕ್ಕ ಒಂಜಿ ಕೋರಿದ ಕಜ್ಪು ಒಂಜಿ ಕೋರಿ ಲೆಕ್ಕ ಕೋರಿಡು ವ್ಯತ್ಯಾಸ ಉಂಡ ಕೋರಿ ಆಣುಲೆ ಗಂಡ ಅವು ಪೂಂಜೆಂದೇ ಲೆಕ್ಕ ಆಂಜನಕ್ಲೆ ತೀರ್ನ ಲಾಕಿ ಮನ್ಪುನಿ ಕೊಂಜನಕ್ಲೆ ಗಂಡ ತೆಲವು ಪಂಡ ಪೂಂಜೆ ಕಿನ್ನಿ ಇಂಚ ಮನ್ಪುನ ಕ್ರಮ ಉಂಡು ಅವು ಒಂಜೆ ಕೋರಿ ಬೊಕ ಊರುದ ಕೋರಿ ಆವಡು ಪಿದೈದ ಕೋರಿ ಆಯರ ಬಲ್ಲಿ ಇಲ್ಲಲ್ಲೇ ಪೊಜಂಕದು ಕಜಿಪ್ ಮನ್ಪೋಡು ಬೊಕ ಒಂಜಿ ಸೇರಿತ ನುಪ್ಪು ಒಂದು ಸೇರಿತ ಒಂಜಿ ಮೀನ್ದ ಕಜಿಪ್ ಆವಡು ಬೊಕ್ಕ ಬೇತೆ ಬಗೆದಲ್ಲ ಮನ್ಪೆರಿಜ್ಜಿ ಮೀನ್ದ ಕಜಿಪುಲ ಕೋರಿಗೆ ಒಂಜಿ ಗಸಿ ಐಟ್ ಬೊಕ ಒಂದು ಸೇರಿತ ಪುಂಡಿ ಒಂಜಿ ಸೇರು ಪಂಡ ಅವು ಒಂಜಿ ಸೇರು ಅರಿ ಸೇರಿಡಲ್ಲ ಬೊಕ ಐತ ಆಡಿಟ್ಟು ಒಟ್ಟು ಮೂಜಿ ಸರ್ತಿ ಪಾಡುನ ಅಂಚಾವಡು ಮೂಜಿ ಸರ್ತಿ ಬೊಕ್ಕ ಕಲಿ ಅತ್ತಂಡ ಬಾಜಲ್ದಲ್ಲ ದೀಪನ ಮತ್ತು ದುಂಬುಡುದು ಇಂಚಿ ಇತ್ತಿನ ಬೊಕ್ಕ ಅಕ್ಲೆಗೆ ಕುಂಟು ಆನಿ ದುಂಬು ಪುರ ಅಕಲು ತುತ್ತೊಂದಿತ್ತನ ಕುಂಟಲು ದಿಯೊಂದಿತ್ತೀರಿ ಇತ್ತೆ ತುತ್ತನ ಆಪುಜಿ ಪೊಸತೆ ಆವಡೊಂದು ಪನೊಂದುಲ್ಲೇರು ತುಂಬ ಅಕಲು ಅಕ್ಲೆಗೆ ಪ್ರೀತಿದ ಕುಂಟು ಉಲೈ ಓ ಇತ್ತಂಡ ಐನೇ ಮನೆಟ್ಟು ದಿಯೊಂದಿತ್ತೇರು ಬಂಗಾರ ಅಕಲು ದಿಯೊಂದಿತ್ತಿನ ಮಾತ ವಸ್ತನ ದಿಯೊಂದಿತ್ತೇರು ಬೊಕ್ಕ ಪಿದೈ ಬೆಚ್ಚ ನೀರ್ಲ ಬಾಲ್ದಿಡು ಮಾಡಬರಿಟ್ಟು ಬೆಚ್ಚ ನೀರು ದೀಪುನಿ ಬೊಕ್ಕ
ಕೈ ಕರ್ದೆಕ್ಕೆರೆ ಹಾಕ್ಲಿಕ್ಕೆ ಬೋಡೈನ ಸಾಬೂನು ಹೊಸ ವೈರಸ್ ಇಂಚ ಮಾತದ್ದು ಇದು ಉಲೈ ಮಾತೆರ್ಲ ಹಿರಿಯಾಕುಲು ಇತ್ತದು ಬಲಸದು ಮಾತೆ ಕುಟುಂಬದಕ್ಕೂ ಇತ್ತದು ಸಾವುಡ್ ಲಂಚನೆ ಇತ್ತೆ ಹಾಲ್ಡ್ ಪುರಾಣಗ ಭಟ್ರು ಬಲಸದು ಕಂತದ್ದು ದೀನೆಕ್ ಮಾತ ಕೈ ಮುಗಿಯೋನುಂಡು ನಿಜಾದವು ಭಟ್ರೆನ ಅಪ್ಪೆಮ್ಮೆನ ಕುಟುಂಬದಕ್ಕೂ ತೀರ್ದು ಪುಣ್ಯತ್ತು ನಮ್ಮ ಅಕ್ಕಲು ಅಪ್ಪಗ ನಮ್ಮ ಸಾವುಡು ನಮ್ಮನೆ ಬಲಸೋಡಾಯಿನ ಕ್ರಮ ಐನು ಏರ್ಲ ವಿರೋಧಿಸೌಜರಿ ಹಿರಿಯಕುಲ್ಲ ಪೋದ ಐಕ್ಯ ಕೈ ಮುಗಿದು ಬರ್ಪೇರು ನಿಜವಾದ ಬಲಸುನ ನಮನೆ ಬಲಸೋಡು ಅಕ್ಕಲು ಅಡಿಗೆ ಬೋಡ್ನ ಅಕ್ಕಲು ಮಂತದು ಪೆರ್ಲೆ ಯಾವು ಆ ಬಲಸುನ ಕ್ರಮ ಅಲ್ಲ ನಮ್ಮ ಐನು ಕೈ ಬುಡಿಯರ್ ಬಲ್ಲಿ ಆ ತುಂಬುದ ಕ್ರಮ ಪ್ರಕಾರನೇ ಹೋಡು ಬೊಡೆದಿ ಬಲಸುನೆ ಸುರು ಕಣ್ಣನಿ ತೀರ್ನ ಬೊಡೆದಿ ಸುರು ಬಲಸುನು ದುಂಬುದ ಕ್ರಮಟ್ಟು ಇಲ್ಲದ ಕುಲೆ ಮಾತೇರ್ಲ ಬಲಸುನು ಇಲ್ಲ ಕಂಡನ್ ತೀರ್ನ ಬೊಡೆದಿ ಸುರು ಬರೆ ಬಲಸುನು ಆ ಉಳ್ಳೈಲೆಪ್ಪುನಗ ಒಂಚೆಮ್ಮ ನೀರು ಒಂಜಿ ಪಿದೈ ಚೇಪೇರುಂಡು ಮಿತ್ತು ಗಂಚ ಅವು ಮಾತ ದಾದ ಕ್ರಮ ಅವು ಕಂಡನಿ ತೀರ್ನ ಬೊಡೆದಿ ಮನ್ಪುನಿ ಅಂಚನೆ ಅಮ್ಮೆ ತೀರ್ನ ಮಗೆ ಮನ್ಪುನು ಆ ಕ್ರಮನ ಮನ್ ಏರ್ ಬಂಡಾರ ಸುರುಟು ಬೆಚ್ಚ ನೀರು ದಿಯರುಂಡು ಒಂದು ಅವು ಅಕ್ಲು ಬತ್ತದ ಕಾರ್ದೆಕ್ಕೆರೆ ದೀಪುನಿ ಕಾರ್ ದೆತ್ತದಾಗ್ಲೇನು ಉಳ್ಳೈಲೆ ತೊಂದು ಉಲೈಲೆ ತಂದು ಪೋಯರೆ ಬೆಚ್ಚ ನೀರು ಬಾಲ್ದಿಡು ಬೆಚ್ಚ ನೀರ್ಲ ಸಾಬೂನೊಂದು ಮಾತ ದಿಯೋಡು ಉಲೈಲೆ ತಂದು ಪೋನಾಗ ಉಲೈ ಪೋನಾಗ ಒಂಜಿ ಚೆಮ್ಮ ನೀರು ಕೊನಪೇರು ಐನ ಬಲಸಿನ ಇರತ್ತ ಕೈತಲ್ ದೀದು ಅಲ್ಲಿ ಅವಳೊಂಜಿ ಅಡ್ಡ ಬೊಟ್ಟು ಬರೋಡು ಐದು ಬೊಕ್ಕ ಬೊಲ್ಪು ತೆಕ್ಕವನ ಕ್ರಮ ಉಂಡು ಅಕ್ಲ ಅವಳು ಉಳ್ಳೈ ಸ್ವೀಕಾರ ಮಲ್ಪೇರು ಅಕಲು ಸ್ವೀಕಾರ ಮನ್ಪೇರು ಐದು ಬೊಕ್ಕ ಬಾಕಿಲ್ನ ಬೊಟ್ಟುದು ಬಾಕಿಲ್ ದೆತ್ತದು ಉಲೈ ಪೋಪುನಿ ಏರ್ ನೀರು ದಿಯರ ಪೋಯಲ ಅಕುಲೆ ಸುರು ಪೋದು ಅವ್ರು ಪಡ್ದು ಆ ನೀರಿನ ಕಂತದು ಮಾಡಗು ಪಿದೈ ಮಾಡಗು ಚೇಪು ಕುಬಾಲಗು ಚೇಪೋಡು ಸರ್ತಿ ಅಡೆಗು ಅಕ್ಲು ಬತ್ತದು ಸ್ವೀಕಾರ ಮಲ್ತದು ಪೋಯೇರು ಐದು ಬೊಕ್ಕಾಲು ಉಲಾಯ್ಪೋದು ಆ ಹಿರೇನು ಒಂಚೂರು ತುಂಬ ಒಯ್ಪೋಡು 14 ಸೇರಿಸವನ ಕ್ರಮ ಅವು ಎಂಚ ಕುಟುಂಬದ ಇಲ್ಲಲು ಸುರು ಆ ಮರಣ ಆಯ್ನ ಬೆರಿ ಕಾಪುನಂಚಿನ ದೈವ ದೇವರೇ ಕಾಪುನ ಕಾರ್ಯಕ್ರಮ ಉಪ್ಪುನದ ಎಂಚಿನ ಪತ್ತನಾಜೆ ಅವತ್ತೊಂದಂಡ ಪರ್ಬ ಐಟು ಕೆಲವು ಕುಟುಂಬಡು ಪತ್ತನಾಜೆಗೆ ಮಾತ್ರ ಉಲಾಯಿ ಉಲಾಯಿ ಪದ್ನಾಜೆಗೆ ಸೇರ್ಸಾವು ನಿಂದುಪ್ಪುಂಡು ಆಂಡ ಪರ್ಬದ ಒಂದು ಮಾಲವಾರಿಯ ಒಂದು ಉಪ್ಪುಂಡು ಮಹಾಲಯ ಕಾರ್ಯ ಅಮಾವಾಸ್ಯದ ಟೈಮ್ಡು ಅದಕ್ಕ ಮುಡಿಪು ಕಟ್ಟುನ ಟೈಮ್ಡು ಅಪ್ಪ ಮತ್ತು ಕೆಲವರಿಗೆ ಅಪ್ಪ ಆ ಟೈಮ್ಡು ಮಲ್ಪುಜೇರು ಆಂಡ ಪತ್ತನಾಜೆದಪ್ಪಗ ಪದ್ನಾಜೀರೆ ಪಾಡ್ದು ಕುಟುಂಬಡು ಬಲಸೆರೆ ಉಂಡು ಬಲಸಿನ ಟೈಮ್ಡು ಈ ಏರ್ನ ಇಲ್ಲಲು ಮರಣ ಆತಂದ ಅಕ್ಕನ ಸಂಬಂಧದ ಅಕ್ಕಳು ಒಂಜಿ ಕೋರಿ ಒಂಜಿ ಪೊಂಜೋ ಬಂಡ ಒಂಜಿ ಸೀರೆ ಆಂಜೋ ಬಂಡ ಒಂಜಿ ಮುಂಡು ಈತೇನು ಪೊಸತ್ತು ಕಣತ್ತದು ಕುಟುಂಬದೆಲ್ಲೆಡೆ ಬರೋಡು ಬತ್ತದ ಅಕ್ಕಳು ಅಡಿಗೆ ಮನ್ಪೋಡು ಪಂಡ ಅಡಿಗೆಗೆ ಸೇರೋಡು ಐದು ಬೊಕ್ಕ ಬಲಸುನ ಕ್ರಮ ಇಂಚ ಪಂಡ ಪದ್ನಾಜೀರೆ ಬಲಸುದುಪ್ಪೋಡು ಆಲ್ರೆಡಿ ಪದ್ನಾಜಿ ನಮ್ಮ ಕುಟುಂಬದ ಅಕ್ಕಳನ್ನ ಪದ್ನಾಜೀರೆ ಬಲಸುದುಪ್ಪೋಡು ಸೇರ್ಸವನ ಹಿರೇಕು ಒಂಜಿ ಮನೆ ಪಾಡ್ದು ಒಂಜಿ ಹಿರೇ ಪಾಡ್ದು ಐಕ್ ಬಲಸುದು ಆಯ್ ಬೊಕ್ಕ ಮಾತಾ ಪದ್ನಾಜೆತ್ತ ಒಂದು ದೈವದೇವರಿಗೆ ಪ್ರಾರ್ಥನೆ ಮಂತಿ ಪ್ರಕಾರನೇ ನಮ್ಮ ತತ್ತಿನ ಗುರು ಹಿರಿಯಕ್ಲೆಗ್ಲ ಪ್ರಾರ್ಥನೆ ಮನ್ಪೋಡು ಪ್ರಾರ್ಥನೆ ಮಂತದ್ದು ಮಾತಾ ಆಯ್ ಬೊಕ್ಕ ಹರಿ ಪಾಡ್ಯರೆಜ್ಜಿ ಪ್ರಾರ್ಥನೆ ಅನ್ಪತ್ತ ಆಯ್ ಬೊಕ್ಕ ಮರಣಾಯನ ಪುದಾರು ಪಂಡದು ಮರಣಾಯನಾಯನ ಪುದಾರು ಪಂಡದು ಆಂಜವಾಡು ಪೊಂಜವಾಡು ಆ ಮನೆಯನ್ನು ತೆತ್ತದು ಅವಳು ಒಂಜಿ ಉದ್ದದ ಒಂಜಿ ಪಜೆ ಪದ್ನಾಜೆಗೆ ಬಲಸುನ ಅಲ್ಪ ಒಂಜಿ ಪಜೆ ಇಪ್ಪುಂಡು ಆ ಪಜೆಟ್ಟು ಮನೆ ದಿಯೋಡು ಈ ಕುಂಟುನು ದೆತ್ತದು ಅಲ್ಪ ಐಟು ಅರ್ನ ಪುದರ್ ಪಂಡದು ಈ ಪದ್ನಾಜದೊಟ್ಟಿಗೆ ಸೇರ್ಲ ಅಂತ ಪಂಡದು ಐಟು ಪಾಡು ಕುಂಟುನು ದಿಯೋಡು ಆ ಒಂಜಿ ಪದ್ನಾಜಿ ಹಿರೇಡ್ದು ಒಂಜಿ ಹಿರೇನು ಒಯ್ಪೋಡು ಆ ಒಯ್ತದ ನಾಯ್ಡು ಬೊಕ್ಕ ತೀರ್ನಾಯನ ಪುದರ್ ಪಂಡದು ಈ ಪದ್ನಾಜದೊಟ್ಟಿಗೆ ಸೇರ್ಲಾ ಪಂಡದು ಐಕ್ ಜಾಯಿಂಟ್ ಮನ್ಪೋಡು ಈ ಹಿರೇ ಕಲೆಯನ್ನು ಲೆಕ್ಕ ಇವಾಗ ಎಂಚಾಪನ್ ಬಂಡ ಪದ್ನಾಜಿ ಹಿರೇ ಪದ್ನಾಜೆ ಬೋರಿ ಉಂಡು ಇಜಿಂದಾಂಡ ಪದ್ನಾಜೆತ್ತ ಒಟ್ಟಿಗೆ ಬೊಕ್ಕೊಂಜಿ ಬತ್ತಿಲಕಣೆ ಮರಣಾಯಿಲಕಣೆ ಕುಟುಂಬಡು ಸೇರ್ಸಾಯಿಂದಾಂಡ ಪದ್ನೆನ್ಮ ಇರುವ ಮಾತ ಆ ಜಾಗ ಯಾವ್ಜಿ ಐಕ್ ಬೋಡದು ಆ ಕ್ರಮ ಪದ್ನಾಜೆತ್ತ ಹಿರೇಟ್ ಪದ್ನಾಜಿ ನೆಟ್ಟು ಹಿರೇನು ಐಡ್ದು ಒಂಜಿ ಹಿರೇ ಒಯ್ತದು ಸೇರ್ಸವನ ಹಿರೇನು ಒಂಜೊಂಜಿ ಸರ್ತಿ ತೆಂಕ್ಲ ಕುಟುಂಬದ ಮರಣಿ ನಾಲು ಮರಣ ಅಂಡು ಬೇರೆ ಬೇರೆಗೂ ಒಂಜೇ ಒಂಜಿ ವರ್ಷೋಡು ಆ 4 ಹಿರೇ ಒಯ್ಪುನಾತು ತಿರ ಒಯ್ತದು 4 ಹಿರೇನು ಸೇರ್ಸವನಂಚಿನ ವಾತಾವರಣ ನಿರ್ಮಾಣ ಆತನು ಅದು ತಿಳುವಳಿಕೆ ಜನ ಹಾಕಲು ಆ 14 ಹಿರೇ ತಟ್ಟಿಗೆ ನೇನು 17 ಮಂತ್ ಸೇರ್ಪೇವರು ಬರ್ಪೇವರು ಸತ್ತುನಾಗ ಕರಿನ ಸರ್ತಿ 17 ಇತ್ತನತ್ತ 17 ಹಿರೇ ಪಾಡುವರು ಅಂಚ ಮತ್ತು ತಪ್ಪು ಬರ್ಪುಂಡು 14 ಸೇರ್ಸವನೇಕ್ ಇತ್ತ ಕೆಲವು ಕಡೆಟು ಪುರ ಒಂದೊಂಡು ಅವು 1 ವರ್ಷ ಕರಿಯೋಡು ಒಂಜಿ ವ್ಯಕ್ತಿ ತೀರ್ದು 1 ವರ್ಷ ಕರಿಯೋಡು ಕರಿನೆಡ್ದು ಬೊಕ್ಕ 14 ಸೇರ್ಸವನೆ ಪಂಡ ಒಂಜಿ ವರ್ಷ ಆವಡು ಪಂಡ
ಒಂಜಿ ವರ್ಷದ ಉಲಾಯಿ ಸೇರ್ಸಾವಡ ಅಥವಾ ಒಂಜಿ ವರ್ಷದ ಪಕ್ಕ ಸೇರ್ಸಾವಡ ಪಂಡ ಒಂಜಿ ಕುಟುಂಬದ ದೈವಗು ಕುಟುಂಬದ ದೈವಗು 14 ಪರ್ವ ಕರಿ ನೆಡ್ದು ಬೊಕ್ಕ ಒಂಜಿ ವ್ಯಕ್ತಿ ತೀರ್ದು 14 ಪರ್ವ ಕರಿ ನೆಡ್ದು ಬೊಕ್ಕ ಆ ಕುಟುಂಬಗೂ ಸೇರ್ಸೋಡು ಪನ್ಪುನಂಚಿನ ಕ್ರಮ ಕೆಲವು ಕಡೆಟ್ಟು ಅವು ಎಂಜಿನ ಆಪನ್ ಬಂಡ ಆಯ್ತಾ ಮದ್ಯೋಡು ಓಲಂಡ ಪ್ರಶ್ನೆ ಕೇರು ನಂಚಿನ ಪ್ರಶ್ನೆ ಒಂದು ಎಂಜಿನ ಒಂಜಿ ಸಂಕಲ್ಪ ಪರಿಹಾರಗೂ ಬಡದ ಓಲಂಡ ಪ್ರಶ್ನೆ ಕೇರಣ ಬತ್ತನ ಅಂಡ ಅವಳು ಆ ಒಂಜಿ ಪ್ರೇತ ಪಿದಾಯಿ ಉಂಡು ಒಂದು ಆಪನ್ 15 ಒಟ್ಟಿಗೆ ಸೇರ್ಸದಿಜಿ ಪಿದಾಯಿ ಉಂಡು ಅವಿತ ದೋಷ ಉಂಡು ಪಕ್ಕ ಬರ್ಪೂಜಿ ಇಂಚ ಮಾತಪ್ಪುಂಡು ಐಕ್ ಬೋಡಾದು ವರದಿ ವರ್ಷೋಡು ನಮ್ಮೈತೆ ಒಂಜಿ ಶ್ರದ್ಧಾಂಜಲಿ ಮನ್ಪು ಜನ ವರದಿ ವರ್ಷೋಡು ಏತು ಜನ ಮರಣ ಆತೇರ ಅಕ್ಲೆಗೆ ನಮ್ಮ ಶ್ರದ್ಧಾಂಜಲಿ ಕೊರ್ಲಕಣ್ಣೆ ಗುರು ಹಿರಿಯಕ್ಕನೊಟ್ಟಿಗೆ ಸೇರ್ಸವು ನಾವಲ್ಲ ಆ ವರ್ಷೋಡು ಮರಣ ಆಯ್ನಾಕ್ಲೇನು ಮಾತೇರೇನಲ್ಲ 15 ಒಟ್ಟಿಗೆ ಸೇರ್ಸೋದು ಅವರು ಅಣ್ಣ ಕೆಲವು ಜ್ಯೋತಿಷ್ಯದ ಪ್ರಕಾರ ಒಂಜಿ ಆತ್ಮ ಆವಡು ಬಂದಿತ್ತಂಡ ಐಕ್ ಒಂಜಿ ವರ್ಷ ಬೋಡು ಪನ್ಪುನಂಚಿನ ಕೆಲವು ಕ್ರಮ ಈ 14 ಪರ್ವ ಎಂಚಂದಕ್ಕೆ ಅಂಡ ಕುಟುಂಬದೆಲ್ಲ ಆಪುನಂಚಿನ 16 ಸಂಕ್ರಾಂತಿ ಬೊಕ್ಕ ಒಂದು ಬಿಸುತ್ತ ಪರ್ವ ಬೊಕ್ಕ ಪತ್ತನಾಜೆ ಬೊಕ್ಕ ದೀಪಾವಳಿ ಬೊಕ್ಕ ಸೋನದ ತುಡಾರು ಈತು ಪೂರ ಆದನಗ 14 ಪರ್ವ ಆಪುಂಡು ಈ 14 ಪರ್ವ ಕರಿ ನೆಡ್ದು ಬೊಕ್ಕ ಪ್ರೇತಗ್ ಸೇರ್ಸಾಯರ ಪನ್ಪುನ ಕೆಲವು ಕಡೆಟ್ ಉಂಡು. ಒಂದು ಈ ಪ್ರೇತದ ವಿಷಯ ಬಂದಾಗ ಒಂದು ವಿಷಯ ಬಂತೆ ಎನ್ನ ಅಮ್ಮ ತೀರಿಯರು ಆರ್ನ ಮಾತ ಕಾರ್ಯಾಲಯ ನಮ್ಮ ಇತ್ತೆ ಪಂಡು ಲೆಕ್ಕನೆ ಸಾಧಾರಣ ಮಲ್ತದ್ದು 2 ಜನ ಮಾತ ಸೇರ್ದೇರು ಮಾತ 2 ರೀತಿಯ ಕಾರ್ಯಕ್ರಮ ಆತಂದು ಪಿಂಡ ಬಿಡುತ್ತಂಡು ಕಕ್ಕೆ ತಿಂತಂಡು ಅವು ಒಂದು ನುಪ್ಪು ದೀತ ಅವು ಕಕ್ಕೆ ತಿಂತಂಡು ಬೊಕ್ಕ ಬಲಿಮೇಡ್ಲಕ್ಕೇಂಡ ಎಡ್ಡೆ ಪ್ರಾಯ ಆದ ಮರಣ ಅಂದು ಪಂಡದ ತಿರಿಂಡು ಆಂಡ ಎಂಕಲ್ನ ಕುಟುಂಬದ ಇಲ್ಲಲು ಈ 14 ಸೇರಿಸವನ ಅಲ್ಪ ಕುಟುಂಬದ ಇಲ್ಲಲು ಕೇನ್ನಾಗ ದಾನ ಪುಂಡು ಪಂಡ ಎಂಕಲಿಗೆ ಸುದರ್ಶನ ಹೋಮ ಮಲ್ಪೋಡಾದ ಬತ್ತಂಡು ಐನು ಅಲ್ತರದ್ದು ಶಿಫ್ಟ್ ಮನ್ಪನಾಗ ನಿಖಲ್ನ ನೂತ ಆಜಿ ಪ್ರೇತ ಉಂಡು ಐಟಿ ಅನ್ನ ಅಮ್ಮನ ಬುದರ್ಲ ಉಂಡು ಅಪ್ಪಾಗ ನಮ್ಮ ಈತೆ ಖರ್ಚು ಮಲ್ತದು ಮಾತ ಪಿಂಡ ಪ್ರಧಾನ ಅಂಡು ನಮ್ಮ ಕಾರ್ಯಕ್ರಮ ಮಲ್ತ ಪೂರ ಮಂತದಿಲ್ಲ ಮೆಕ್ಕಲು ಈ ಪ್ರೇತ ಪ್ರಧಾನ ಪನ್ಪೆರತ್ತ ನಿಕ್ ದಾದಾಂಡ ಒಂಜಿ ಸೊಲ್ಯೂಷನ್ ಉಂಡಾ ಆ ಬಗೆಟ್ ಎನ್ನ ಅಭಿಪ್ರಾಯದ ಅನ್ಕೆಂಡ ಈ ನಮ್ಮ ಪ್ರೇತದ ಚಿಂತನೆ ಆವಡು ತರವಾಡದ ಚಿಂತನೆ ಆವಡು ಕುಟುಂಬದ ಚಿಂತನೆ ಆವಡು ನಮ್ಮ ಏರಾಂಡ್ಲಂಜಿ ಲೋಕಲ್ ಅರ್ಧಂಬರ್ಧ ತೆರಿನ ಜ್ಯೋತಿಷ್ಯರಡ ನೆಕ್ಕು ತುಂಬ ಕೆಲವುದಕ್ಕಲು ಮಲ್ತೊಂದಿತ್ತೇರಿ ಪಂಡ ಜ್ಯೋತಿಷ್ಯದ ಬಗ್ಗೆ ಐಟ ಅನುಭವ ಇಜ್ಜನ್ನ ಕಾರಣವಾದ ಈತ ಜ್ಯೋತಿಷ್ಯದ ಮುಖಾಂತರ ಪೋಪುದು ವಿಷಯ ತೆರಿಯುನೆ ಅಂದಂಡ ಆ ಜ್ಯೋತಿಷ್ಯದ ಬಗ್ಗೆ ಅನುಭವ ಇಜ್ಜನ್ನಕ್ಲು ಅಂಚ ಮಂತೊಂತೇರಿ ಆಂಡ ಕೆಲವು ಕಡೆ ಟೆಂಚ ಪಂಡ ಅನುಭವಸ್ಥ ಜ್ಯೋತಿಷ್ಯರ್ನಕ್ಲು ಅಷ್ಟಮಂಗಲ ಪ್ರಶ್ನೆ ಪನ್ಪುನಕ್ಲು ಅವು ಪಂಡ ಇತ್ತ ಕೆಲವು ಬಾಕಿದಕ್ಲೆಲ್ಲ ಪನ್ಪೇರು ಆಂಡ ದುಂಬುದ ಕಾಲೋಡು ಅರಸು ಕಾಲೋಡೆ ಒಂಜಿ ತುಳುನಾಡದ ಕಟ್ಟುಕಟ್ಟಲಿನ ತೆರಿಯೊಂದಿತ್ತನಕ್ಲು ಪಂಡ ಬಲ್ಯಾಯ ಸಮುದಾಯ ಅಂದು ಅಂತ ತೆರಿಯೊಂದೆ ಈ ಬಲ್ಯಾಯ ಸಮುದಾಯದಕ್ಲಿನ ಮುಖಾಂತರ ಕರೆಕ್ಟಾಯಿನ ರೀತಿಯ ಅಷ್ಟಮಂಗಲ ಚಿಂತನೆ ಮಲ್ತಂದಾಂಡ ನಮಕ್ ಅಷ್ಟಮಂಗಲ ಚಿಂತನೆ ಮನ್ಪುನಾಗ ಇಟ್ಟು ಪ್ರೇತ ಚಿಂತನೆ ಪಂಡದು ಮನ್ಪೋಡಾಪುಂಡು ಪ್ರೇತ ಚಿಂತನೆ ಪಂಡ ನಮಕ್ ಇದು ದುಂಬುದ ಮಾಮೂಲಿಯಾದ ತುಳುನಾಡು ನಡಪುನ ಪ್ರೇತ ಚಿಂತನೆ ಎಂಚ ಉಂಡು ಕೆಂಡ ಪ್ರತಿಯೊಂದು ಇವರಿಯನ್ನು ಪುದಾರ ಪಂಡದು ಪ್ರೇತ ಚಿಂತನೆ ಪ್ರೇತಗ ಮೋಕ್ಷ ಮನ್ಪುನ ಪಂಡೈತೆ ಐನು ಪ್ರೇತ ದೈವದ ಕೈಟುಂಡು 7 ಪ್ರೇತ ದೈವದ ಕೈಟುಂಡು ಪನ್ಪೇರು ಮಾತೆರ್ನಲ್ಲ ಪುದಾರ ಪನ್ಪೇರು ದೈವಡ್ದು ಬುಡ್ಪಾದ ಕೊರ್ಪೇರು ಅಂಡ ಅವು ಅಂಚತ್ತು ಪ್ರೇತ ಚಿಂತನೆ ಪಂಡ ಪ್ರಶ್ನ ಚಿಂತನೆ ಮನ್ಪುನಂಚಿನ ಸಂದರ್ಭಡು ಪ್ರತಿ ಒಂಜಿ ತೀರ್ದು ಪೋಯಿನಂಚಿನ ಪ್ರತಿ ಒಂಜಿ ವ್ಯಕ್ತಿನ ಬಗ್ಗೆ ನಮ್ಮ ಚಿಂತನೆ ಮನ್ಪಡಾಪುಂಡು ದಯಪಂಡ ಆ ವ್ಯಕ್ತಿ ಜೀವೋಡು ಉಪ್ಪುನಂಚಿನ ಸಂದರ್ಭಡು ಏತು ಅನರ್ಥಲು ಮಂತದೇರ ಏತು ತಪ್ಪು ಮಂತದೇರ ಏತು ಅನ್ಯಾಯ ಮಂತದೇರ ಅಂಚಿನದಲ್ಲ ಮಂತದಿತ್ತದು ಏರಾಂಡಲ ಈಗ ಪರಕ್ಕೆ ಪಂಡದ ಒವ್ವಂಡ್ಲ ದೈವದ ಮಿತಿ ಏರಾದಿತ್ತಂಡ ಆ ಪ್ರೇತ ಬೇತೆ ದೈವದ ಕೈಟುಪ್ಪುಂಡು ಅತ್ತಂಡ ಆ ಪ್ರೇತ ಬೇತೆ ಮೋಕ್ಷ ಆವನ್ನ ರೀತಿ ಇಡುಪುಂಡು ಇಜಿನ ಆ ವ್ಯಕ್ತಿ ಒವ್ವಂಡ್ಲ ದೇವರಿಗೆ ಪಣ್ಣ ಪರಕ್ಕೆ ಸಂದವನ್ನ ಇತ್ತಂಡ ಆ ಪರಕ್ಕೆ ಆ ದೈವದ ಕೋಪ ಇಪ್ಪುಂಡು ಆ ಕಾರಣಗೋಸ್ಕರ ಆ ಪ್ರೇತಗೂ ಮೋಕ್ಷ ಪೂಜಿ ಪನ್ಪುನವು ಒಂಜಿ ತಿಳಿವಳಿಕೆ ಎನ್ನ ಅನುಭವಗಳು ತೆರಿನ ವಿಷಯ ಐಕೆ ಪಡೋದು ಕುಟುಂಬದಲ್ಲ ಪ್ರಶ್ನೆ ಅನ್ನಾಗ ಇದು ನೂದು ಪ್ರೇತ ಎತ್ತನ ನೂದು ಪ್ರೇತದ ಬಗ್ಗೆಲ್ಲ ಚಿಂತನೆ ಮನ್ಪೇರು ದಯಪಂಡ ಇನ್ನೊಂದು ಅನುಭವ ಪ್ರಕಾರ ಎಂಕ್ಲ ತರವಾರ್ಡ್ ಸೊನ್ಪತ್ತೆನ್ನುವ ಪ್ರೇತ ಚಿಂತನೆ ಆತಂಡು ಆ ಪ್ರತಿ ಒಂಜಿ ವಿಷಯ ಅಲ್ಲ ಒಯ್ತ ಕೈಟುಂಡು ಓಲು ಪರಕೆ ಬಾಕಿ ಉಂಡು ಅದನ್ನು ದೈವದ ಕೈಟುಂಡು ಐನು ಆ ಪ್ರೇತಕ್ಕೆ ಸಂಬಂಧಪಟ್ಟನಾಕಲ ಈಗ ಬೋಡಿತನ ಪರಿಹಾರ ಮನ್ಪದ ಲಾಸ್ಟ್ಗೆ ಮೋಕ್ಷ ಮನ್ಪುನಂಚಿನ ಕ್ರಮ ಕುಲೆತ್ತ ಮದಿಮೆದ ಬಗ್ಗೆ ಎಂಜಿನ ಅಭಿಪ್ರಾಯ ಕುಳೆತ ಮದ್ಮೆ ಅಂದ್ ಪನ್ನೆರೆಜ್ಜಿ ನಮ್ಮ ಪೈಕಿಡಿ ಏರಣ್ಣ ತೀರ್ದಿಂದಾಂಡ ಮೆಗ್ಗಿಯ ತಂಗಡಿಯ ಮಾತ ಇತ್ತಂದಾಂಡ ಅಲೆಗೆ ಮದ್ಮೆ ಮನ್ಪೊಡು ಮಂತಿಜಿಂದಾಂಡ ಬಾಕಿತ್ನಾಕ್ಲಿಗೆ ಮದ್ಮೆ ಏರೆ ಗುಡು ಪೂಜಿ ಪನ್ಪುನ ಒಂಜಿ ದೃಷ್ಟಾಂತ ಕೆಲವು ಕುಟುಂಬಡು ಮಾತೇರಿಗಳುಂಡು ಅವು ಕುಲತ ಮದ್ಮೆ ಎಂಚಂದು ಪಂಡ ಜೀವಂತ ಮದಿಮೆ ಎಂಚ ಮನ್ಪುಣ ಅವೇ ಸಂಪ್ರದಾಯಡು ಮನ್ಪುಡು ಎಂಚ ದಿಬ್ಬಣ ಪೋಪುನ ಹಿಡ್ದು ಬತ್ತಿನ ವಾದ್ಯ ಬೋಡು ಅಕ್ಕಲ್ನ
ಏರು ನಮ್ಮ ಒಂಜಿ ಪೊನ್ನ ಪಾಲನ್ನ ಅಂಡ ಆ ಪೊನ್ನನ ನೇಕ್ ಒಂಜಿ ಡ್ರೆಸ್ ತೆಪ್ಪುಡು ಮದಿಮೆಗ್ ಡ್ರೆಸ್ ತೆಪ್ಪುಡು ದುಂಬು ಪಾತೆರ ಕತೆ ಆವಡು ಓ ಕ್ರಮ ಪ್ರಕಾರ ನಿಕ್ಷಯದ ಕ್ರಮ ಅವಳು ಪೋದು ಒಣಸಾವಡು ಪಾತೆರ ಕತೆ ಆವಡು ಏಪ ಮದಿಮೆ ಮಲ್ಪುನಿಂದ ದಿನ ಮನ್ಪುಡು ದಿನ ಮಂತದ ಆಯ್ ಬೊಕ್ಕ ನಮ್ಮ ಮದಿಮಯಾಗ ಅಥವಾ ನಮ್ಮ ಮದಿಮಾಲನ್ನ ಅಂಡ ಡ್ರೆಸ್ ನಮ್ಮ ದೆಪ್ಪುಡು ದಾರ್ಯ ಸೀರೆ ಮತ್ತು ದೆಪ್ಪುಡು ಎತ್ತದ ಕಾಜಿ ಬಂಗಾರ ಎಂಜಿನ ಮತ್ತು ಅವು ನಮ್ಮ ಜೀವಂತವಾದ ತಿನ್ನಂಡ ಎಂಜಿನ ಮನ್ಪೋನ ಅವು ಸಾಂಕೇತಿಕವಾದ ಅಂಡಲ ಮನ್ಪೋಡು ಮಂತದಾದ ಆನನ ಕೋಡಿಗೆ ನಮ್ಮ ದಿಬ್ಬನ ಕೊನೋಡು ನಂಡ ವಾದ್ಯೋಡು ಬೋಡು ಅವು ಅಕ್ಲು ಆಣ ಪಾಲ್ದಾಕಲು ಒಂಜಿ ಕ್ರಮಟ್ಟು ಅಕ್ಲೆಗ್ಲ ಬೋಡ ಏನು ಹಿಡ್ದವರ ಅರ್ಧ ಸಾದಿಗೆ ಅಕ್ಲು ಬತ್ತದು ನಮ್ಮ ದಿಬ್ಬನ ನಮ್ಮ ಆಟೆ ಮುಟ್ಟಾಗ ಇಂಚಂಡ ಒಂಜಿ ವಾಹನೋಡು ಮಿನಿ ಪೋದು ಅಲ್ಪಡ್ದು ಪೋದು ಆಯ್ ಬೊಕ್ಕ ವಾ ರೀತಿ ನಮ್ಮ ಎದ್ಕೊಂಡು ಒಂದು ಕಾರ್ಯಕ್ರಮ ಉಂಡ ಅವು ಮನ್ಪೋಡು ಕಾರಿಗೆ ನೀರು ಪಾಡುನ ಮದಿಮಲೆನು ಲೆತೊಂದು ಪೋಪುನಂಚಿನ ಕ್ರಮ ಮೈತಿದಿ ಆಪುನಾಲು ಏರುಂಡ ಜಾವ ವಸ್ತು ಮರಣಾಯಿನ ವಸ್ತು ಮಾತ್ರ ಉಪ್ಪು ಜತ್ತಂದೆ ಬಾಕಿದಾಗ್ಲು ಪೂರ ಅವೇ ಸಕ್ರಿಯವಾದ ಆ ಕ್ರಿಯೆ ಮನ್ಪೋಡು ಬಾವೆ ಆಪುನ ಕೈಟ್ ಪತ್ತೆರೆ ಬೋಡು ಕೈಟ್ ಪತ್ತು ನಾಯನ ಕೊಡೆ ಪತ್ತೋಡು ಮದಿಮಲ್ನ ಮೈತಿದಿ ಆಪುನಾಲು ಮದಿಮಲ್ನ ತಂಗಡಿ ಆಪುನಾಲು ಅಥವಾ ಅಕ್ಕ ಆಪುನಾಲು ಆ ಮದಿಮಲ್ನ ವಸ್ತುನ ಪತೊಂದು ಪೋಡು ಅಕ್ಲು ಮದಿಮೆ ಅದು ಉಪ್ಪಾಡು ಮದ್ಮೆ ಅವಂದೆ ಉಪ್ಪಾಡು ಅಕ್ಲು ಪತೊಂದು ಪೋಡು ಅಲ್ಪದ ಆಣನ ಪಾಲ್ದ ಮೈತಿದೆ ಆಪುನಾಲು ಮಲೆನ ಕೈಟ್ ಪತೊಂದು ಪೋಡು ಇಲ್ಲದ ಒಲಾಯಿ ಬೋದು ಇಲ್ಲುಡು ಮಾತ್ರ ಆವಡು ಹಾಲ್ಡ್ ಮತ್ತು ಆಪುಜವು ಬೈಯದ ಪೊರ್ತುಗು ಮಾತಾ ಕ್ರಿಯೆಲ್ಲ ಮಂತದು ಡ್ರೆಸ್ ಮನ್ಪೋಡು ಓವು ಡ್ರೆಸ್ಸನ್ನು ಮನೆಟ್ಟು ದೀದು ಪೋಡು ಪೋಯ್ ದಿಬ್ಬನ ಬುಲಾಯಿ ಪೋಯ್ಲಕನೆ ಎದುಕೊನ್ನ ಕ್ರಮ ಮತ್ತು ಆಯು ಕೂಡಲೇ ಮದಿಮಲ್ನ ಡ್ರೆಸ್ಸನ್ನು ಪತೊಂದು ಬತ್ತಿನಾಲ್ನ ಕಾರ್ ದೆಕ್ಕೊಡು ಅಲ್ನ ಪೆಟ್ಟಿಗೆ ಮತ್ತೊಪ್ಪುಂಡು ಐನು ಕೊಣದು ಉಲಾಯ್ತಿ ಓಡು ಮನೆಟ್ಟು ಆನ ನಮ್ಮ ಒಂಜಿ ಡ್ರೆಸ್ ಮನೆಟ್ಟು ಪೊನ್ನನ ಡ್ರೆಸ್ ಮನೆಟ್ಟು ಐದು ಬೊಕ್ಕ ಆ ಕ್ರಮ ಉಂಡು ಸುತ್ತು ಬರ್ಪು ನಾವು ಪೂರ ಮನ್ಪೋಡು ಮದಿಮೆ ಆಯ್ಲಕ್ಕನೆ ಮನ್ಪೋಡು ಕಾಸು ದೀಪು ನಾವು ಕಂಚಿ ದೀವೋಡು ಕಾಸು ಸಾವಿರದಡೆ 100 ರೂಪಾಯಿ 10 ರೂಪಾಯಿ ಅಂಡ್ಲ ದೀವೋಡೆ ಅವು ಕುಳೆತ್ತ ಮದಿಮೆ ಪಂಡದು ನಮ್ಮ ನಿಕ್ಲೆಟ್ ಮನ್ಪೇರ ಸಾಧ್ಯನೇ ಇಜ್ಜಿ ಅಂಚ ಮಂತದು ಐದು ಬೊಕ್ಕ ತಮ್ಮನ್ನ ಅಣಸು ಕ್ರಮ ಉಂಡು ಆಣ ಇಲ್ಲ ಆಣ ಪಾಲ್ದಾಕ್ಲು ಪೊಣ್ಣ ಇಲ್ಲಡೆ ಬರೋಡು ಪೊಣ್ಣ ಪಾಲ್ದಾಕ್ಲು ಆಣ ಇಲ್ಲಡೆ ಪೋಡು ಲೆತೊಂದು ಬಂದು ಬರ್ಪುಣಂಚಿನ ಆ ವಸ್ತು ಆ ಜನ ಮಾತ್ರ ಇಜ್ಜತ್ತಂದೆ ಬಾಕಿದ ಪೂರ ಬಂಧು ಬಲಕದಾಕ್ಲು ಪೋಡು ಬರೋಡು ಗೊತ್ತಾಣತ್ತ ಐದು ಬೊಕ್ಕ ಆಟಿದ ಟೈಮ್ಡು ಆಟಿ ಕರಿಪುಣಂಚಿನ ಕ್ರಮಲ ಅವೆಲ್ಲ ಮನ್ಪೋಡು ಒಂದು ಕುಳೆತ್ತ ಮದ್ಮೆ ಹೌದಲ್ಲ ಅನ್ನೋ ಪೂರ ಕ್ರಮಲ ಮಂತದ್ದು ಅಕ್ಲನ ಇಲ್ಲಡೆ ನಮ್ಮ ಪೋಡು ಅಕ್ಲು ನಮ್ಮಲ್ಲಡೆ ಬರೋಡು ಅವಳು ಕೊಟೆ ದಿಂಚ ಪೊಸತ್ತು ಬೋಡು ಪೆಟ್ಟಿಗೆ ಅವಳು ಪೋಡತ್ತ ಪೊನ್ನ ಅವಳತ್ತ ಪೋಡನಿ ಸೈತನಕ್ಲೆಗೆ ನಮಕ್ ಮೋಕ್ಷಗ್ ಬೋಡಾದ ಪ್ರಾರ್ಥನೆ ಮನ್ಪುನೊಂಜಿ ನಾನಾ ವಿಧಾನ ಉಂಡು ನಮ್ಮ ತುಳುನಾಡದೊಂಜಿ ಬೇತೆ ಉತ್ತರ ಭಾರತ ನಮ್ಮ ಮುಲ್ಪ ಸಾಧಾರಣ ಉಂಡತ್ತೆ ಕೆಲವು ಸರಿ ಮಹಾಲಯ ಅಮಾವಾಸ್ಯದನಿ ಬಳಸು ಬೇರೆ ವರ್ಷೋಡೋರು ತೀರ್ನಕ್ಲಿಗೆ ಬುಕ್ಕ ಕೆಲವನ್ನ ಆಟಿದ ಅಲ್ಲಿಡುಂಡು ಆಟಿದ ಅಮಾವಾಸ್ಯನೆ ಅಲ್ಪ ಹಿರಿಯರ ಆಟಿಡ ಬಲಸುನೆ ಹಿರಿಯ ಅಕ್ಕಲನ್ನ ಇಲ್ಲಡೆಯಲ್ಲಿ ಎತ್ತದ ಅಲ್ಪ ಕುಳೆಗೆ ಬಲಸುನೆ ಆಟಿಡು ಕುಳೆಗೆ ಬಲಸುನೆ ಅಂದರೆ ಉಂಡು ಅವತ್ತಂದೆ ಕೆಲವು ಜನ ಇತ್ತೊಡೆ ಲೇಡರ್ ಮಾಡರ್ನೈಸ್ ವರ್ಷಾಂತಿಕ ಉಂಟದು ಸೈತನ ದಿನ ವರ್ಷಾಂತಿಕ ಅಂದರೆ ಆಚರಣೆ ಮಾಡ್ತೊಂದುಲ್ಲೇರಿ ಬುಕ್ಕ ಬಟ್ಟನಕ್ಲಿ ಜೈಸೆ ವರ್ಷ ಶ್ರಾದ್ದ ಅಂದು ಅನ್ಪೇರಿ ಅಂಡ ಉತ್ತರ ಭಾರತದ ಪುಣೆ ಪಿತೃಪಕ್ಷ ಪುದರ್ ಬಂತು ಪಿತೃಪಕ್ಷ ಅಂದ ಆ 15 ದಿನ ಅಪ್ಪಗ ಒಂಜಿ ಅವು ಕರ್ನಾಗ ಬೋಡಾದ ಅಲ್ಪ ನುಪ್ಪಿದ್ದ ಅಲ್ಪ ಬಂಗಾರ ಬತ್ತನ ಬಂದ್ಪುಣಿಗ ಉಡುಬೋಲ ಬಂಡದ ಎತ್ತನೆ ಪಿತೃಪಕ್ಷದನಿ ಮಾತ್ರ ಆ ಒಂಜಿ ನಮ್ಮ ನಾರ್ತ್ ಇಂಡಿಯಾಡು ಎಂಟೈರ್ ಕರ್ನಾಟಕಡ್ಲ ನಾರ್ತ್ ಕರ್ನಾಟಕಡ್ ಮಾತ್ರ ಆ ಪಿತೃಪಕ್ಷದನಿ ಕುಟುಂಬದಕ್ಲು ಮಾತ್ರ ಸೇರಿದು ಪಿತೃಪಕ್ಷ ಆಚರಣೆ ಅನ್ಪೇರಿ ಇದು ನಂಗೂ ಅವು ಸೂಕ್ತ ಇದು ಕೆಲವು ಜನ ಪಿರೆಲ್ಲ ವರ್ಷಡೋರ ಪಿಂಡ ಬಿಡೊಂದಿಪ್ಪೇರಿ ಬುಕ್ಕ ಪಾರ್ಷಿಕ ಮಂತೊಂದಿಪ್ಪೇರಿ ಈ ಆಟಿದ ಅಮಾಸೆ ಮಹಾಲಯ ಅಮಾಸೆ ಬುಕ್ಕ ಆ ಭೂತದಾನಿ ಒಂಜಿ ಉಂಡೆ ಉಂಡವು ಅವು ಇತ್ತೆ ಪದಾರ್ಥದಲ್ಲಿ ಸೇರ್ಪವನೇ ಬುಕ್ಕ ಕುಳೆ ಬಳಸನ ಓಲ್ ಉಂಡವು ದೇವರ ಗಾಣಗ ಕುಳೆ ಬಳಸನ ಪದಾರ್ಥ ಇಂದೆಟ್ಟು ಓವು ಸೂಕ್ತ ನಂಗೆ ನಾವು ಓಯು ಆಚರಣೆ ಮಾಡ್ತಾನೆ ಎಡ್ಡೆ ಸೂಕ್ತ ಆರು ಬೊಕ್ಕ ಪಂಪೇರಿ ಅನು ಸೂಕ್ತ ಕುಟುಂಬದ ಇಲ್ಲಲು ಪದ್ನಾಜಿ ಇರೆಕ್ ಬಳಸದು ಪತ್ತನಾಜದ ಅಥವಾ ಕಾರ್ಯಕ್ರಮ ಮನ್ಪೋತ ಅದತ್ತೆ ಪದ್ನಾಜಿ ಇರೇಟು ಯಾಪ ಬಳಸೋರ ಆ ದಿನತ ದೈವರನ್ನ ಒಟ್ಟಿಗೆ ಕೈ ಮುಗಿದು ಅವು ನಿಜವಾದ ಕುಳೆತ ಕಾರ್ಯಕ್ರಮ ಹತ್ತು ನಮ್ಮ ಮನ್ಪುನಿ ನಮ್ಮಡ್ದು ತತ್ತಿನ ಗುರು ಹಿರಿಯಕ್ಕಳು ಅವು ನಮ್ಮಡ್ದು ಕಿರಿಯ ಪ್ರಾಯಡು ಎಲ್ಲಿ ಅಂದಲ್ಲ ನಂಕ ಅವಕ್ಲು ಗುರು ಹಿರಿಯಕ್ಲೆ ಬಳಸು ನೀವನ್ ಪೆರೇಕ್ ನಮ್ಮಡ ತತ್ತಿನ ಹಿರಿಯಕ್ಕಳು ಅಕ್ಲೆಗೆ ನಮ್ಮ ಬಲಸುನಾಗ ವರ್ಷೋಡು ಹೊರಾಂಡಲ ಕುಟುಂಬದ ಇಲ್ಲಡೆ ಬೋದು ಆ ಪದ್ನಾಜೀರೆ ಬಲಸಿನ ಅಲ್ಪ ಒಂಜಿ ಪ್ರಾರ್ಥನೆ ಮಂತದ್ದು ಅಡ್ಡ ಬೂರ್ನಿನಂಡ ಅವು ಮಾತ
ಇತ್ತ ನಮ್ಮ ಅವಳು ಪೋಂಡ ನಮ್ಮ ಮಕ್ಳತ್ತು ಅವಳು ಅಜ್ಜೇರ್ನ ಮಕ್ಳು ಮಾತ ಉತ್ಪುನಿ ನಮ್ಮ ಏರ್ಲಜ್ಜಿನತ್ತು ನಮ್ಮ ಒಂಜಿ ಪ್ರೇತ ಅವಳು ನಮ್ಮ ಅಪ್ಪೆ ಮಾಮಣ್ಣೆ ಅಂಚೆ ಏರ್ಲ ಇತ್ತಂದಾಂಡ ಅವು ನಮ್ಮ ಒರಿಯಾದ ಪೋಂಡಲ್ಲ ನಮ್ಮ ಬಾಕಿ ದಾಖಲೆ ಮಾತಿರಲ್ಲ ಕ್ಷೇಮ ಆಪುಂಡು ನಮ್ಮ ಕುಟುಂಬದೆಲ್ಲಡೆಗೆ ಪೋವಂದ ಇತ್ತದು ನಂಗೆ ಕ್ಷೇಮ ಬೋಡುಂದಾಂಡ ಅವು ಬೊಕ್ಕ ಕುಲ್ಲೇನೇ ಆಪುಣೆ ಅವು ಅಮಾವಾಸ್ಯದಾನಿ ಅಪ್ಪೆಮ್ಮಗೆ ದಂಡ ಈ ಅಪ್ಪೆಲ ಅಮ್ಮೆಲ ತೀರ್ನ ಮಲ್ಲ ಮಗೆ ಇಂದು ಒಂಜಿ ಮೀನಾಗಿ ಪೂರ ಮಂತದ್ದು ಒಂಜಿ ಪಿದಾಯಿ ಕಕ್ಕೆ ಪೂರ ಇಡ್ಪೇರಿ ಜನ ರಾತ್ರಿ ಒಂಜಿ ಒಣಸ ಉಡ್ಪೇರಿ ರಾತ್ರಿ ಒಂಜಿ ಒಣಸಲ್ಲ ಉಡ್ಪೇರಿ ನಮ್ಮ ಅವರಿಗೆ ಮೋಕ್ಷಗೂ ಪೋಡಾದು ಕ್ರಿಯೆ ಪತ್ತದು ಅನ್ನ ಸಂತರ್ಪಣೆ ಮಂತದು ಕೆಲವರು ಪಿಂಡ ಬಿಡ್ದು ಅಥವಾ ನಮ್ಮ ಆ ಕ್ರಿಯೇಟ್ ನಮ್ಮ ಮಂತದ್ದು ಅವರಿಗೆ ಸ್ವರ್ಗೋಗು ಪೋಯರೆ ಪ್ರಾರ್ಥನೆ ಮಂತದನ ಆ ದಿನೋಡ್ದು ಪಕ್ಕ ಆರು ಸ್ವರ್ಗೋಗು ಪೋಂದುಳ್ಳೇರಿಂದ ನಮ್ಮ ಭಾವನೆ ಮನ್ಪೋಡು ಆರು ಪಿರ ಕುಳೆ ಅದು ಬತ್ತದು ನಮ್ಮ ವಾದಿನ ತಾನಿ ನಮ್ಮ ಆರೇನು ಸ್ಮರಣೆ ಮನ್ಪೋಡತ್ತಂದೆ ಆರೆ ಕಕ್ಕೆಗೆ ನುಪ್ಪುದಿಯಾರೆ ಬಲ್ಲಿ ಅತ್ತ ಅವು ಅಕ್ಲನ ಮನೋಭಾವನು ಉದಾಹರಣೆಗೆ ತೈಯರು ಎಕಡೆ ಪಂಡಿಜರ ಪಿತೃಪಕ್ಷ ಅಮಾವಾಸ್ಯೆ ಮರಣದ ದಿನ ಅವು ಮಾತಾ ಉಂಡು ಆಚರಣೆ ನಮ್ಮ ತಿನಿಯರೆ ಬೋಡದು ಮಲ್ಪುಣ ಈ ಅಮಾವಾಸ್ಯದ ಕ್ರಮ ನಮ್ಮ ಅಲಿಯ ಘಟ್ಟದಕ್ಲೆಗೆ ಇಜ್ಜಿ ಎನ್ನ ಲೆಕ್ಕ ಪ್ರಕಾರ ದಾಯಗಂದು ಬಣ್ಣ ನಮಕ್ ಸಂಕ್ರಾಂತಿದ ಲೆಕ್ಕ ನಮಕತೆ ಯುಗಾದಿ ಬಣ್ಣಗಲ ನಂಗೆ ಬಿಸು ಬರ್ಪುನಂಚಿನ ವಿಷಯ ಬಿಸು ಬರ್ಪುನೇ ಸಂಕ್ರಾಂತಿ ದಮನದ್ದಾನೆ ಬಿಸು ಕಾಣಿ ಅಪ್ಪ ನಮಕ್ ಪ್ರತಿಯೊಂಜಿಲ ಸಂಕ್ರಾಂತಿದ ಕಟ್ಟು ನಮಕ್ ಅಲಿಯ ಘಟ್ಟದಕ್ಲೆ ಮಕ್ಕಳ ಕಟ್ಟದಕ್ಲೆ ಮಾತ್ರ ಅಮಾವಾಸ್ಯದ ಕಟ್ಟು ನಾ ಅಭಿಪ್ರಾಯ ಪಿತೃಪಕ್ಷ ಬಕ್ಕ ಮಾಲಯ ಅವು ನಮಕ್ ಇಜ್ಜಿ ಅಲಿಯ ಘಟ್ಟದಕ್ಲೆ ತುಲೆ ನಂಗೆ ನಮ್ಮನ್ನು ಬ್ರಾಹ್ಮಣ ವರ್ಗದಾಗ್ಲೂ ನಮ್ಮನ್ನು ಶೋಷಣೆ ಮಲ್ತದಿರಂದು ಒಂಜಿ ಈ ಪೊರ್ತುಡು ಪನ್ನೋಡಾಪನು ದಾಯ ಗೊತ್ತುಂಡೆ ಈ ಪಿತೃಪಕ್ಷ ತಾಯಮಡು ಪಿತೃ ನಕ್ಲೆಗ್ ಮೋಕ್ಷ ತಿಕ್ಕೊಡು ನಾಂಡ ಪಿಂಡ ಬಿಡೋಡು ಪಿಂಡ ಪ್ರದಾನ ಮನ್ಪೋಡು ತಿಲಾಹೋಮ ಮನ್ಪೋಡು ಒಂಡದು ದಾಯೆ ಆರ್ನ ಕಮರ್ಷಿಯಲ್ ಬಟ್ ಯಾನ ಇಂದು ಪನ್ಪುನ ಕೇಳ್ನೆ ಐಡ್ದು ಪಕ್ಕ ನಮ್ಮ ಇತ್ತೆ ಹಾಕ್ಲಿಗೆ ಹೊರ ನಮ್ಮ ಪ್ರಾರ್ಥನೆ ಮಂತದು ಸ್ವರ್ಗ ಪ್ರಾಪ್ತಿ ಆವಡು ಪಂಡದು ಪ್ರಾರ್ಥನೆ ಮಂತದು ಅವ್ರು ಸ್ವರ್ಗೋಗು ಪೋದು ಪಿರ ಅವು ಡೌಟ್ ಬತ್ತಿನಕ್ಕೆ ಪೋಡೋದು ಬಲಿಮೇಟ್ಲಕ್ಕೇಂದು ಸದ್ಗತಿ ಆತನ ಅಜ್ಜ ಅಂದ ಆಯ್ದು ಬಕ್ಕ ಆತನಿಂದ ಆಯ್ ಬಕ್ಕ ಪಿರ ವರ್ಷ ವರ್ಷ ಕಕ್ಕೆಗೆ ನುಪ್ಪುದಾಯ್ದಿವಡು ಸ್ವರ್ಗೋಗು ಪೋಪುನ ಹಿಡ್ದು ಬೊಕ್ಕ ಅಕ್ಕಳು ನಂಕ್ ಮೂಲು ಒಂಜಿ ವರ್ಷ ಬನ್ಪುನವು ಅಕ್ಲಿಗೆ ಒಂಜಿ ಕ್ಷಣಗೆ ಓಳು ಸ್ವರ್ಗೋಡು ಒಂಜಿ ಕ್ಷಣ ಅಕ್ಕಳು ಒಂಜಿ ಮುಟ್ಟುಡ್ದು ಒಂಜಿ ಮುಟ್ಟುಗೆ ಕಾರ್ದಿ ಓಡು ಅಂಡ ನಂಗೆ ಮುಲ್ಪ ಒಂಜಿ ವರ್ಷ ಪೋಪುಂಡು ನಮ್ಮ ಲೆಕ್ಕೋಡು ನಮ್ಮ ಒಂಜಿ ವರ್ಷಗೂ 4 ಜನಕ್ಕೂ ಅನ್ನದಾನ ಮನ್ಪೋಡು ಅನ್ಪೇರು ದಾಯೆ ಅನ್ನದಾನೋಡು ತಿಕ್ಕುನ ಪುಣ್ಯ ಆರ್ನ ಪುದರ್ ಪಂಡದು ನಮ್ಮ ಅನ್ನದಾನ ಮಲ್ತಿ ಹಿಡ್ದವರ ಆರೆಗ್ ಸ್ವರ್ಗದ ಸೋಪಾನ ಮಿತರಿಯರೇ ಸುಲಭ ಆಪುಂಡು ಅನ್ಪುನ ರೀತಿಡು ಇಂದು ಎನ್ನ ಸಂಪ್ರದಾಯಡು ಬ್ರಾಹ್ಮಣ ವರ್ಗದ ಅಕ್ಳುತೆ ಅಜ್ಜ 7 ಜನ್ರೇಷನ್ಗೆ ಅಕ್ಳು ಇಂದು ದಿಪ್ಪಿರತ್ತ ಇಂಜನ ಪಿಂಡ ಸಾರದ ಮನ್ಪೋಯಿರತ್ತ ಅಪ್ಪಂಡ ಅವು ಅಕ್ಳು ತಪ್ಪ ಅದು ನಮ್ಮ ಸರಿಯ ಅತ್ತ ಅಂಚಾದು ಪುನಗ ನಮ್ಕಿತ್ತೆ ನಮ್ಮ ಆಚರಣೆಡು ಅಮಾವಾಸ್ಯೆ ಪತ್ತದು ಬಲಸುನ ಅಂಚಿನ ಕ್ರಮ ಉಂಡತೆ ಬಲಸದು ನಮ್ಮ ಇನ್ನು ಪ್ರಸಾದ ಅದು ಸ್ವೀಕಾರ ಮನ್ಪೋಡು ಕಕ್ಕೆಗೆ ನುಪ್ಪುದಿಯಾರಿ ಬಲ್ಲಿ ದಯವಂಡ ಆರು ಸ್ವರ್ಗೋಗು ಪೋಂದು ಪುನಃ ಪಿರ ಕಕ್ಕೆ ಅದಿಡೆ ಬತ್ತದು ಅದ ತಟ್ಟಿಡ್ದಿ ಪುನಃ ಐಕೆ ತಟ್ಟಿಡ್ದಿಯೋಡು ಎಡ್ಡೆ ವಸ್ತು ಮಂತಂದಾಂಡ ಕಟ್ಟಿಡ್ದಿಯೋಡು ತಟ್ಟಿಡ್ದೀಪನ ದಯ ಗೊತ್ತುಂಡೆ ನಮ್ಮ ಮಲ್ತಿನ ವಸ್ತುನು ಯಾನು ಸೇವನೆ ಮನ್ಪುನಕ್ಕೆ ದುಂಬು ಎನ್ನ ಅಪ್ಪೆಮ್ಮೆಗೆ ಪಂಡದು ಎನ್ನಿದು ನಮ್ಮ ದೀಪುಡು ಆ ಪೂರಕವಾದ ನಮ್ಮ ಮನೋಭಾವನೆಡು ನಮ್ಮ ಹಿರಿಯಾಕ್ಲೇನು ನೆನೆತ್ತದು ನಮ್ಮ ಇಲ್ಲಲು ಏರಿ ನಮ್ಮ ಹಿರಿಯಾಕ್ಲು ತೀರ್ದಿರ ನಮ್ಮ ಹೊಸ ಇಲ್ಲು ಕಟ್ಟುಂದಾಂಡ ಸಂತೋಷಡು ಅವು ತಟ್ಟಿಡು ದೀಪುನಿ ತಟ್ಟಿಡು ಆರು ತಿನ್ನಿಯರೇ ಬಡೋ ದೀಪುನ ಇನ್ನು ಬಕ್ಕ ನಮ್ಮ ತಿನ್ನೋಡು ಅವೇನು ಬಕ್ಕೊಂದು ನೆಕ್ ಗಟಾರಗ ಪಾಡು ನೆತ್ತು ಕೆಲವರು ಇನ್ನು ಬಲಸ್ವೇರು ಗಡ್ದುಡು ಮಲ್ಲ ಬರೀ ಮೂಜಿ ಮಾಲಿಗೆದ ಇಲ್ಲು ಕಟ್ಟು ಬಲಸ್ವೇರು ಅವು ಅವಳೇ ಉಪ್ಪುಂಡು ಮುಕ್ಳು ಮತ ಭೋಜನ ಮತ ಮಂತದಕ್ಕೆ ಇನ್ನು ಪೂರ ಪೂಜಿದು ಬಾಲ್ದಿಗೆ ಪಾಡ್ದು ಕೊಂದು ನೇಕ್ ಪಾಡ್ವೇರು ಬಲಸಿನ ವಸ್ತುನು ನಮ್ಮ ಸ್ವೀಕಾರ ಮನ್ಪೋಡು ನಂಗೆ ಪ್ರಸಾದವಾದ ಸ್ವೀಕಾರ ಮನ್ಪೋಡು ಅವಳು ಮನೋಭಾವ ಎಡ್ಡೆ ಹಾಕೊಂಡು ಅಕ್ಲೆಗೆ ನಮ್ಮ ಮನಸ್ಸಿಡ್ಲ ತೃಪ್ತಿ ಉಪ್ಪುಂಡು ನಂಗೆ ಸಂಕಲ್ಪ ಬರ್ಪುಜಿ ನಮ್ಮ ಬಲಸದು ನಮ್ಮ ತಿನ್ನನ್ನೇನೆ ಎತ್ತಂದಾಂಡ ನಂಗೆ ಸಂಕಲ್ಪ ಬರ್ಪುಂಡು ಕಕ್ಕೆ ದಿಯೋಡು ನಿಚ್ಚಿದ್ದೆ ನಮ್ಮ ಬಲಸದು ನಮ್ಮ ಸ್ವೀಕಾರ ಮನ್ಪೋಡು ಸಾವುದ ಅವು ಆನೆ ಪಿದಾಯಿ ಉಂಡು ಸಾವುದಾನಿ ಪಿದಾಯಿ ಉಂಡು ಅವು ಸ್ವೀಕಾರ ಮಲ್ತನ್ನು ಪನ್ಪುನೆ ಕೊಂಚ ನಿದರ್ಶನ ಜಾನಕುಲ್ನ ಎದುರುಗು ಕೊಂಚ ಕಕ್ಕೆ ನುಪ್ಪು ಅಂದು ಅಮಾವಾಸ್ಯೆಗೆ ಬಲಸೆರಜ್ಜಿಂದು ಪಂಡಿರತ್ತೆ ಎಂಕಲ್ನ ಪುರೋಹಿತರ ಪೋದು ಕೇಳಿನಾಗನೇ ನಿಕ್ಲು ಕಕ್ಕೆಗೆ ಒಂಜಿ ದಿನ ಅಮಾವಾಸ್ಯೆ ದಾನಿ ನುಪ್ಪುದಿಯೋಡು ಪನ್ಪೇರು ನಮ್ಮ ಮೇಯ್ನ್ ಅದು ಎಂಜಿನ ಗೊತ್ತಂಡೆ ನಮ್ಮ ಸೋಪುನೇ ಬಲಿಮೇದ ಹಾಕೊಂಡಲ್ಲ
ಜ್ಯೋತಿ ಪುರೋಹಿತನಾಗಲ್ಲ ಐನು ನಮ್ಮ ಆಯ್ನದು ಬುಡೋಡೊಂದು ಎನ್ನ ಒಂಜಿ ಅಭಿಪ್ರಾಯ. ಅವು ಎಂಜಿನ ಬಂಡ ಇರು ಪುರೋಹಿತರಡಕ್ಕೆ ಏನಾರ ಪೋಯಿನೆಡ್ದಾರ ಪುರೋಹಿತರ ಆರ್ನ ಸಂಪ್ರದಾಯನ ಬಂಡೇರು ದೇ ಬಂಡ ಅವು ವೈದಿಕಕ್ಕೆ ಸಂಬಂಧಪಟ್ಟನ ಈ ಅಮಾವಾಸ್ಯೆ ಪನ್ಪುಣವೇ ವೈದಿಕ ಬತ್ತನ ಅಮಾವಾಸ್ಯೆ ಆಡು ಮಾಲಯ ಆವಡು ಇತ್ತೆ ನಮ್ಮ ದುಂಬುದ ಕಾಲ ಗಟ್ಟೋಡು ಪಂಡ ಇತ್ತೆ ಕರಿನ ಒಂಜಿ 2000 ವರ್ಷದ ಇಂಚ ಮಾತ್ರ ನಮಕ್ ವೈದಿಕ ನಮ್ಮ ಮಂಚಿ ಬತ್ತ ನಾವು ಐನ್ಲ ಜಾಸ್ತಿ ಆದ ಆಚರಣೆ ವೈದಿಕ ಮನ್ಪೆರ ಪೋಯಿನ ಪಂಡ ಇತ್ತೊಂಜಿ ಅಜಿಪ ವರ್ಷ ಎಲ್ಪ ವರ್ಷದ ಬುಕ್ಕ ಈ ವೈದಿಕರ್ನಕ್ಲು ಪಂಡ ದುಮ್ಮು ನಮ್ಮ ಮೂಲ ಕಟ್ಟದ ನಮ್ಮ ಈ ಬುಡಕಟ್ಟು ಜನಾಂಗ ಬಡತ ನಮ್ಮ ಈ ತುಳುನಾಡದ ಕಟ್ಟಲೆದ ಪ್ರಕಾರಡು ವೈದಿಕರ್ನಕ್ಲನ ಪಾತ್ರ ದುಂಬಿಜ್ಜಾಂಡ್ ವೈದಿಕರ್ನ ಪಾತ್ರ ಏಪ ಬತ್ತಂಡ ಐಟು ಪೂರ ಈ ಅಮಾವಾಸ್ಯದ ವಿಚಾರ ನಮ್ಮ ಸಪ್ತಪದಿ ಅವತ್ತಂದೆ ಪಿಂಡ ಬುಡುಪುನ ಕ್ರಮ ಒಂದು ಪೂರ ವೈದಿಕಡು ಬತ್ತನೆ 18 ಸೇರ್ಸಾಯಿ ಬೊಕ್ಕ ಬೇತದಾಲ ಇಜ್ಜಿ ನಮಕ್ ಮೋಕ್ಷ ಪಂಡ ಅವಲೆ ನಮಕ್ ಮೋಕ್ಷ ಅವಳು ತಿಕ್ಕದಾಂಡ್ ಬೊಕ್ಕ ನಮ್ಮ ಸ್ವರ್ಗಕ್ಕೆ ಪೋಯರ ಐಕ್ ಇಡೇಟ್ ಅವದಾಲ ಇಜ್ಜಿ ನಮಕ್ 18 ಸೇರ್ಸದಾನಾಗ ಮೋಕ್ಷ ತಿಕ್ಕದಾಂಡ್ ಐದು ಬೊಕ್ಕ ನಮ್ಮ ಎಂಚಿನ ಇತ್ತಂಡಲ್ಲ ತಟ್ಟಿಟ್ಟು ದೀಪನ ಮಾತ್ರ ವರ್ಷ ಮಂತದ ಪಿರ ಕಕ್ಕೆಗೆ ದೀಪನ ಅವು ಪುರ ಕಕ್ಕೆಗೆ ದೀಯರ್ನೆ ಇಜ್ಜಿ ಅವು ಉಲಯಿ ತಟ್ಟಿಟ್ಟು ದಿಂಡಾಂಡ ಅಕಲು ಅಲ್ಪನೆ ಉಲಯೇ ಬತ್ತ ಸ್ವೀಕಾರ ಮನ್ಪೇರು ತಟ್ಟಿಟ್ಟು ದೀಪನ ಮಾತ್ರ ಇಲ್ಲ ನೆನಪು ಅವು ಅಕಲ್ನ ನೆಕ್ಕ ಬುಡ್ನ ನಮ್ಮ ಋಣ ಅಕಲ್ನ ಅಪ್ಪಮ್ಮನ ಅವಡ ಏನಲ್ಲ ಅವು ಮುಗಿಯರೇಜ್ ಅವು ಮುಗಿಯರೇಜ್ ಕುಲಾಲ ಶ್ರೀ ಸಾಹಿತ್ಯ ಕಲಾ ಸಂಪದ ದೇರಳಕಟ್ಟೆ ಶ್ರೀ ಮಹೇಶ್ ಕುಲಾಲ ಅರ್ತಿಮೂಲ ಎಂಬನ್ನ ನೇತೃತ್ವಡು ನಮ್ಮ ಹಳ್ಳಿಯ ಕಟ್ಟದ ಈ ಒಂಜಿ ಸಂಪ್ರದಾಯದ ಬಗ್ಗೆ ನಮ್ಮ ಕಾನಿರ್ದಿಂಚಿ ಚಿಂತನೆ ಮಂತದ ಕೊನೆಯ ಭಾಗಡುಲ್ಲ ಈ ಇನಿ ಆಯ್ನಂಚಿನ ಬತ್ತನಂಚಿನ ಚಿಂತನ ಮಂಥನ ವಿಷಯಗಳು ಮಾತಾ ದಾಖಲೀಕರಣ ಆತಂಡ ದುಂಬದ ರಡ್ಡು ದಿಕ್ಕಡ ದಕ್ಷಿಣ ಕನ್ನಡ ಜಿಲ್ಲೆ ವ್ಯಾಪ್ತಿದ ಕಾರ್ಯಕ್ರಮ ಜುಲೈ 25ನೇ ತಾರೀಕಿಗೆ ಬಂಟ್ವಾಳ ಕುಲಾಲ ಸಂಘದ ಕುಲಾಲ ಭವನ ನಡತೊಂದುಂಡು 5 ಬೊಕ್ಕ 26 ಜುಲೈಗೆ ಬಂಟ್ವಾಳ ನಡತೊಂದುಂಡು 5 ಬೊಕ್ಕದ ಉಡುಪಿ ಜಿಲ್ಲಾ ವ್ಯಾಪ್ತಿದ ಸಮಾಜ ಬಾಂಧವ್ಯರ ಕಾರ್ಯಕ್ರಮ ಪೆರಡೂರು ಕುಲಾಲ ಭವನ ಆಗಸ್ಟ್ 30ನೇ ತಾರೀಕಿಗೆ ನಡಪೇರಂಡು ಈ ಮೂಜಿ ಇನ್ನಿತ್ತಲ ಎಲ್ಲಂಜಾಪನಂಚಿನ ರಡ್ಡು ಕಾರ್ಯಕ್ರಮಲ ಐತಾ ದಾಖಲೀಕರಣ ಐಟ್ ಬತ್ತನಂಚಿನ ಮಾತಾ ಅಭಿಪ್ರಾಯಗಳನ್ನ ಸಂಗ್ರಹ ಅಂತಂದು ನವಂಬರ್ 2ನೇ ತಾರೀಕಿಗೆ ಟೌನ್ ಹಾಲ್ ಡಾಪನಂಚಿನ ಕಾರ್ಯಕ್ರಮಡು ನವಂಬರ್ 4ನೇ ತಾರೀಕಿಗೆ ಟೌನ್ ಹಾಲ್ ಡಾಪನಂಚಿನ ಆ ಒಂಜಿ ಕಾರ್ಯಕ್ರಮಡು ಗ್ರಂಥ ಬಿಡುಗಡೆ ಅನ್ನಾಗ ಐಟು ಸಾಧಾರಣ ಹೆಚ್ಚಿನ ಮಾಹಿತಿನ ಮಾತಾ ಸಂಗ್ರಹ ಮತ್ತು ದಾಖಲೀಕರಣದ ಒಂಜಿ ಗ್ರಂಥ ರೂಪಡು ಬರೆಯರುಂಡು ಇನ್ನು ಆ ರೀತಿ ವಿಷಯ ಡಿಸ್ಕಸ್ ಆತಂಡ ಅವು ಮಾತಾ ಆಯ್ನಾತ್ ಹೆಚ್ಚಿನ ರೂಪಡು ಕಾರ್ಯರೂಪಗೂ ಬರ್ಪುಣು ಪಣ್ಪುಣ ಪಾತೇರನು ಮಹೇಶ್ ಅರ್ತಿಮೂಲೆ ಪಣ್ಣಲೆ ಕಾರ್ಯಗೆ ಈ ಸಂದರ್ಭದ ಕೃತಜ್ಞತೆ ಸಲ್ಲಿಸಂದು ಈ ಒಂಜಿ ಕಾರ್ಯಕರದ ಇಡೀತ ಈ ದಿನತ್ತ ಈ ಒಂಜಿ ಕಾರ್ಯಕರದ ಉದ್ಘಾಟನೆಯನ್ನು ಶ್ರೀ ಬಾಲಕೃಷ್ಣ ದೀಕ್ಷಾ ಆರ್ ಮಂತದೇರು ಅವೇ ರೀತಿ ಈ ಸಂದರ್ಭದ ಈ ಕಾರ್ಯಕ್ರಮಕ್ಕೂ ಒಂಜಿ ಮುಕ್ತಾಯದ ಪಾತೆರನು ನಮ್ಮ ಹಿರಿಯರಾಯನ ಶ್ರೀ ಚಂದಪ್ಪ ಮುಲಿರ್ ರೆಡ್ಡ ಪಾತೆರಡು ಮುಕ್ತಾಯದ ಪಾತೆರಗೂ ಚುಕ್ಕಿ ಕೊರಡು ಪಂಡದ ಕೇನೊಂದಲು ಈ ಕುಲಾಲ ಶ್ರೀ ಸಾಹಿತ್ಯ ಕಲಾ ಸಂಪದದ ಮಹೇಶ್ ಕುಲಾಲ್ನ ಮುಕ್ತಮಿಂಡ ನಡತಿನಂಚಿನ ಈ ಕಾರ್ಯಕ್ರಮ ಸಾಧಾರಣ ಒಂಜಿ 4 ವರ್ಷ ದುಂಬು ಅವ್ರು ಅಡಿಗೆ ಬರ್ತದೆ ಮೂಲಸ್ಥಾನ 2 ವರ್ಷ ದುಂಬು ಎಂಕಲ್ನ ಸಭೆ ಅನ್ನಗ ಮೂಲಸ್ಥಾನ ಎಂಕಲ್ನ ಒಂದು ಜತೆನ ಪಡ್ತಾರೆ 2 ವರ್ಷ ದುಂಬು ಬರ್ತೈತೆ ಎಂಕಲ್ನ ಬಂಗೇರ ಲಕ್ಕಣ ಪಾಲ್ದ ಯಾನೈಟ್ ಗೌರವ ಸಲಹೆಗಾರ ಹಿರಿಯಾರದಿಲ್ಲ ಆನೆ ಅಪ್ಪಗ ಬತ್ತದ ಬೇರೆನ ಪ್ರಾಜೆಕ್ಟ್ ಮಾತ ಪಂಡೆ ಮಹೇಶ್ ಪಣ್ಣೆಂಗೆ ಭಾರಿ ಖುಷಿಯಾಂಡೆ ಇಂದು ಒಂಜಿ ನಂಗೆ ನಮ್ಮ ದುಂಬದ ಪೀಳಿಗೆಗೆ ಇಂದು ಒಂಜಿ ಮಾರ್ಗದರ್ಶನ ನಿಜವಾದ ಲಾಪುಣು ಬಂಡದು ಯಾನ ಆನೆ ಬೆರಿ ತಟ್ಟದು ನಿಗೆ ಎಂಚಿನ ಬೋಡ ಸಹಕಾರ ಯಾನ್ ಕೊರ್ಪೆ ಬಂಡದು ಯಾನೆ ಪ್ರಾಮಿಸ್ ಮಂತದೆ ಅವತ್ತಂದೆ ಸಹಾಯ ಪನಿವನಿ ಸಹಕಾರ ಎಲ್ಲ ಕೊರೊಂದು ಬತ್ತೆ ಅಂಡ ಒಂಜಿ ಮೆಚ್ಚೊಡನ ಕೆಲಸ ಪಂಡ 2 ವರ್ಷೋಡಿಂಚಿ ಈ ಜನ ಮಹೇಶ್ ಇಡೀ ಊರು ತಿರುಗೊಂದುಂಡು ನಿರೇದಂದೆ ಪಂಡ ಇಂದೆಟ್ಟೆ ಕಾಲ ಪೋಡು ನಮ್ಮ ಅಂಚಾನ್ ಪಂಡಗ ಯಾನ್ ದಾನೆ ಪನ್ಪುಣ ಪಂಡ ಇಂಚಿನ ಒಂಜಿ ಕೆಲಸ ಅನಗ ನಮ್ಮ ಮಾತ ಕೈ ಸೇರವಡು ಇದಿನಾಂಡ ಈತ ಮಲ್ಲ ಕೆಲಸ ಕೈ ಸೇರಂದ ಅಲ್ಪ ಸಭಾ ಕಾರ್ಯಕ್ರಮ ಪುಣೆ ಅವತ್ತಂದೆ ಆ ಒಂಜಿ 8,000 ತಂದೆ 4,000 ಬೇರೆ ಪೂರ ಸಂಗ್ರಾಮ ಅಂತದೇರಿ ಆ 4,000 ಒಂಜಿ 10 ಪುಸ್ತಕ ಪ್ರಿಂಟ್ ಆವು ಆ ಒಂಜಿ ఆయన ಪ್ರಿಂಟ್ ಮನ್ಪಡ ಸಾಧಾರಣ ಒಂಜಿ 10-14 ಲಕ್ಷ ಬೋಡು 22 ಲಕ್ಷ ಬೋಡು ಆಪುಂಡು ಅಂಡ ಫಸ್ಟ್ ಒಂಜಿ ಪುಸ್ತಕ ಆಂಡಲ ಬತ್ತದು ಪ್ರಚಾರ ಆನಂದಾಂಡ
ನಮ್ಮ ಇನಿ ಡಿಸ್ಕಸ್ ಮಂತಿನಂಚಿನ ಈ ಕಾರ್ಯಕ್ರಮ ನಾನಾ ವಿಧೆಟ್ಟು ಒಂಜಿ ಸಿಂಪ್ಲೈಸ್ ಆದ ಸಾಧಾರಣ ಮಧ್ಯ ಜನಕ್ಕೆ ತಪ್ಪುಲೆಂಚಿನ ಈತ ಮಾಡರ್ನೈಸ್ ಪೋಪನಕ್ಲ ತಿರ್ತಿಲ್ಲ ಆ ಕುಟುಂಬಡೊಂಜಿ ಪುಸ್ತಕ ಇತ್ತಿಂದಂಡ ಅವು ದಾನಿಂದ ಪಂಡ ಇಂಚೆಂಚು ಆವುಡುಂದು ಅವತ್ತಿಂದ ಈತ ಕೆಲಸ ಗೊತ್ತುದ್ದಿ ಯಾನೊಂಜಿ 35 ವರ್ಷ ಪಿರಾಯ್ತದೆ ಎಂಕಲ ಎಂಚ ಈ ಕಾರ್ಯಕ್ರಮ ನಡಪುಣದು ಗೊತ್ತುದು ಆಂಡ ಹಿಡಿದು ಬುಕ್ ಪ್ರತಿ ಕಾರ್ಯಕ್ರಮ ಯಾನು ಅಲ್ಪ ಗಮನಿಸೊಂದುಲ್ಲೆ ಒವೇ ಒಂಜಿ ಕಾರ್ಯಕ್ರಮ ಮಾಡಿ ಇತ್ತಂಬೇರೆ ಭಾರಿ ವಿದ್ವತ್ ಇತ್ತಿನಾರು ಭಾರಿ ಕರೆಕ್ಟ್ ಪಂಡೇರು ಆರು ಎಂಚ ಗುರುಕಾರ್ಮೆ ಮಂತದೇರಿ ಎಂಚ ನಡತೊಂದು ಪೋತುನೊಂದು ಪನ್ಪುಣಕ್ಕೆ ಒಂಜಿ ಬಾರಿ ಯಾರಿಗೆ PhD ಕೊಂಡಲ್ಲ ಅವನ್ ಸಜ್ಜನತನ ಅಂಚಾದಿಪ್ಪನಾಗ ಈ ಪರಿಸ್ಥಿತಿದ ಉಂತುದುಂಡು ಅಲ್ಪ ಬತ್ತನ ಓರ್ಲಕ್ಕೇನು ಅರ್ಥ ಅಪುಜಿ ಎರೆಗಿಲ್ಲ ಓರಿ ಪನ್ ಲೆಕ್ಕ ಮನ್ಪುಣೆ ಆ ಉರುಡು ಪನಿ ಗುರುಕಾರ್ಯಂದ ಪಂಡ ನಾಯ ಗೊತ್ತಿತ್ತ ಲೆಕ್ಕ ಮನ್ಪುಣೆ ತಂದೆ ಒಂಜಿ ಸಮಂಜಸವಾಯನ ಒಂಜಿ ರೀತಿ ರಿವಾಜಿ ನಡತೊಂದು ಇಪ್ಪುಜಿ ನಮ್ಮ ದುಂಬುದ ಪೀಳಿಗೆಗೆ ಅವಲ ಮರತು ಪೋವು ಐಕ ಬೋಡಾದು ಒಂಜಿ ಬಾರಿ ಅಡ್ಡೆ ಕೆಲಸ ಒಂದುಂಡು ಈ ಒಂಜಿ ಮದಿಮೆ ಆತನೊಂಜಿ ಸಾವ್ದ ಈತ ಏತು ನಮ್ಮ ಡಿಸ್ಕಸ್ ಮಂತು ನೆಟ್ಯಾನ ಏತೋ ತೂತೆ ಅರ್ಧ ಡಿಲೀಟ್ ಆಪುಂಡು ಮನ್ಪುಣಗ ಕಾರ್ಯಕ್ರಮ ಮನ್ಪುಜೇರು ಪೂರ ಏರಾಣಲ್ಪ ತೆರಿನಕ್ಲಿ ಇತ್ತಿಂದಂಡ ಮನ್ಪುರು ಮುರಾಣಿಯಾನ ಇಂಚೆನೆ ಅಂಡು ಎನ್ನ ಒಂಜಿ ಅಕ್ಕ 84 ವರ್ಷದ ತೀರಿಯರಿ ಕತ್ತಲೆ ಕಾಡು ಮಟ್ಟಟ್ಟು ಪೋಂಡು ಅಪ್ಪಗ ಅಲ್ಪ ಅಕ್ಕಲ್ನ ಒಂತೆ ಫ್ಯಾಮಿಲಿ ಕ್ಲಾಸ್ ಇತ್ತುಂಡು ಮಗೆ ಆಸ್ಪತ್ರೆ ಇತ್ತುಂಡು ಪುಣೆ ಕೊಂಡಿದ್ದೇನೆ ಬುಕ್ಕಲ್ಲಿ ಎತ್ತದು ನಾನು ಕೊಂಡಲ ಮಗ ಅಲ್ಪ ಮಂತದ ಆಂಡು ಪಂಡ ಅಲ್ಪ ಸೇರಿನಕ್ಲ ಬಾರಿ ಕಡಿಮೆ ಎತ್ತನ ಸಂಪ್ರದಾಯದ ಅಲ ಗೊತ್ತುದ್ಯಂಡು ತೆರಿನ ಲೆಕ್ಕ ಮಂತು ಅಂತಾರೆ ಅವು ಕಾಟೋಗು ಕೊಂಡೋದಾನಾಗ ಅಲ್ಪ ಇಲ್ಲ ಕುಟುಂಬದಕ್ಲೆ ಬರ್ತದೆ ತೂಪುಣೇನು ಪರಿಸ್ಥಿತಿ ಬಂದ್ಪುಣೆ ಕುಟುಂಬದಕ್ಲೆ ಬತ್ತನಕ್ಲೆ ನೀರು ಬಿಡ್ದು ಆಂಡ್ ಇಂದು ಅದು ಆಯಿ ಪೆಟ್ಟಿಗೆ ಪುನಃ ಅದಿರ್ತದೆ ಮಸನ ಕೊಂಡು ಬೆಟ್ಟಿಗೆ ಅಕ್ಲಕ್ಕಲ್ನ ಸಾದಿಗೆ ಪೋಯಿರು ನಾಳೆನ ಕುಟುಂಬ ಅನ್ನ ಸಿದ್ಧಪ್ಪೇನಿಲ್ಲ ಪದ ಕುಟುಂಬದ ಪನ್ಪುಣೇನು ಅಲ್ಪ ಬೋದು ಅಗ್ನಿಮುಖ ಕೊರಿಯರನಾಗ ಮಗೆ ಉಳ್ಳಿ ಒಂಜಿ ಮೆಗಿ ಇದ್ದಿ ಪಲ ಎಲ್ಲ ಇದ್ದಿ ಇದ್ದಿನ 2 ಜನ ಇಟ್ಟು ಪಲ್ಲೆಗೆ 60 ಅಡಿಕ್ಲಾವಡು ಇದ್ದಿನ 2 ಜನ ಪುಳ್ಳಿ ಅಡಿಕ್ಲಾವಡು ಇದ್ದಿನ 2 ಜನ ಮಲಗಿಲಾವಡು ಅಲ್ಪ ಬುಕ್ಕೋರಿ ಉಲ್ಲೇ ಕೃಷ್ಣೇನು ಒಂದು ಆರನ ಮೆಗಿ ಒಂದು ಸಮ್ಮಳೆ ಬರುಂಡು ಸಮ್ಮಳೆ 60 ಆ ಒಂದು ಅಲ್ಪ ತೂಕೋರಿ ಎಲ್ಲ ಅಂದುಕೊಂಡಿರಲ್ಲ ಅಪ್ಪಗ ಬತ್ತನ ಸಂದರ್ಭ ತುನಗ ಅವು ಬೇತೆ ಎಲ್ಲದ್ದಿ ಯಾನ ಮೆಗ್ಗಿ ಅಕ್ಕನ ಮೆಗ್ಗಿ ಬರುಂಡು ಆನ ಮೆಗಿಲ್ಲ ಬುಕ್ಕೋರಿ ಮೆಗಿಲ್ಲ ಯಾನ ಮೆಗಿಲ್ಲ ಅಲ್ಪ ಬೋದು ಯಾನ ಜೀವನ ಸಬ್ಸೆಬಲ್ ಅವೇ ಅಲ್ಪ ಹಿಂಗೆ ಅಗ್ನಿ ಕೊರಿಯರ ಸಂದರ್ಭ ತಿಕ್ಕನ ಪಂಡ ಅಂಚಿನ ಒಂಜಿ ಪರಿಸ್ಥಿತಿ ಬರ್ಪುಂಡು ಈ ಒಂಜಿ ಇಲ್ಲೇ ಲೇಸಿಡಿಲ್ಲ ಪಂಡ ಅವತ್ತಿನ ಮದುವೆ ಪೋಪೋ ಒಂದಕ್ಕೆ ಪೋಪೋ ನಮ್ಮ ಕಟ್ಲೆ ಬಿಡ್ದು ಒಲ್ಪಡ್ದು ದೆತ್ತೊಂದು ಇತ್ತೆ ಮೆಹಂದಿದ ಅನ್ಬಂಡದು ಬೈಯಡ ಅವೇ ಮೆಹಂದಿದ ಪೂಜೆಲದ್ದಿ ದಾಲದ್ದಿ ಐನ ಡಿಂಗ್ ಡಿಸ್ಕೊಂಬಂತದ್ದು ಪದ್ಯ ಬಂಡದು ಇಂದಕ್ಕೆ ಬೋಡಾದ ಮನಪುಣ ಒಂಜಿ ಬೋಟ್ಲದಂಗಾರೆ ಅಂಚಿನತ್ತು ಆ ಸಂಸ್ಕಾರ ಒರಿಯೋಡುಂದಂಡ ಆ ಮಾಂದಿದ ಅನಿಯತ್ತ ಒಂಜಿನ ದುಂಬು ಒಂಜಿ ಪೂಜೆ ಸತ್ಯನಾರಾಯಣ ಪೂಜೆ ಮಂತು ಮತ್ತೆ ಪ್ರಸಾದ ಬರ್ತದೆ ಕುಟುಂಬದಕ್ಕೊಂಜಿ ಪ್ರಾರ್ಥನೆ ಮಂತದ್ದು ನಮ್ಮ ಹೆಡ್ಡೆ ಕೆಲಸ ಉಪ್ಪಿದಣ್ಣು ಅಂಚಿನ ಆ ಕಾರ್ಯಕ್ರಮ ಅವಡ ತಂದೆ ಇತ್ತೆದನಂಡ ಪೈಸೆದಲ ಕೊರತೆ ಇದ್ದಿ ಒಂಜಿ ಒರಿಯಲ್ ಆಯ್ಲಿತನ 5 ಗಮ್ಮತ್ತು ಎನ್ನವಡ ಪಂಡ ಒಂಜಿ ಕಾಂಪಿಟೀಷನ್ ಪೈಸೆ ಖರ್ಚಿಡು ಅವ ತಂದೆ ಆ ರೀತಿ ನೀವಾಜಿ ತತ್ತದು ಪೋತನು ಐಕ್ ಬಡ್ದು ಭಾರಿ ಅಡ್ಡೆ ಬೇಲೆ ಬೆಂದೊಂದುಳ್ಳಿರಿ ಯಾನಿತ್ತೆ ಐಕ್ ಒಂಜಿ ಮ್ಯಾಲ ನಿಕ್ಲ ಪರವಾದ ತನ್ನ ಯಾನ ದೇವರ ಪ್ರಾರ್ಥನೆ ಮನ್ಪುಣೆ ಆರೋಗ್ಯ ಕೊರ್ದು ಐನಾತ್ ಬೇಕಾಂದೇನು ಕೆಲಸ ಮಂತದು ನಮ್ಮ ಕುಲಾಲ ಸಮಾಜಗೊಂಜಿ 6 ಇಂಚಿನ ಆ ಅಮೂಲ್ಯ ಪುಸ್ತಕ ಅಮೂಲ್ಯ ಒಂಜಿ ರತ್ನ ಕೊರ್ಪುಲೆ ಕಾವಡುಂದಿ ಆ ದೇವರ ಪ್ರಾರ್ಥನೆ ಮಂತುನ್ವೆ ಅಂಚನೆ ನಮ್ಮ ರವೀಂದ್ರ ನಿಪಾಡಿ ಬೇರ್ಲ ಒಂಜಿ ಸಾಮಾಜಿಕ ಕೆಲಸ ಮನ್ಪುಣೆ ಬುಕ್ಕ ಸಿಂಪಲ್ ಆದ ಕೆಲಸ ಮನ್ಪುಣಾರು ಯಾನು ಕೆಲವು ಸಂಘದ ಮೀಟಿಂಗಿಗೆ ಮಾತ್ರ ಪೋಯ ಮೂಡು ಏನು 4 ವರ್ಷ ದುಂಬುಲ ಬತ್ತದಿತ್ತೇರಿ ಅನ್ನ ಸ್ಟೇಟೇ ಬೇರೆ ಸ್ಟೇಟೇ ಬೇತೆ ಕೇರಳ ಎನ್ನಕ ಯಾನ ಕೋಡಿಡಿಪುಣೆ ಅಣ್ಣ ಮುರಾನಿವರ ಸಭಾ ಕಾರ್ಯಕ್ರಮ ಅಂಡು ಭಾರಿ ಖುಷಿ ಅಣ್ಣ ಮುಲ್ಪ ಆ ಸಂಘಟನೆ ಮಾತ ಸೇರುಣ ಈ ಒಂಜಿ ಹಾಲಿಡೆ ಒಂಜಿ 20 ಜನ ಆಜಿನೂದು ಜನಗೆ ಆಜಿನ ಇಂದೆಟ್ಟು ಕುಲ್ಲಾದ ಅಲ್ಪಾಲ ಉಂತೊಂದಿತ್ತೇರಿ ಅವು ಒಂಜಿ ಆ ಸಂಘಟನೆ ಮಾತಾಡ ಕಾಂಟ್ಯಾಕ್ಟ್ ಹಿಡಿದು ಆ ಸಂಘಟನೆ ಮಾಡ್ತಾನೆ ಚಾತುರ್ಯದ ಬೋಡು ನಮ್ಮ ಅವು ಬುಳೆವಡು ಅಂಚಾತ್ಪನಾಗ ಎಂಕೆ ಅವಕಾಶ ಸಿಕ್ಕನಕ್ಕೆ ಧನ್ಯವಾದ ಯಾನಿಂತ ಬಣ್ಣಗೊಂತೆ ಲೇಟ್ ಆಂಡ್ ಎಂಕ್ಲೊಂಜಿ ಬುಕ್ಕೊಂಜಿ ರಿಸೆಪ್ಷನ್ ಇತ್ತು ಏನು ಮುಗಿತದೆ ಅನ್ಬತ್ತೇನೆ ಮೂಲೆ ಅಂಚಾತ್ಪನಾಗ ಈ ಮಹೇಶಾಗೆ ನಮ್ಮ ಮಾತ ಕೈ ಜೋಡಿಸೋದು ಎಲ್ಲೇ ಮಟ್ಟದ ಸಹಕಾರ ಅವತ್ತಂದು ನಿಕ್ಲು ಮಾತ ಪಂಡದೆ ಬಾಕಿದಕ್ಲೆಲ್ಲ ಜನ ಸೇರ್ಲೇಕ ಇತ್ತಿಂದೆಟ್ಟು ಮುಳು ಸೇರಿನಕ್ಲು ತುಂಡಂಡ ತೆರಿಯೋನ್ನಕ್ಲಿ ಕಡಿಮೆ ಈತ ತೆರಿ ನಕ್ಲಿ ನಮ್ಮ ಅಧಿಕಾರ ಎಂಚ ಉಂಡು ಒಂದು ಪಂಜು ಡಿಸ್ಕಸ್ ಮಂತದ ಏನೊಂಜಿ ಮೂಲ ಸ್ವರೂಪ ಕೊರದ ಬತ್ತನಕ್ಲು ಬೇರೆ ಬಾರಿ ಕವಿತೆ ಬರೆಯೊಂದು ಮಾತಾಂದೆಟ್ಟು ಬಗ್ಗೆ ಎಲ್ಲ ಮಂತದ ಪ್ರಶಸ್ತಿ ಪಡೆಯನಾರೆ ಅಂಚಿನಕ್ಲಿಲ್ಲ ನೆತ್ತಂದೆ ಬಾಕಿದಕ್ಲಿಗಳ ಒಂಜಿ ಹುರುಪು ಮುಟ್ಟವಡು
ಅಲ್ಪ ಈ ನಮ್ಮ ಚರ್ಚೆ ಅಲ್ಪ ಸೇರ್ನಕ್ಲಿಗಲದು ಗೊತ್ತಾಂಡ ಅಕ್ಲೆನ ಕೆಬಿಡ್ದು ಪೋದು ಆ ಒಂಜಿ ಕುಟುಂಬಗೆ ಎಡ್ಡೆ ಒಂಜಿ ಮೆಸೇಜ್ ತಟ್ಟು ಎನ್ನ ಅಭಿಪ್ರಾಯ ಅಂಚಾದಿಪ್ಪನಾಗ ಏನು ಅಭಿನಂದನೆ ಸಲ್ಲಿಸೊಂದು ರವೀಂದ್ರ ಮುನ್ನಿಪಾಡಿಗಳ ಮಹೇಶ್ಗಳ ಬುಕೋರ ಏನು ಧನ್ಯವಾದ ಸಮರ್ಪಣೆ ಅಂತಂದು ಎನ್ನಂಜಿ ಪಾತ್ರಂತವೆ ಸೊನ್ಮೆ ಸಂದ ಒಂದು ಇನಿತ ಇಡೀ ಪೂರ್ಣ ದಿನ ಆಯ್ನಂಚಿನ ಒಂಜಿ ವಿಷಯ ದಾಖಲೀಕರಣ ಆತಂದು ನೆಟ್ ಬಹುಶಃ ರಡ್ಡು ದಿನೋಡ್ದು ಬೊಕ್ಕ ಇಂದು ಭಾಗ ಪಾರ್ಟ್ ಅದು ಯೂಟ್ಯೂಬ್ಡು ಬರ್ಪುಣಂಚಿನ ವ್ಯವಸ್ಥೆ ಆಪಂಡು ಆಯ್ತಾ ಸಂಬಂಧಪಟ್ಟನಂಚಿನ ಲಿಂಕ್ನ ನಮ್ಮ ಮಹೇಶ್ ಅರ್ತಿಮೊಲೆ ನಮ್ಮ ಈ ಭಾಗೋಡ ಆಯ್ನಂಚಿನ ವಾಟ್ಸಪ್ ಗ್ರೂಪು ಐದು ಬೊಕ್ಕ ಏನು ಜಿಲ್ಲಾ ಸಂಘದ ಗ್ರೂಪ್ಗೂ ಫಾರ್ವರ್ಡ್ ಮನ್ಪುಣಂಚಿನ ವ್ಯವಸ್ಥೆ ನಮ್ಮ ಮನ್ಪ ಈ ದಿಷ್ಟಿಡ್ ಇನಿ ಆಯ್ನಂಚಿನ ಕಾರ್ಯಕ್ರಮದ ಈ ವ್ಯವಸ್ಥೆಡ್ ಕಾನೆಡ್ದು ಬೊಕ್ಕ ನಿಖಲ್ ಮಾತೆಲ್ಲ ನಮ್ಮೊಟ್ಟಿಗೆ ಸೇರಿದ ಈ ಕಾರ್ಯಕ್ರಮದ ವ್ಯವಸ್ಥೆಗೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊಡ್ತಾರೆ ಎಡ್ಡ ರೀತಿಯ ಸಲಹೆ ಸೂಚನೆ ಕೊಡ್ತಾರೆ ಈ ಸಂದರ್ಭಡು ಈ ಒಂಜಿ ಕಾರ್ಯಕ್ರಮಡು ಪಾಲ್ಪಡೆಯಂಚಿನ ಮಾತೆರೆಗಳ ಕುಲಾಲ ಶ್ರೀ ಸಾಹಿತ್ಯ ಕಲಾ ಸಂಪದ ಮಹೇಶ್ ಅರ್ತಿಮೂಲೆ ಎಂಬರ್ನ ಪರವಾದ ಮಾತೆರೆಗಳ ಅಭಿಮಾನಪೂರ್ವಕ ಕೃತಜ್ಞತೆ ಧನ್ಯವಾದನು ಈ ಸಂದರ್ಭಡು ಸಲ್ಲಿಸ ಒಂದೊಳ್ಳೆ ಅವೇ ರೀತಿ ಈ ಕಾರ್ಯಕ್ರಮದ ಪೂರ್ಣ ಇಂದು ವಿಡಿಯೋ ಚಿತ್ರೀಕರಣ ಮಂತನಾರು ಶ್ರೀ ಸೂರ್ಯ ಕುಲಾಲ್ ಆರೆಗಳ ಅಂಚನೆ ವಿದ್ಯುತ್ದ ನೆತ್ತ ಮೈಕ ಸೌಂಡ್ಸ್ದ ವ್ಯವಸ್ಥೆ ಮಂತನಂಚಿನ ಐತ ವ್ಯವಸ್ಥಾಪಕರು ನಮ್ಮೊಟ್ಟಿಗೆ ಒಳ್ಳೆರು ಪ್ರವೀಣ್ ಆರೆಗಳ ಅವೇ ರೀತಿ ಈ ಕಾರ್ಯಕ್ರಮದ ಪ್ರತ್ಯಕ್ಷ ಪರೋಕ್ಷವಾದ ವಾರ ಏರು ಮಾತ್ರ ಸಹಕಾರ ಕೊಡ್ತಾರೆ ಅಕ್ಲೆ ಮಾತೆರೆಗಳ ಈ ಸಂದರ್ಭಡು ಸೊಲ್ಮೆ ಸಂದ ಒಂದು ನಿಖಲ್ನ ಅನುಮತಿಯೊಟ್ಟಿಗೆ ಈ ಸಭೆ ನೀಡಿಗೆ ಯುದ್ಧಯುಕ್ತವಾದ ಮುಕ್ತಾಯ ಮಂತೊಂದಿಲ್ಲ.